ದೈವದ ಕಲಾ ಈ ಲೆಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು. ನಮಸ್ಕಾರ. ಮಾಮಲ್ಲ ಕಾರಣಿಕದ ಪುಣ್ಯನೆಲ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣದ ನಮ್ಮ ಅಪ್ಪೆ ಮಣ್ಣ ಈ ನೆಲಟ್ಟು ನಮ್ಮನ ಮಾತಿರಲ್ಲ ಜಿಡೆ ಅರ್ಥದ ಕಾಪುನಂಚಿತ್ತಿನ ದೈವದೇವಿರನ ಬಗಿಟ ಅಪಾರವಾಯಿನಂಚಿತ್ತನ ಶ್ರದ್ಧೆ ನಂಕು ಎಂಚಿತ್ತಿನ ಸಂಕಷ್ಟ ಬತ್ತುಳ್ಳ ಸ್ವಾಮಿ ಸತ್ತುಳೆ ಸ್ವಾಮಿ ಚಿತ್ತುಳೆ ಅಂದರೆ ನಮ್ಮ ನೀಟಪ್ಪ ಅಡ್ಡಬುರಿ ಅಂದಂಡ ಮಲಯಾದ ಬತ್ತಿನ ಕಷ್ಟೊಳೆನು ಮೈಂದಾದ ಪಿರಿಪಾವನಂಚಿತ್ತಿನ ತಾಕತ್ತಿ ನೆಲತ ಶಗತಿಲಗೊಂಡು ಅಪಗ ಅಂಚಿತ್ತಿನ ಸಗತಿಗೆ ಬೋಡಾಯಿನಿದಾದ ಉಡಲರ್ಮೆ ಪ್ರೀತಿದ ಭಗತಿ ಮಾತ್ರ ಅಂಚಿತ್ತಿನ ಭಕ್ತಿಗೆ ಒಲಿದು ಬರ್ಪನಂಚಿತ್ತನ ಶಕ್ತಿಲೆಗೆ ವಿಶೇಷವಾದ ನೇಮ ನಡಾವಳಿ ಅಂಕ ಆಯನ ಉತ್ಸವ ಜಾತ್ರೆ ನನ್ನೊಂಜಿ ಬೊಕ್ಕೊಂಜಿ ಮನುಷ್ಯ ತನ್ನ ಶಕ್ತಿಯಾನುಸಾರ ಸಾಮಾಜಿಕ ಭದ್ರತೆಗೆ ಬೋಡಾದು ಸಾಮಾಜಿಕ ನ್ಯಾಯಗೂ ಬೋಡಾದು ಐತೊಟ್ಟಿಗೆ ನಮ ಪತ್ತಪ್ಪೆ ಬಾಲೆಲು ನೈತಿಕ ಮೌಲ್ಯಡು ನಡಪೆರೆ ಬೋಡಾದ ವಿಶೇಷವಾಗಿ ನಂಚಿತ್ತನ ಚೌಕಟ್ಟನ್ನು ತುಳುವ ನೆಲತ ಕ್ರಾಂತದರ್ಶಿಲು ಮಲ್ತೊಂಬತ್ತೇರು ಐಕ್ ದೈವದ ಕಲಾ ಪಣಪುನಂಚಿತ್ತನ ಪುರಾಪದ ಒಟ್ಟಿಗೆ ಅವೇನು ಮಾತಿರಲ್ಲ ಪತ್ತು ಕೂಡಿ ಕಲಟು ದೈವ ಮುತ್ತುದ ಲೆಕ್ಕ ನೆಗತ್ತು ಬರ್ಪನಲ್ಕ ಮಲ್ತೊಂಡೇರು ಬಂದುಳೆ ಅಂಚಿತ್ತಿನ ನೆಲಟ್ಟು ಬೆತೆ ಬೇತೆ ಜಾಗೆಲಿಡು ಬೆತೆ ಬೇತೆ ರೀತಿಯ ಕಟ್ಟು ಪರಂಪರೆಯುಳ್ಳ ಆಂಡ ಒಲ್ತುರ್ದು ಪಿದಡ್ನಂಚಿತ್ತಿನ ಮೇಲುವಸರ್ದ ನೀರಿಂದಾಣ್ಲ ಅಪ್ಪೋದು ಕಡಲಿಗೆ ಎತ್ತೊಡು ಪಣಪನಲ್ಕ ಮಾತ ವಾರೀತಿದ ಆರಾಧನೆಲ್ಲ ಸಂಕಲ್ಪ ಒಂಜಾದಿಪ್ಪುಂಡು ಅಂಚಿತ್ತಿನ ಸಂಕಲ್ಪ ಇನಿತ ದಿನ ಕಟ್ಟುಪಾಡುಲ ಅದು ನಡತೊಂಬತ್ತುಂಡು ಇನಿತ ದಿನ ನಮ್ಮ ಕೊರೋನಾ ಒಂಜಿ ಸಂಕಷ್ಟದ ಸಂದರ್ಭಡು ಮನುಷ್ಯ ಖಾಲಿ ಇಲ್ಲಲು ಕುಳ್ಳುನತ್ತು ಒಂಜಾತು ಗೇನದ ಬಡವು ಅವೇನ ಅರಪವಡು ಒಂಜಾತು ದೈವಾರಾಧನದ ಬಗೆಟ್ ತಿಳುವಳಿಕೆ ನಮ್ಮ ಪಟನೋಡು ಪನ್ಪನ ನಿಲೆಟ್ಟು ನಮ್ಮ ಟಿ ವಿ ಕಠಿಣಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ನಮಕ್ ಈ ಒಂಜಿ ದೈವದ ಕಲ ಕಾರ್ಯಕ್ರಮಗ್ ಮಲ್ಲ ಬೆರಿತಾಂಗ್ ಕೊರ್ಪನಕುಲು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಮುಕುಲು ನಂಗೆ ಒತ್ತು ಸಹಕಾರ ಕೊರ್ಪೇರು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ದಿನದ ಆರಂಭವು ಶುಭವಾಗಿರಲಿ ಪಣಪುನಂಚೆತ್ತಿನ ಮಲ್ಲ ಸಂದೇಶದೊಟ್ಟಿಗೆ ನಮಕ್ ಪೂರ್ತಿ ಬೆರಿತಾಂಗ್ ಅಕುಲು ಕೊರೊಂದುಳ್ಳೇರು ವೀಕ್ಷಕ ಬಂಧುಳೆ ಇನಿತ ಈ ಕಾರ್ಯಕ್ರಮದ ವಿಶೇಷ ಪ್ರಾಯೋಜಕತ್ವ ಕೊರ್ಪನಕಲು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಅಂಚನೆ ಒತ್ತು ಪ್ರಾಯೋಜಕತ್ವ ಕೊರ್ಪನಕಲು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲ್ ಸಂದೈತ ಮಲ್ಪನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮಕ್ಕೆ ನಿಖಲಿನ ಅರ್ಥಪೀಡ್ತಿಡು ಮೋಕಿಡು ಎದ್ಕೊಳೋದಿಲ್ಲ ಇಂಥ ದಿನ ನಮ್ಮ ಚರ್ಚೆ ಮಲ್ಪೆರೆ ಪುನಂಚಿತ್ತನ ವಿಚಾರ ದೈವಾರಾಧನೆಡು ಗಡಿ ಪಂಡದಾದ ನುಡಿ ಪಂಡದಾದ ಗಡಿ ನುಡಿತ ಮಹತ್ವ ದೈವದ ಕೊಡಿಯಡಿಟ್ಟು ಎಂಚಿನ ಒಂಜಿ ಗಡಿ ಪತ್ತುಡು ನಂಡ ವಾಕ್ರಮಟು ಗಡಿ ಪತ್ತುನು ಆಯನ ಅಂತ್ಯಕಾಲುಡು ವಾರೀತಿ ಐಕ್ಯ ವ್ಯವಸ್ಥೆ ಅಮೆ ಸೂತಕದ ಕುಲು ದೈವದ ಕೊಡಿಯಡಿಟ್ಟು ವಾ ರೀತಿ ಅಕಲ್ನ ನಡವಳಿಕೆ ಅತ್ತಂಡ ಗಡಿ ಪತ್ತಿನಕ್ಕಲೆಗೆ ದೈವದ ಚಾಕಿರಿ ಮಲ್ಪನಕ್ಕಲೆಗೆ ಅಮೆ ಸೂತಕ ಉಂಡ ಇತ್ತಂಡ ಎಂಚ ಈ ಬಗೆಟ್ ಒಂಜಾತು ಪಾತ್ರೆ ಕತೆ ಮಲ್ಪುಗ ನಮ್ಮೊಟ್ಟಿಗೆ ದೈವದ ಕೊಡಿಯರಿಟ್ಟು ಒಂಜಾತು ವರ್ಷದಿಂಚ ದೈವದ ಕಲಟು ಮದಿಪು ಪಾರಿ ಪಂಡೊಂದು ಒಂಜಾತು ಜನಕುಲು ಮೆಚ್ಚಿನಂಚಿತ್ತಿನ ಮದಿಪುದಾರಾದಿತ್ತೊಂದು ಬರಿ ವಿಶೇಷವಾದ ನಡತಿನಂಚಿತ್ತಿನ ಉಜಿರದ ವಿಶ್ವತುಳು ಸಮ್ಮೇಳನಡು ಮದಿಪುಡು ಸುರತ ಇನಾಮು ಪಡೆಯಿನಂಚಿತ್ತಿನ ಗೌರವಾನ್ವಿತ ದೆಪ್ಪುಣಿಗುತ್ತು ಕಿಶೋರ್ ಶೆಟ್ಟಿ ನಮ್ಮೊಟ್ಟಿಗೊಳ್ಳೆರು ಅರೇನು ಎಲ್ಲೇ ಸಿಗಮೋಕೆಡಿ ಎತ್ಕೊಳೋದಿಲ್ಲ ಕಿಶೋರಣ್ಣ ಬಾರಿ ಪ್ರೀತಿಡೀರಣ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಳೋದಿಲ್ಲ ಮಹತ ವೀಕ್ಷಕ ಬಂದಳು ಲೆಪ್ಪು ಕೊರ್ಲೆ ನಿಖಲ್ನ ಉಡಲದ ಉಳ ಇತ್ತಿನಂಚಿತ್ತಿನ ಸಂಕಲ್ಪನು ಪರಿಹಾರ ಮಲ್ಪಲೆ ಟಿವಿದ ಎದುರು ಸೊಡ್ಡುಡು ಸಂಖ್ಯೆ ಉಂಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4010 ನಿಕ್ಕ ಲೆಪ್ಪು ಕೊರ್ದು ಪಾತ್ರಕತೆ ಮಲ್ಪಲೆ ಇನ್ನಿತ ದಿನ ದೈವದ ಕಲಟ್ಟು ಗಡಿ ನುಡಿ ಗಡಿ ಪತ್ತು ನಂಚಿತ್ತಿನ ಕ್ರಮ ಐತ ಕಟ್ಟು ನಿಯಮಾವಳಿದ ಬಗ್ಗೆ ನಮ್ಮ ಪಾತ್ರೆಗೆ ಕಿಶೋರಣ್ಣ ತುಳುನಾಡು
ಅವು ದೈವ ದೇವರನ್ನ ನಾಡಕ್ಕೆ ಶರಣ ಸತ್ಯ ಇನ್ನಿತ ದಿನ ಯಾನೊಂಜಿ ಮಸ್ತ್ ಸಮಯ ಇರೋದಿಂಚ ಒಂಜಿ ಕೇನ್ನವೇನು ಬಾಕಿ ದೀತೆ ಈರೊಂಜಿ ದೆಪ್ಪುಣಿ ಗುತ್ತದ ಮಣ್ಣಡು ಪುಟ್ಟಿನಂಚಿತ್ತ ಒಂಜಿ ಸದಸ್ಯೆ ಇನ್ನಾಯ್ತು ಗುತ್ತಿನಕುಲು ಬೇತೇನೆ ಉಳ್ಳೆ ಹಿರಿಯಾಕುಲು ಬೇತೇನಕುಲು ಉಳ್ಳೆ ಆಂಡ ಅಕ್ಕಲಿಗೆ ಕುಲ್ದಿ ಬಟ್ಟ ಈರೆಗೆ ನಡತಿ ಬಟ್ಟ ಬಂದ್ಬಲ್ಲ ಮಾತ ಕಡೆ ಆ ಮನೆತನದ ಮರ್ಯಾದಿನ ಈರು ಪತ್ತೊಂದು ಮಾತ ಕಡೆ ಬಪ್ಪರು ಆ ಕಾರಣಗಳ ಆ ಹಿರಿಯಾಕುಲು ಇಪ್ಪುನಾಗ ಅಕ್ಲೆ ವಿಶೇಷವಾಗಿ ನಂಚಿತ್ತನ ಮೌಲ್ಯ ಕೊರ್ದು ಈರು ಪಿರ ಉಂತುದು ಅಕ್ಲನ ದುಂಬುಡು ಉಂತುದು ಈರು ಮಾತ ದೈವದ ಕೊಡಿಯಡಿ ತಕ್ಲೆಗೆ ಒಂಜಿ ಗುತ್ತು ಬಾರಿಕೆದ ಕ್ರಮಕ್ಕೆ ಈರೊಂಜಿ ಆದರ್ಶ ರೂಪ ಅದು ತೋಜಿದ ಬರಂದುಳ್ಳಾರ ಈರು ಮಧುಪಣಪುನಂಚಿತ್ತನ ಕ್ರಮಕ್ಕೆ ಅತ್ತುಂಡ ಈ ಒಂಜಿ ಈರು ಎಂಚಿನ ಹವ್ಯಾಸ ಆದ್ಯತೋದನೆ ಅವೇನು ವೃತ್ತಿಂದ ಅನ್ ಪನ್ಪುಜಿ ದಯಪಂಡ ಕಾಸಿಗೆ ಬೋಡಾದ ಈರು ಮಲ್ಪುನ ಬತ್ತು ಅಪ್ಪಂಡ ಈ ಒಂಜಿ ಸೇವೆ ಈರಿಗೆ ಅವೇನು ಮಲ್ಪೋಡು ಪಣಪನ ಮನಸ್ಸಿಂಚ ಬತ್ತಂಡು ಅತ್ತಂಡ ನೆಕ್ಕ ಪ್ರತಿಯೊಂದು ಗುರು ಪಣಪನಂಚಿತ್ತನ ಕ್ರಮ ಇರ್ತದೆ ಗುರು ಬಲ ಇಜ್ಜಿಂದಂಡ ದೈವದ ಕೊಡಿಯಡಿ ತಂದತ್ತು ಆ ರಂಗ ಕಲೆಕುಲ್ಲ ಆಯ್ಗೆ ಫಲಿತ ಕೊರ್ಪುಜಿ ಅಂತ ಪ್ರಾಗ್ಜರನ್ನ ಪಾತ್ಯಾರ ಅಪ್ಪ ಈರೆಗ್ ಗುರು ಏರು ನೆಕ್ಕ ಬರ್ರೆ ಆಸಕ್ತಿ ಏನೊಂಜಿ 14-17 ವರ್ಷ ಉಪ್ಪುನಾಗ ಎಂಕ್ ತಿಂಗೋಲೆದ ಜನನದ ಶೆಟ್ರ್ ಪಂದ ಅಣ್ಣು ಶೆಟ್ರ್ ಎನ್ನ ಮಿತ್ರ ಯಾರು ಆರು ಇತ್ತೆ ಬೊಂಬೈಡ್ ಮಸ್ತ್ ಜಂತ ಈ ದೈವಾಲದ ಕಲಕು ಪೋಯ್ ನೆಡ್ಬೇಕ ಮಸ್ತ್ ಜಂತ ಗುಡ್ತೊಂಡು ಮಾತ್ರಲ್ಲ ಎಪ್ಪುವೇರು ಅದಾಗ ಏರ್ಲ ಎತ್ತಜರ್ ಬೊಂಬೈಡ್ ಇರು ಅಣ್ಣು ಶೆಟ್ರ್ ಎತ್ತೇರು ಆರು ಏನನ್ನ ಲೆತ್ತದು ಆರ್ನ ಐಟ ಕುಲ್ಲಾದು ಉಣ್ಪಾದ ತಿನ್ಪಾದ ನಮ್ಮನ್ನು ಬಾರಿ ಪೊರ್ಲುಡು ಆರೈಕೆ ಮಲ್ತು ಕಡಪಡುತ್ತಾರೆ ಆರ್ನ ತಮ್ಮಲೆ ಬೋಲ ಕುಕ್ಕೆರೆ ಪರಡೆ ಹರೀಶ್ ಶೆಟ್ರ್ ಪಂದೆ ಆರು ಬಾರಿ ಮಲ್ಲ ಮದುತ್ತಾರೆ ಆರ್ನ ಮದಿಪುಂಚತನ್ ಬಣ್ಣಾಗ ಆರು ದೈವದ ಸಂಸ್ಕೃತೋಡು ಪಾತ್ರ ಹೊಂದಿತ್ತೇರಿ ಆರು ಬಟ್ರ ನಕಲ್ನ ಶ್ಲೋಕ ತತ್ತಂಡಲ್ಲ ಆರು ಪಣೊಂದಿತ್ತೇರಿ ಆ ಶ್ಲೋಕ ತಪ್ಪು ಆ ಶ್ಲೋಕ ಅಂಚತ್ ಇಂಚ ಪಂದ್ ಪಾತ್ರ ಅಂಚತ್ನ ವಾಗ್ಮಿ ಆರು ಆರ್ನ ಈ ಅಣ್ಣು ಶೆಟ್ರನ್ನ ತಮ್ಮಲೆ ಯಾರು ಬೋಲ ಕುಕ್ಕೆರೆ ಪರಡೆ ಹರೀಶ್ ಶೆಟ್ರ್ ಬಂದು ಹರೀಶ್ ಶೆಟ್ರ್ ಕುಕ್ಕೆರೆ ಪರಡಿ ಅಂಚೆ ಏನನಾರ್ನ ಇಲ್ಲಾಗ ಬೋಲಾಗಲೆ ತೊಂಪೇರು ಕುಕ್ಕೆರೆ ಪರಡಿ ಬಾರಿ ಮಲ್ಲ ಮನೆತನ ಅವಳು ಹರೀಶ್ ಶೆಟ್ರ್ ಏನಡ ಪಂಡೇರು ಇನ್ನಿತ್ತ ದಿನೊಟ್ಟು ಈ ಮದಿಪೋಡು ಬಂದು ಇಂಕ ಬಾರಿ ಪೋಡಿಗಾಂಡಿ ಈತ ಮಲ್ಲ ಮದುತಾರ್ನ ಸಮಕ್ಷ ಮೋಡಿ ಯಾನ್ ಇಂಚ ಮದಿಪುಡು ಬಂದು ಅದಕ್ಕೆ ಇಜ್ಜಿ ಮದಿಪೊಡಿ ಯಾನಿಗೆ ಕೆಲವು ಪಣಕೊರ್ಪೆ ವಿಚಾರವನ್ನು ಈ ಮದಿಪೊಡಿ ಅಂತ ಪಂಡೇರು ಐಕೆ ನಾವು ಪಂದು ಆನಿ ಐಟೆ ವರ್ತೆ ಪಂಜುಲಿ ದರ್ಶನ ಎತ್ತಂಡು ಐಕ್ ಮದಿತೆ ರಾತ್ರಿ ಜುಮಾದಿನ ದರ್ಶನ ಎತ್ತಂಡು ಐಕ್ಲ ಏನಡ ಮದಿಪಾಯರು ಮದಿಪಾದು ಏನನ್ನಾರ್ನ ಇಲ್ಲಾಗ ಕುಕ್ಕೆರೆ ಪರಡಿದ ಉಲಾಯಪೋದು ಏನನ್ನು ಕುಲ್ಲಾದು ಒಂಜಿ ಗಂಟೆ ದೈವಾಲಯದ ಉಳತ್ತೊಲೆಯದ ವಿಚಾರಲೇನು ಪಣಿಯರು ದೈವ ಪಂಡದಾದ ಪೂರ ವಿಚಾರಣ ಪಂದು 2ನೇ ದಿನೊಟ್ಟು ಆರು ಹುಷಾರ್ದಂತ ಹಾಸ್ಪಿಟಲ್ ಬೈರು 3ನೇ ದಿನ ಆರು ಡೆತ್ ಆಯ್ರು ಒಂದೇ ಅನುಭವ 5 ಬಕ್ಕ ಇಂಕ ತಿಕ್ಕಿನೇರು ಪನ್ನಾಗ ಪುತ್ತೂರು ಬಾಲಿಕೆ ಮನೆ ರಾಮದಾಸ್ ಶೆಟ್ರ್ ಆರು ದೈವದ ನಡಿಬೆಟ್ಟು ದೈವಸ್ಥಾನದ ಟ್ರಸ್ಟ್ ಯಾರು ಬಾರಿ ನೇರವಾದ ದೈವದ ನಡಿಟ್ಟು ಪಾತಿರ್ನಾರು ಆರ್ಯನನ್ನ ಮಲಮಲ್ಲ ರಾಜನ್ ದೈವದ ಕಲೋಟಿಯನನ್ನ ಮದಿಪಾಯರ ಅವಕಾಶ ಮಲ್ತು ಕೊರಿಯರು ಆರ್ನ ಮಾರ್ಗದರ್ಶನ ಇಂಕ ರಡ್ಡು ಗುರುಕುಲಾದಿತ್ತಿನಕುಲು ಒಂಜಿ ಕುಕ್ಕೆರೆ ಪರಡೆ ಹರೀಶ್ ಶೆಟ್ರಲ ಬೊಕ್ಕೊಂಜಿ ಬರ್ಕೆ ರಾಮದಾಸ್ ಶೆಟ್ರಲ ಮಕ್ಕಳನ್ನ ಮಾರ್ಗದರ್ಶನೋಡು ದೈವಾಲಯದ ಕಲಕು ಬತ್ತೆ ಕರೆನ ಇರುವ ವರ್ಷೋರ್ದಂಚಿ ದೈವಾಲಯದ ಕಲಟೆ ಬೇಲ ಮಲ್ತೊಂದುಲ್ಲೆ ಅದೇ ಅಂತ ಕಿಶೋರಣ್ಣ ಇತ್ತೆ ದೈವದ ಕಲಾ ಅಂದು ಪಂಡಿ ಬೆಟ್ಟಿಗೆ ನಂಕಿತ್ತೆ ಇಡೀ ತುಳುನಾಡು ರಡ್ಡ ಮರ್ಗಿಲ ತುಪ್ಪ ಬಡಕೈ ತೆನ್ಕೈ ಅತೆ ಸತ್ಯ ಈ ಬಡಕೈ ತೆನ್ಕೈ ಇಡ್ಲ ಈ ನೇಮದ ಕ್ರಮಕ್ಕುಲಿಡ್ಲ ವ್ಯತ್ಯಾಸ ಉಂಟು ಒಂಜಿ ನಲಿಕೆ ಸಮುದಾಯದ ಕಟ್ಟುನ ನೇಮಂದಣ್ಣ ಇಟ್ಟು ವ್ಯತ್ಯಾಸ ಉಂಟು ಪರವೇರ ಕಟ್ಟಣ ನೇಮಂದಣ್ಣ ವ್ಯತ್ಯಾಸ ಪಂಬದೇರ ಕಟ್ಟಣ ನೇಮಂದಣ್ಣ ಐಟಿ ವ್ಯತ್ಯಾಸ ಉಂಟು ದರ್ಶನೊಳ್ಳೆ ವ್ಯತ್ಯಾಸ ಉಂಟು ಐತ ದುತ್ತ ಐತೊಳ್ಳ ವ್ಯತ್ಯಾಸ ಖಂಡಿತ ಖಂಡಿತ ಅಪ್ಪಗ ಒಂದೇನು ಪೂರ ತೂನಗ ಭೂಮಿ ಪುಡಾದ ಈ ಕಟ್ಟ ಕ್ರಮಕ್ಕುಲ್ ಬರ್ಪನ ಬತ್ತಿನತ್ ಮಿತ್ತಿರದ ಅಕ್ಕ ಸೊರದು ಊರ್ದು ಬರ್ಪನ ಅಪ್ಪನ ಒಲ್ತಲ ಗಾಲಿಡಿ ಗಣದ ಬಾಡ್ನತ್ ಆಯಾಯ ಪ್ರದೇಶದ ಕುಲು ಅತ್ತಂಡ ಆಯಾಯ ಒಂಜಿ ವ್ಯವಸ್ಥೆ ಅರಸೊತ್ತಿಗೆ ಪ್ರದೇಶನ ಅಕುಲು ಮಲ್ತುದಿ ಖಂಡಿತ ಮಲ್ತುದಿರಂದ ಪೊಕ್ಕಡೆ ಮಲ್ಪುಜೇರ ಅಕುಲು ಸತ್ಯ ದಾಯಕೆಂಡ ಆ ಪ್ರದೇಶದ ಸ್ವಾಸ್ಥ್ಯವನ್ನು ಒರಿಪೇರೆ ಬೋಡಾದು ಸತ್ಯ ಅತನ ದೈವಾರಾಧನೆದ ಮೌಲ್ಯ ಅವು ವೃದ್ಧಿ ಆಯಿರೆ ಬೋಡಾದು ಅಕುಲು ಆ ಕಟ್ಟು ಕ್ರಮಕ್ಲೇನು ಮಲ್ತುದಿ ಸತ್ಯ ಇತ್ತೆ ಮೂಲು ಈ ಕಟ್ಟು ಕ್ರಮತ ಮೂಲ ಒಂದು ವಾರೀತಿ ನಂಗೆ ಗುತ್ತು ಬರಿಕೆ ಒಂದು ಪುರ ವಾರೀತಿ ಆರಂಭ ಆದಿ ಇತ್ತೆ ನಮ್ಮ ಹಿರಿಯರ್ನಕ್ಲು ಆ ಕಟ್ಟುಪಾಡ್ಲೆ ಮಲ್ದೆರ ಅವು ಸ್ಪಷ್ಟತೆ ಉಂಡು ಆ ಕಟ್ಟುಪಾಡ್ಲೇಡಿ ನಮ್ಮ ಕೆಲವೊಂದು ವ್ಯತ್ಯಾಸಗಳು ನಮ್ಮಕ್ಕೆ ಅನುಗುಣವಾದ ಮಲ್ತೊಂದು ಬತ್ತ ಅವು ಬಾರಿ ಬೇಜಾರದ ಸಂಗತಿ ಇನ್ನಿತ ದಯಾನಂದ ನೀರು ತೂದುಪ್ಪರೆ ಅವು ಇನ್ನಿತ ದೈವಾಲಯದ ಕಟ್ಟುಪಾಡ್ಲೇಡಿ ಮಸ್ತ್ ವ್ಯತ್ಯಾಸಗಳು ಬತ್ತನು ನಮ್ಮನೆ ಹಿರಿಯರ್ನಕ್ಲು ಆ ರೀತಿ ಮಲ್ತದಿಜೇರು ನಮ್ಮನೆ ಹಿರಿಯರ್ನಕ್ಲು ಭಯ ಭಕ್ತಿ ಪನ್ಪಿನ ಐತೆ ಮಿತ್ತ ಶ್ರದ್ಧೆದಿದ್ದು ಮಲ್ತನ ಚಿತ್ತನ ಕಟ್ಟುಪಾಡ್ಲೆ ಆ ಕಟ್ಟುಪಾಡ್ಲೇಡಿ ಬಾರಿ ಕಲೆ ಎತ್ತನ ಕಾರ್ಮಿಕ ಎತ್ತನ ದೈವದ ಇನ್ನಿತ ದಿನೊಟ್ಟು ನಮ ಪನ್ಪ ದೈವಲ್ನ ಕಲೆ ಕಾರ್ಮಿಕ ತೋಜ್ಜಿ ಬಂದು
ನಮ್ಮ ಆ ಕಟ್ಟುಪಾಡ್ಲೆ ನಡತೊಂದುಲ್ಲನ ಪನ್ಪಿಂಚುತ್ತನ ಒಂಜಿ ಕ್ವಶನ್ ನಮ್ಮಡನೆ ನಮಕ್ ಏನೋಡಾತನ್ ಅದು ತುಂಬು ಪನ್ಪನ ನುಡಿ ಕಟ್ಟಿಗೆ ತುಂಬು ಸುಯಿಂತಂಡ ವಿಷಯ ವಿಷಯ ಇತ್ತಂಡು ಇತ್ತೆ ಕೊಡತನಲ ವಿಷಯ ವಿಷಯ ಬಂದ್ಪೇರೆ ಸತ್ಯ ಬೊಕ್ಕ ಮೂಲು ಅನ್ಯಾಯ ಮಲ್ಪನಗ್ಲು ಪೂರ ಖುಷಿ ಟುಲ್ಲಿರ್ ದೈವ ಇದು ಎಂಕುಲು ಶ್ರದ್ಧೆಡು ಕೆಲಸ ಮಲ್ಪ ಈ ತೋಜೌಜ ಪೂರ ಕೆಲವು ಪಾತ್ರೆಗಳು ಬರ್ಪುಂಡು ಖಂಡಿತ ಬರೋಂದುಂಡು ಬರ್ಪುಂಡು ಬೈದಂಡು ಬರ್ಪುಂಡು ಸಹ ಇಂಚಿತ್ತಿನ ಬರಿಯರೆ ಕಾರಣ ಈ ವ್ಯವಸ್ಥೆ ದೈವದ ಕಟ್ಟುಪಾಡ್ಲೆ ಕಟ್ಟುಪಾಡ್ಲೆ ವ್ಯತ್ಯಾಸ ನಮ್ಮನ್ನ ಹಿರಿಯರ್ನ ಒಡೆ ಮುಟ್ಟ ಪಣ್ಣಾಗ ಉಂಜಿ ಕುಚ್ಚೆ ನೀರ್ಲ ಕೇಪ್ಲ ಪುಲದಿದ ದೈವನ್ ಪ್ರಾರ್ಥನೆ ಮಲ್ತೊಂದಿತ್ತಂಡ ದೈವ ನೆಗತ್ತು ಬರೋಂದಿತ್ತ ಕಾಂಡೆ ಕೊರ್ನೆ ದೂರ ಮಧ್ಯಾಹ್ನ ಆಗುತ್ತೋದು ಅಂದಿತ್ತಂಡ ಒಂದು ನಮಗ್ ಗ್ಯಾಸ್ ಉದ್ದಿಲ್ಲತ್ತೆ ನಮ್ಮನ್ನ ಜನ್ಮ ಕೊಡ್ತೇನೆ ಪಂತಿನೇ ನಮಕ್ಕೆ ಅಂದ ಇಂಚೆಂಚ ಆತನಂದೆ ಇತ್ತದೇ ಆಗುತ್ತೆ ಉಜ್ಜಿ ಪನ್ಪಿನ ಒಂಜಿ ಕ್ವಶನ್ ನಮ್ಮ ಓಲು ಸರಿ ಮಲ್ತ ಕರೀನ ಒಂಜಿ 30 ವರ್ಷೋರ್ದಿಂಚಿ ದೈವಾಲಯದ ಕಟ್ಟುಪಾಡ್ಲೇನ್ ಪೂರ ಬದಲ್ ಮಲ್ತ ನಮಕ್ ಬೋಡಾ ಪೆಂಚುತ್ತನ ರೀತಿಡ್ ನಮಕ್ ಅನುಕೂಲ ಶಾಸ್ತ್ರ ತಕ್ಕ ನಮ್ಮ ಆ ದೈವದ ನಿಯಮನಾವಡು ದರ್ಶನನಾವಡು ನಮ್ಮ ಬದಲಾವಣೆ ಮಲ್ತೊಂದು ಬತ್ತ ನೇಮ ಕಟ್ಟುನ ಕುಲಾವಡು ದರ್ಶನದ ಕುಲಾವಡು ಅಥವಾ ಮಧುತ ಕುಲಾವಡು ಒಂದಿನ ನೇರವಾದ ವಿರೋಧಿಸಿ ಯಾರನ್ನಾಂಡ ಬರ್ಪರ್ಷಾಗ ನೇಮ ಇಜ್ಜಿ ಬರ್ಪರ್ಷಾಯ ದರ್ಶನ ಗುಂತಾರೆಜ್ಜಿ ಬರ್ಪರ್ಷಾಯನ್ ಮಧುತ ಇಜ್ಜಿ ఆయన ಬದಲ್ ಮಲ್ತ ಕೂಡ ಅಕಲೆಗೆ ಏರು ತಕ್ಕ ಪಾತಿರ್ವೆರ ಅಕಲೇನು ಕಾಣುತ್ತದೆ ಈ ಸೇವೆನ ಮಲ್ಪುಣ ಕೆಲಸ ಮಲ್ತಿನೇರ್ದಾವರ ದೈವಾಲಯದ ಕಟ್ಟುಪಾಡ್ಲೆಡ್ ವ್ಯತ್ಯಾಸ ಬತ್ತನ ಒಂಜಿ ದೈವಾಲಯ ಮಣಿಪಂದೆ ಕುಲೊಂದು ತೂವೊಂದುಲ್ಲ ಅವಳು ದೈವದ ಪ್ರಧಾನ ಚಾಕಿರಿ ವರ್ಗ ಅವು ಮುಕ್ಕಲ್ದಿರದ ಬತ್ತಿನ ಗಡಿಬತ್ತಿನಗಳಿರದ ಬತ್ತನ ಮುಕ್ಕಲೆಗೆ ಸತ್ಯ ಅತನ ಚಾಕಿರಿ ದಾಖಲೆಗೆ ಒಂಜಿ ಅಭದ್ರತೆ ಆಯಿ ಅಭದ್ರತೆ ಆಯಿ ಅಕ್ಕುಲು ಕೆಲವು ಸರ್ತಿ ಮೌನ ಪುನಿ ಅತ್ತಂಡ ಆ ವಿಚಾರಣೆ ಬುಡ್ಚಿ ಬಂದು ಬುಡುಪ ನಾವು ಈ ಪರಿಸ್ಥಿತಿ ವಿಚಾರ ಬುಡ್ರೆ ಒಂಜಿ ಚಾಕಿರ್ದ ಎಂದತ್ತೆ ಅವಳು ಮದಿಪುದ ಮಧ್ಯಸ್ಥೆ ಪರ್ಯಾವು ಅತ್ತಂಚತ್ತಿನ ಗಡಿಪತ್ತಿನ ಬಾರಗೇರು ಪರ್ಯಾವು ಅಕುಲೆ ಆ ವಿಚಾರವನ್ನು ದೈವದ ಸಮಕ್ಷಮಡು ಸರಿಯಾದ ತೀರ್ಮಾನ ಕೊರ್ಲ ಪಂದ ಆಟಕಟ್ಟದಕ್ಕೇನು ಜೀರು ಅವಿನ ಅಡಿಗೆ ಮುಗಿಪುರ ಹೊಂದಾಣಿಕೆ ಆಪೇರೆ ಬೊಕ್ಕ ಅವಿನ ಮುಗಿಪುರು ಆ ವಾದ ಬಡ್ಚಿ ವಿವಾದ ಬಡ್ಚಿ ಅವಿನ ಅಡಿಗೆ ಮುಗಿಪುಗ ಮಿತ್ತುಗು ತೂಕ ಪಂದವಿನ ಮುಗಿಪುಯರು ಆ ಮುಗಿತಿನೇರ್ದಾವರ ದೈವದ ಕಲೆ ತೋಜಂದೆ ಪೋತುಂಡು ಒಂದು ಪನುಲಿ ಈ ರೀತಿದ ಕಲೆ ಅಪಗಪಗ ವ್ಯತ್ಯಾಸ ಖಂಡಿತ ಖಂಡಿತ ಅಂಡ ಇತ್ತೆ ಪ್ರಸ್ತುತ ಕೆಲವು ಕಡೆ ಇತ್ತೆಲ್ಲ ತೋಜನ ಖಂಡಿತ ಉಂಟು ಮಲಮಲ್ಲ ತೋಜನ ಚಿಂತನ ಖಂಡಿತ ಉಂಟು ಇತ್ತೆ ಎಂಕೆಲ್ಲ ಬೆರಡೆ ಎನ್ನ ಅನುಭವ ಎಂಕೆಲ್ಲ ಪುದ್ದಾರ್ದ ಮೆಚ್ಚಿದ ಸಂದರ್ಭಡು ಬೆರ್ರದ ಪುದ್ದಾರ್ದ ಮೆಚ್ಚಿದ ಸಂದರ್ಭಡು ಪಾಳೆ ಮುಹೂರ್ತದ ಪೊರ್ತುಡು ಮನಸ್ಸಿಡು ಬೇನೆ ಆದ ಮಲ್ತಿನ ಪ್ರಾರ್ಥನೆ ನೇಮದ ಸಂದರ್ಭಕ್ಕೂ ಕೋಡಿ ಎತ್ತಾದ ಕೊಡ್ತೆ ನೇಮದ ಸಂದರ್ಭಕ್ಕೂ ಕೋಡಿ ಎತ್ತಾದ ಕೊಡ್ತೆ ಪಡಾತು ಶಕ್ತಿ ಉಂಡು ಇತ್ತೆಲ್ಲ ಕೆಲವು ಕಡೆ ಉಂಡು ಅವು ನಮ್ಮ ಭಕ್ತಿ ಇರ್ಬನ್ಲೆಕ್ಕನೆ ಖಂಡಿತ ಇದೆ ಈ ನಡಿಬೆಟ್ಟು ಧೂಮಾವತಿ ದೇವಸ್ಥಾನ ಉಂಟು ಏನ್ ಪಂಡೆ ಬರ್ಕದ ರಾಮದಾಸನ್ನೇ ಆರು ಆ ದೈವನು ನಂಬರೆ ಕಾರಣಕರ್ತಿರಕಲ್ನ ಹಿರಿಯರ್ ನಕಲು ಮಹೇಂದ್ರ ಶೆಟ್ರಪ್ಪ ಅಂತ ಇತ್ತೆಲಾಕಲ್ಲ ಮದಿಪ್ಪುಗೌಲು ಬೆಲೆ ಉಂಡು ಆ ರಾಮದಾಸ್ ಶೆಟ್ರ್ ಇತ್ತೆ ಬತ್ತದ ಒಂಜಿ ದೈವ ಉಪ್ಪಡು ಉಪ್ಪಂದೆ ಕುಲ್ಲ ಡೈಟೆ ಒಂಜಿ ರೆಡ್ಡ ಪಾತ್ರ ಪಾಂಡೆರಡ ಆ ಪಾತ್ರ ನಡಪುಂಡು ಯಾನ್ ಇತ್ತೆಲ ಪನ್ಪೇವೇನು ಆತ್ಮಸಾಕ್ಷಿಯಾದ ಪಣೊಂದುಲ್ಲ ದೈವೋಡು ನೇಮೋಡು ಕೊಡ್ತೀನ ಅಥವಾ ಒಂದು ದರ್ಶನೋಡು ಕೊಡ್ತೀನ ಪಾತ್ರ ನಡಪಂದೆ ಒಂಜಿ ರಡ್ಡು ಕುಲ್ದುಪ್ಪು ಅಂಡ ರಾಮದಾಸ್ ಶೆಟ್ರ್ ಬತ್ತದ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತಿರಂದ ಖಂಡಿತಲವಾದ್ಲ ನಡದಿನ ಚಿತ್ತನ ಮಸ್ತ್ ಘಟನೆ ನಡದನ ದೇಗ ಪನ್ನಾಗ ಆ ಆರ್ನ ಮೈನ್ ಶೆಟ್ಟಿ ಪಾಲ್ನ ಒಂಜಿ ಗೌರವ ಸ್ಥಾನದ ಮನೆತನ ಬೊಕ ಅಕಾಲ್ಡೆತ್ತಿನ ಚಿತ್ತನ ನಿಷ್ಠೆ ಆ ದೈವದ ಕಲೆ ಉಂದಿಂಗುಲು ಕಣ್ಣಾರೆ ತೂತಿನ ವಿಚಾರ ನಮ್ಮ ತೂಪ ಅವಳು ಮಸ್ತ್ ಘಟನೆ ಕಣ್ಣಾರೆ ನಡತ ಕನ್ನಡ ಆಪುಜಿಂದತ್ತ ಖಂಡಿತ ಆಪುಂಡು ನೂದೆಟ್ಟು ನಮಕ್ ಒಂಜಿ ಸ್ವಲ್ಪ ಆಪುಂಡೆ ಖಂಡಿತ ಸ್ವಲ್ಪ ತೈನ ಪಾಲು ನಡತದ ತೈನ ಪತ್ತು ವ್ಯತ್ಯಾಸ ಬತ್ತು ನಮಸ್ಕಾರ ಏರು ಪಾತಿರಂದುಲ್ಲ ರಲ್ತರದು ನಮಸ್ಕಾರ ನಮಸ್ಕಾರ ಕೇನೊಂದಿಜ್ಜಿ ಸೀದ ನಮ್ಮ ವಿಷಯ ಅಭಿವೃದ್ಧಿ ಒಂದು ವ್ಯತ್ಯಾಸ ಆಯ್ನಂಚಿತ್ತನ ಸಂಗತಿ ಕಿಶೋರಣ್ಣ ಗಡಿ ಬೊಕ್ಕ ಗಡಿ ಬತ್ತುನಿ ದಾದ ಇತ ಗಡಿ ಬಂಡ ದಾದ ದುಮ್ಮುದ ಗಡಿಕ್ಲ ಇತ್ತೆದ ಗಡಿಕ್ಲ ಸುರುಕಾದಿ ಎತ್ತು ವ್ಯತ್ಯಾಸಲು ಉಂಡು ಬಂದ ನಮ್ಮ ವಿಮರ್ಶೆ ಮಲ್ಪಡ ಇತ್ತೆ ಗಡಿ ಪತ್ತು ನುಂಚಿತ್ತನ ಒಂಜಿ ಇನಿತ ದಿನೊಟ್ಟಿನ ಆತನ ಪನ್ನಾಗ ಒಂಜಿ ಪುರ್ಲುಗುಂದ ಆತನ ಇತ್ತೆ ದುಂಬು ಗಡಿಪತ್ತಿನಕಲು ಉಳ್ಳೇರಿ ಮಸ್ತ್ ಜನ ಇತ್ತೆಲ್ಲ ಉಳ್ಳೇರಿ ಮಲಮಲ್ಲ ಮನೆತ ನೋಡು ಮಲಮಲ್ಲ ಗಡಿಪತ್ತಿನ ಅಂಚತ್ತನ ಬಾರೆಗೆರ ನಕಲು ಉಳ್ಳೇರಿ ಅಕುಲ ಶ್ರದ್ಧೆ ನಿಷ್ಠೆ ಭಕ್ತಿ ಇತ್ತೆಲ್ಲ ನಡತೊಂದುಳ್ಳೇರಿ ಅಂಚಿತ್ತಿನಕಲೆಂತೂನಾಗ ನಮಕ್ಲ ಖುಷಿ ಆಪುಂಡು ಆ ಕಟ್ಟುಪಾಡ್ಲೇಡಾಕಲೆ ಗಡಿ ಪ್ರಧಾನವಾದ ನಡತದನು ಇನಿತ ಗಡಿಟ್ಟು ಕೆಲವೊಂದು ವ್ಯತ್ಯಾಸಲು ಉಂಡು ಇತ್ತೆ ಗಡಿ ಪತ್ತುನ ಕ್ರಮಗಳಲ್ಲಿ ವ್ಯತ್ಯಾಸ ಆತನ ದುಂಬು ಕ್ರಮ ಇತ್ತನ ಆ ಕ್ರಮ ಎಂಚಂದ ನಮ್ಮ ಪಾತಿರ್ಗ ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತರದು ನಾನು ವಿಜಯ್ ಶೆಟ್ರು ವಿಜಯಣ್ಣ ನಮಸ್ಕಾರ ಯಾನ್ ದೆಪ್ಪುನ್ ಗೊತ್ತಿಟ್ಬಿಟ್ಟಿದ್ದೀನಿ ಪಲ್ಲೆ ಬಟ್ಪೇಡುಲ್ಲ
ಹಾ ನಮಸ್ತೆ ನಾನು ಸೀನಿಯರ್ ಆದಿತ್ತೆ ಅವಳು ದೆಪ್ಪನ್ ಗೊತ್ತು ಹಾ ನಮಸ್ತೆ ವಿಜಯಣ್ಣ ನಮಸ್ತೆ ಯಾನ ಇದೆ ನಡಿಪಟ್ಟು ಸಾನದ ಸುದ್ದಿ ಪಾತ್ರ ಹಾ ಹಾ ಮತ್ತೆ ಎಂಗಳ ನಾಲೆಜ್ ಇತ್ತು ನೈಟ್ ಬನ್ನಿ ಅಂತ ಹಾ ನಮಸ್ಕಾರ ಕಿಶೋರ್ ಶೆಟ್ರೆ ನಮಸ್ತೆ ನಮಸ್ತೆ ವಿಜಯಣ್ಣ ವಿಜಯಣ್ಣ ನಮ್ಮ ಪ್ರಸ್ತುತ ಗಡಿ ಬೊಕ್ಕೋ ಐತ ಗಡಿತ ಕ್ರಮಕ್ಕುಲು ಅಮೆ ಸೂತಕ ಈ ಬಗೆಟ್ ನಮ್ಮ ಪಾತ್ರಗತೆ ಮಲ್ತೊಂದುಳ್ಳ ಈರ್ನ ಲೆಕ್ಕಾಚಾರಡು ಗಡಿ ಬತ್ತನು ಮಂಡ ವಾಕ್ರಮ ಮೂಲತವಾದ ಮತ್ತೆ ಎಂಗಳ ಅಜ್ಜೇರಿಗೆ ಅಪ್ಪನ ಅಮ್ಮೇರಿಗೆ ಒಂದು ಗಡಿ ಬತ್ತದ ಹಾ ಪಂಡ ಅವಳು ಎಲ್ಲಪ್ಪ ಶೆಟ್ರಿಂದ ಗೊತ್ತುಚ್ಚಿ ಮಾತ್ರ ಆಯ್ ಪುಟ್ಟೋರ್ದು ಹಾ ಐದು ಪಕ್ಕ ಸೆಕೆಂಡ್ ಗೋಪಾಲ್ ಶೆಟ್ರು ಹಾ ಅಲ್ಲಿ ಪಕ್ಕ ಕೃಷ್ಣ ಶೆಟ್ರು ಹ್ಮ್ ಐದು ತುಂಬದ ಓಲ್ಡ್ ಸ್ಟೋರಿ ಗಾತ್ರ ಅಕ್ಕಳು ಏನಾಡ ಬರ್ತದ ತಿಕ್ಕದ್ ಬೋತೇರು ರೆಡ್ ಗಡೆ ಎಲ್ಲ ಹಾ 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 ಅವು ಗುತ್ತಿನ ಸ್ಟೈಲ್ ಹೆಚ್ಚ ಮಲ್ಪನೊಂದು ಹಾ ಹಾ ಹ್ಮ್ ಅವು ಅಕ್ಕಲ್ನ ತುಂಬದ ಅಕ್ಕಲ್ನ ಕ್ರಮವನ್ನು ನಾನು ಪಂದಿತ್ತೆ ಅತ್ತ ಆ ದುಂಬದಕ್ಲ ಕ್ರಮ ಎಂಚೆತ್ತನೆ ವಿಜಯ ಪನ್ಲೆ ವಿಜಯಣ್ಣ ಪನ್ಲೆ ಹಿರಿಯ ಗೊತ್ತುಂಟು ಪನ್ಲೆ ಹಾ ಎಂಕಲ್ನ ಅಜ್ಜರಿಗೆ ಅನ್ನಕ್ಕೆ ನಾನು ಪುಟ್ಟದಿನಿ ಮಾತ್ರ ಹ್ಮ್ ಅಪ್ಪನ ಅಮ್ಮೇರಿಗೆ ಹ್ಮ್ ಸೆಕೆಂಡ್ ದಾರಿಗೆ ಅನ್ನಕ ಆಯ್ತು ಕ್ರಮ ಹತ್ತಿಚ್ಚಿ ಹಾ ಪಂಡ ಅವಳು ಬಲಿ ಬಣ್ಣಗೊಂಡತ್ತೆ ಹ್ಮ್ ಪಿರಿ ಬಲಿ ತಲ್ಪ ಹಾ ಅಲ್ಪ ಒಂಜಿ ಚೈನ್ ಪಾಡ್ತು ಗಡಿ ಹಾತಿದ್ ಬಕದ ಊರು ಒಣಸಲಚ್ಚಿ ದಾಲಚ್ಚಿ ಕ್ರಮ ಹಾ ಹಾ ಮೂಲತವಾದ ಯಾನ್ ಗಡಿ- ಗಣಿತ ಕ್ರಮ ಎಂಚೆತ್ತಂಡೆ ಅದಕ್ಕೆ ಗಡಿತ ಕ್ರಮನೇ ಎತ್ತಿದ್ದು ಹಾ ಅದಾಗಿತ್ತು ಖಾಲಿ ಎಂಚ ಬಲಿ ಬರ್ಕೊಂಡತ್ತೆ ಹಾ ಅದಕ್ಕನೆ ಅವರಿಗೊಂಜಿ ಚೈನ್ ಪಾಡ್ದು ಇಂದು ಕೊಡ್ತು ನಾವು ಒಂಜಿ ಕಣ್ಣಾರ ತೂತಾರೆ ಹಾ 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 ಬೊಕ್ಕ ಐದು ಬೊಕ್ಕದ ಐದು ಬೊಕ್ಕ ಆ ರೀತಿ ಮಾಡ್ತಾರೆ ಬೊಕ್ಕ ಕೃಷ್ಣ ಶೆಟ್ಟಿ ನಂಗೆ ಗೊತ್ತು ಜಾಂಬಾಂಬ್ ಬಿಡುತ್ತೆ ಹಾ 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 ಅಕ್ಕಳು ಕೇಳಿದಿತ್ತಾರೆ ಪುರಾಣದಕ್ಕಳು ಏರ್ ಮಾತ ಗುತ್ತಿನಾರ್ನಕ್ಕಳು ಆತೇರು ದಾದ ಅಂತ ಪಣದು ಏನಡೆ ಇನ್ಕ್ವೈರ್ ಮಾಡಿದಾರೆ ದುಂಬುದ ಒಂಜಿ 4 ತಲೆ ಮಾರದ ಪಂಡೆ ಅಂತ ಹ್ಮ್ ಹ್ಮ್ ಪಂಡ ಇದು ತಿರಿನಾಥ್ ಹಾ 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 9 ತಲೆ ಮಾತ ಹಾ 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 ಅವು ಅಪ್ಪೆದ ಪಾಲು ಇಪ್ಪೆದ ಪಾಲು ಎಲ್ಲ ಪುಡತ್ ನೈಕ್ ಅಂದ ಹ್ಮ್ ಅವು ಸೋಲೌಟ್ ಮಂತ್ ಕೊಡ್ತಾರೆ ಹಾ ಅಂಚೆ ಇರೆಗ್ ಗೊತ್ತಿತ್ತಿನ ಅನುಭವ ನಕ್ಲಿಗೆ ಪಟ್ಟದು ಏತು ತಲೆಮಾರದ ಒಂಜಿ ಪರಂಪರೆ ಇತ್ತಿನ ಪಣಪನವಿನ ತೆರಿಪಾದು ಗಡಿತ ಬಗ್ಗೆ ದುಂಬು ಎಂಚೆತ್ತುಂಡು ಅತ್ತಂಡ ಗುರ್ಕಾರೆ ಆಪನ ಕ್ರಮ ಎಂಚ ಪಣಪನವಿನ ಇದು ತೆರಿಪಾದು ಕೊಡ್ತಾರೆ ಬಾರಿ ಪೊರ್ಲು ತೆರಿಪ ಇರು ನಮ್ಮ ಅವಳು ಸೊಲ್ಮೇಲು ವಿಜಯಣ್ಣ ಇರೆಗೆ ಸೊಲ್ಮೇಲು ಹಾ ನಮ್ಮ ಅವಲಿತ್ತೆ ಸುಧಾಕರ್ ಶೆಟ್ಟರಿಗೆ ಗಡಿ ಆತನ ಹಾ ವಾಕ್ರಮಟ ಇತ್ತೆ ಎಂಕಲ್ನ ದೆಪ್ಪಣಿ ಗುತ್ತುಗು ಗಡಿ ಆಪುಣಂದಾಂಡ ಊರ್ದ ಗಡಿಯವು ನಡಿಬೆಟ್ಟು ದೈವಸ್ಥಾನೋಡು ಗಡಿ ಆಪಿನಿ ಜುಮಾದಿನ ಸಮಕ್ಷಮೋಡು ದುಂಬಿಂಚೆತ್ತಿನ ಬಣ್ಣಾಗ ಮುಡಾಯಪಾಲ ಪಡ್ಡಾಯಪಾಲ ಪಂಪೊಚ್ಚೊತ್ತು ನಂಜಿ ವಿಚಾರೋಡು ಗಡಿಯ ಒಂದಿತ್ತನು ಕಾಲಕ್ರಮೇಣವಾದ ಮರಣಿದ ಗಡಿಯಾನಾಗ ಇಂಚ ಬತ್ತನ ಪನ್ನಾಗ ಹಿರಿಯರ್ನ ಕಲೆಗೆ ಆಪಿನ ಬಂತು ಬಕ್ಕ ಎಂಕಲ್ಲ ಪಡ್ಡಾಯಪಾಲದ ಕುಲ ಆತದಲ್ಲ ವಿರೋಧ ಮಲ್ತಜೇರು ಅವು ಉಪ್ಪಾಡು ಪಂಡ ಆ ನಮ್ಮ ಇಲ್ಲದ ಗೌರವ ಅವು ಆಲಾರೆ ಬಲ್ಲಿ ಮಲ್ಲೆಜ್ಜಿ ಒಪ್ಪಿಗೆ ಪಂಪೊಚ್ಚೊತ್ತನ ವಿಚಾರೋಡು ದುಂಬುದ ಗುತ್ತಿನಾರ್ನ ಮೆಗ್ಗಿಯಾಗ ಗಡಿಯಾನ ಸುಧಾಕರ್ ಶೆಟ್ಟರಿಗೆ ನಮ್ಮ ಇಲ್ಲಾಡೆ ಗಡಿಯಾಯಿನಿ ಇಂಚ ಪನ್ನಾಗ ಫಸ್ಟ್ ಈ ಪಂಜುರ್ಲಿನ ಕಾಂತಿರ ಜುಮಾದಿನ ದರ್ಶನ ಮಲ್ಪಾದೆ ಅಕಲ್ಡ ಒಪ್ಪಿಗೆನೆದಿತ್ತೊಂದು ಈ ಗಡಿಕ್ ಅಕಲ್ಡ ಅನುವುದೆತ್ತೊಂದು ಐದು ಬಕ್ಕ ಮಾಗಣದ ಉಲ್ಲಾಲ್ದಿ ಬಪ್ಪನಾರ್ದ ಉಲ್ಲಾಲ್ದಿ ನಡೆಪೋದು ಅವಳು ಭಟ್ರಿಗೆ ವಿಚಾರ ತೆರಿಪಾದು ಆರೈಟ ಪ್ರಾರ್ಥನೆ ಮಲ್ತು ಪ್ರಸಾದ ಕೊಡೋದು ಐದು ಬಕ್ಕ ಕಾಂಡದ ದಿನೊಟ್ಟು ಈಶ್ವರದ ಗ್ರಾಮ ದೇವರಾಯಣ ಈಶ್ವರ ದೇವರನ ಸಾನ್ನಿಧ್ಯಕ್ಕೆ ಹೋದು ಅವಳು ತೀರ್ಥ ಸ್ಥಾನ ಪುರ ಮೀದು ಐದು ಬಕ್ಕ ಕುಟುಂಬ ಮಾತ ಒಪ್ಪಿಕೊಯ್ ಕೊಡ್ದು ಈ ಗಡಿಪತಿ ಬಾರಗೆ ಚಿತ್ತನ ಸಮಕ್ಷಮೋಡು ಬಯ್ಯದ ಪೊರ್ತುಡು ದೈವದ ತಂಬಿಲ ಸೇವೆಯನ್ನು ಕೊಡ್ದು ದೈವದ ಬಂಡಾರ ಜಪಡಾದು ಬಂಡಾರ ಜಪ್ಪರಜಿ ತಂಬಿಲ ಸೇವೆ ಕೊಡ್ದು ಈ ತಂಬಿಲೋಡು ಬುಲ್ಕುಡದ ಬಲಿ ಆವಡು ನಮ್ಮೆಟ್ಟು ಕರ್ಸಲ ಬಗೆಪ್ಪನ ಪರ ಕ್ರಮ ಉಂಡು ಅವು ಪೂರ ಆಯ್ನೆರ್ದು ಬೊಕ್ಕ ಕಬತ್ತಾರ್ದ ಗುತ್ತಿನಾರು ಬಲೆ ಪಾಡ್ನು ಚಿತ್ತನ ಕ್ರಮ ಮಲ್ತದೇರು ಅರಸುಲ್ನ ಸಮಕ್ಷಮಡು ಈ ಗಡಿ ಮರಣ ನಡತಂಡು ಬಾರಿ ಕಟ್ಟುಪಾಡ್ಲೇಡು ಪುರ್ಲುದ ಕಟ್ಟುಪಾಡ್ಲೇಡು ಆ ಗಡಿತ ಕ್ರಮ ನಡತಂಡು ಐದು ಬೊಕ್ಕರೇನು ಗುತ್ತಿನಾರು ಪಂದಲೆಪ್ಪುವರು ನಮ್ಮ ಊರ್ದ ಗಡಿ ಕೆಲವು ಗಡಿ ಕೆಲವೊಂದು ಇಲ್ಲಾಡು ಗಡಿ ಇತ್ತೆ ಊರ್ದ ಗಡಿಯಿಂದ ಇರ್ಪಂಡಾರು ಊರ್ದ ಗಡಿಟ್ ಅರೆಗ ಆತ ಪೂರ ಗುತ್ತಿನಾರು ಅರಸೊಲ್ನ ಸಮಕ್ಷಮಡ ಆಯ್ನ ಚಿತ್ತನ ಗಡಿ ಗಡಿ ಅವಳುದಲ್ಲ ಅಕಲೆ ಕಟ್ಟಕ್ರಮ ಬೋಧನೆ ಮಲ್ಪನ ಕಟ್ಟಕ್ರಮಕ್ಕಳು ಗಡಿಪತಿನ ಕಲೆಗೆ ನಿಜವಾದ್ಲ ದೈವದ ಕಟ್ಟಕ್ರಮಕ್ಕಳು ಇಂಚಪ್ಪನ ಬಂದಾಗ ನಿಕಲೆ ಅಮೇಕರ ಸೂತಗ ಪನ್ಪಿನ ಇಜ್ಜಿ ಎಂಗಲ್ನ ದುಂಬುದ ಜಯರಾಮ್ ಶೆಟ್ರು ಗುತ್ತಿನಾರಿತ್ತಾರೆ ಬಾರಿ ಪುಣ್ಯಾತ್ಮೆಯರು ಅರೆಗೆ ದೈವ ಪಂದಿತ್ತನು ಈರೆಗೆ ಅಮೇಕರ ಸೂತಕ ಇಜ್ಜಿ ಈರವಿನ ಆಚರಿಸರೆ ಬಲ್ಲಿ ಈರೆ ಎನ್ನ ಸಮಕ್ಷಮಗು ಬರೋಲಿ ಅಂದು ಪಂದಿತ್ತನು ಆಂಡ ಆರಿನ ಮಲ್ತೊಂದು ಬಂತಾರೆ ಆರ್ನ ಮನಸ್ಸಿಡ ಕೇನೊಂದಿತ್ತಜಿ ಆರು ಇಲ್ಲಡೆ ನೀರು ಸಮೇತ ಮುಟ್ಟೊಂದಿತ್ತಜೇರು ಎಂಗಲ ಗುತ್ತುಡು ಕರ ಬತ್ತನಂದಾಂಡ ಉಗ್ಗದ ನೀರ್ಲ ಮುಟ್ಟೊಂದಿತ್ತಜೇರಾರು ಆರು ಬೇತ ಕಡೆ ಇಟ್ಬೋದು ಒಣಸ್ ಮಲ್ತೊಂದಿತ್ತೇರು ಅವಲೇ ಮೀದು ಒಣಸ್ ಮಲ್ತದ ದೈವದ ಸೇವೆಯನ್ನು ಮಲ್ತೋಯ್ತೆ ಆಂಡ ದೈವದ ಕಲಕ್ಕೆ ಜತ್ತೊಂದಿತ್ತಜೇರಾರು ದೇಪನ್ ಎನ್ನ ಮನಸ್ಸು ಒಪ್ಪಿಜಿ ಇಂಕವು ಸರಿಯಾಪುಜಿ ಪಂದೆ ಬೊಕ್ಕೊಂಜಿ ವಿಚಾರ ಇಂಚೊಂಡು ಪನ್ನಾಗ ಆಯೆ ಗಡಿಪತ್ತು ನೆರೆದುಂಬ ಆಯನ
ಒಂದು ಕ್ರಿಯೆನೆ ಆ ಬೊಜ್ಜದ ಇನ ಕ್ರಿಯೆ ಅವೇನು ಮಲ್ತು ಕೊರ್ನುನ್ನ ಅಂಡ ಅಕಲಿಗೆ ಅಮೇಕಾರ ಇಜ್ಜಿ ಪನ್ ಪೆಚ್ಚತ್ರ ವಿಚಾರೋಡು ಎಂಕನ ಗುತ್ತಿನ ಇತ್ತಿನ ಬಂದಾಗ ಆ ಕ್ರಮ ಎಂಕ ಆತಿಜ್ಜಿ ಅಂಚದೆ ಆ ದೈವ ಪಂಡಲ ಎನ್ನ ಮನಸ್ಸಿಗೆ ಸಮಾಧಾನ ಇಜ್ಜಿ ಪಂತ ಅಂಚದಾರ ಬರೋಂದಿತ್ತು ಜೇರು ಈ ಕರ ಬತ್ತಿನ ಪೊರ್ತುಡು ತಿರ್ತು ಬರೋಂದಿತ್ತು ಜೇರು ಅಂಡ ದೈವ ಸ್ಪಷ್ಟತೆ ಬಂತಂಡು ಇಂಕ ಅಮೇಕಾರ ಇಜ್ಜಿ ಇದು ಎನ್ನ ವ್ಯಕ್ತಿ ಈ ದೈವನೇ ಬಂಡಿ ಬೊಕ್ಕ ಆ ಕಟ್ಟುಪಾಡು ಐಕ್ ಒಗ್ಗುಲೆಕ ಮಲ್ತಿದ ಆಯ್ ಬೊಕ್ಕ ಅಮೇಕರ ಇಜ್ಜಿ ಪಣಪನ ದೈವ ಬಂಡಿ ಬೊಕ್ಕ ಅಮೇಕರ ಆಚರಣೆ ಮಲ್ಪರ ಇಜ್ಜಿ ಬಲ್ಲಿ ಅರ್ನ ಆತ್ಮಸಾಕ್ಷಿದ ವಿಚಾರೋಡು ಆರು ಇಂಕ ಮನಸ್ಸಿಗೆ ಅಂದ ನಮಸ್ಕಾರ ಏರು ಬಾತೆರೊಂದುಲ್ಲಾರು ಹೊಲ್ತರದು ನಮ್ಮದ ಅಕ್ಷತ್ ಮಂಜೇಶ್ವರದ್ದು ಎಂಜಿನ ಪುದರೆ ಅಕ್ಷತ್ ಅಶ್ವತ್ ಇರ್ನ ಟಿವಿದ ಒಂಚೂರು ಸ್ವರನೊಂಚೂರು ಎಲ್ಲೇ ಮಲ್ಪಲೆ ಎಲ್ಲಿ ಅಂತದ ಪಲ್ಲೆ ಇಂದು ಎಂಗ್ಲಂಜಿ ಸಂಬಂಧದ ಇಲ್ಲ ಇನಿ ಕಾಲ್ ಉಂಟು ಅವೇ ಎಂಕ್ಲೆ ಇತ್ತೆ ಆಮೆ ಸುತ್ತಕ ಅದು ಇನಿಕ್ ಪದರಾಡ್ದಿನ ಅಂದು ಅಂಚೆ ಇನಿ ಪೋಲಿ ಅಂದು ಇನಿ ಒಯ್ಕ ಕೋಲವು ಅವಳು ಅಟ್ಲ ಅಂಜಿ ತರವಾಡ್ದ ಕುಟುಂಬದ ದೈವ ಓಕೆ ದೈವ ಅವಳು ಗುರಿಗಾಗ ಕಲ್ಲೊಟ್ಟಿ ಬಂಜೂರ್ಲಿಗೆ ಅತ್ತಿತ್ತೆ ಸೂತ ಆಮೆ ಸೂತಕನ ಆಮೆನ ಏರೆಗ್ ಆಮೆ ಏರೆಗ್ ಎಂಗ್ಲ ಇಲ್ಲದಕ್ಲೆ ಇಲ್ಲದಕ್ಲೆಗ್ ಆಮೆಂದಂಡ ಇರೆಗ್ ಪದ್ನಾಜಿ ಕರಿ ಅಂದೆ ಪೋಯರೆ ಬಲ್ಲಿ ಬಣ್ಪುನವು ನಮ್ಮ ದೈವಳ್ಯದ ಕಟ್ಟು 15 ಆಮೆ ಪದ್ನಾಜಿ ಕರಿ ಅಂದೆ ಪೋಯರೆ ಬಲ್ಲಿ ಬಣ್ಪ ನಮ್ಮ ದೈವಳ್ಯದ ಕಟ್ಟು ಇತ್ತೆದಾದ ಬಣ್ಪೇರೆ ಗಂಡ ಹೆತ್ತರೆ 10 ಸತ್ತರೆ 11 ಬಣ್ಪನಂಚಿತ್ತನೆ ಕ್ರಮಟ್ಟು 11 ನಮೆ ಕುಂತವೆ ಆಂಡ ನಮದಾದ ಗೆಂಡ ನಮಕ್ ವಾರೀತಿ ಸಂಧ್ಯಾ ವಂದನೆ ನಮ್ಮ ಮಲ್ಪನಂಚಿತ್ತನೆ ಕ್ರಮ ಇಜ್ಜಿ ನಮಕ್ ನಮ್ಮ ಕಾಂಡೆಲಕ್ಕದ ಸ್ವಾಮಿ ಸತ್ಯೊಳೆ ಮಣ್ಣದ ದೇವರಿಗೆ ಆ ಕ್ರಮ ಅತ್ತಂದೆ ಮಲ್ಲ ಆಚರಣೆ ಆರಾಧನೆ ಮಾಡ ಇಜ್ಜಂದು ನಡೆದವರ ನಮ್ಮ ದುಂಬುದ ಪರಂಪರೆ 14 ನಮಗ್ ಅಮೆಕರ ಉಂಡು 14 ದಿನತ್ತ ಅಂಚಾದು ನಿಖಲಿಗೆ ಇತ್ತೆ 13 ದಿನ ಆಯಿ ನಡೆದವರ ಯಾನು ಪಣ್ಪುಂದಂಡ ಪೋಪುನ ವಾತು ಸರಿಯತ್ತು ನಮ್ಮ ಅಭಿಪ್ರಾಯ ಪೋಂಡಲ ಪಿದೆ ಉಂತೋಡು ಅಂಚ ಈ ಕ್ರಮ ಉಂಡು ಬೊಕ್ಕ ಇತ್ತೆ ಕೆಲವು ಕಡೆ 11 ಕರಿದ್ಲ ಪೋಪೆರ ಅಮೇಟ್ 11 ಕರಿದೆ ಅಪ್ಪಣೆ ಕೊರ್ಪೇರೆ ಪೋಲಿ 11 ಎಟ್ಲ ಪೋಲಿ 13 ಎಟ್ಲ ಪೋಲಿ ಪನ್ಪೇರು ಒಕ್ಕ ಸಾವಾಯಿ ಬೋಕ ಪೋಲಿ ಪಣ್ಪನ ಚಿತ್ರ ಕ್ರಮಕ್ಲೇನೆ ಪಣಪನ ಕ್ರಮ ತೋಪ ಆಂಡ ಯಾನು ತೆರಿನ ಮಟ್ಟಿಗೆ ನಮ್ಮ ದೈವದ ಕಲಟ್ ನಮ್ಮ ಜನಸಾಮಾನ್ಯರು ಈ ದೈವಳ್ಯದ ಕಟ್ಲೆ ಜನಪದರಿನ ನಮ್ಮ ಕ್ರಮ ಇಂಚೆತ್ತನಿಗೆ ನಮಕ್ 14 ಕರಿ ಅಂದೆ ವೈಕಲ ಪೋಯರೆ ಬಲ್ಲಿ ಪಣಪುನವೇ ಯಂಬಂಡ ಎನ್ನ ಅಪ್ಪ ಇಟ್ಟು ಬಾರಿ ಪಳಗಿನ ಆರು ಪಣೊಂದಿತ್ತೇರು ಅಂಚಾದ 14 ಕರಿ ಅಂದೆ ಹರ್ಲ ಪೋಂದಿಜ್ಜಂಡು ಬಂಡ ಅರೆಗಮ್ಮೆ ಕರೆಜ್ಜಂಡು ಬಾಕಿ ದಕ್ಲಿಗೆ ಪೋಯರೆ ಬುಡೊಂದಿಜ್ಜಂಡು ಬಂಡ ಆರು ಕೆಲವು ಕಡೆ ಅಮ್ಮೆ ಕರ್ತಡೆ ಪೋಯರೆಜ್ಜಿ ತೆಂಕಲ್ ನಿಲ್ಲಲೆ ಆಮೆ ಅಂಡ ಪೊಪ್ಪ ಕುಟುಂಬದಲ್ಲಿ ಅಂಚಿನ ಪರಿಸ್ಥಿತಿ ನಮಸ್ಕಾರ ಏರ್ ಬಾತಿರಂದಿಲ್ಲ ಹಲೋ ನಮಸ್ಕಾರ ಕಿಶೋರ್ ಬಾತಿರ್ತೀನಿ ಬಾತಿರ್ಲಿ ಹಲೋ ಹಲೋ ಪನ್ಲೆ ಈರ್ನ ಟಿವಿದೊಂಚೂರು ಸ್ವರ ಎಲ್ಲಿ ಅಲ್ಪ್ಲೆಗೆ ಇಲ್ಲ ಅಲ್ಪ ಇಲ್ಲೇ ಒಲ್ಪೆ ಪಾತಿರ್ಲಿ ಹಲೋ ಹಲೋ ಅಣ್ಣ ಪನ್ಲೆ ನಮ್ಮ ಇದು ಸುಮಾರು ಪುರ ಕೆಲಸ ಮಾಡ್ತಾರೆ ಅಣ್ಣ ಈರ್ನ ಬುಧರ್ ಬನ್ಲೆ ಕೃಷ್ಣ ಎಕ್ಸ್ಪಿಸಿಯಲ್ ಬಂದು ಹೊಸಪೇಟುದು ಕಟ್ಟ ಸಾರು ಗೊತ್ತುಪ್ಪಡು ಬನ್ಲೆ ಗೊತ್ತಣ್ಣ ಬನ್ಲೆ ಈ ಕೋದಪ್ಪನ ಕೆಲಸ ಮಾಡ್ತಾಕ್ಲು ಅಮಸೋ ತಗೊಂಡೆ ಇದ್ದಿ ಎರೆಗೆ ಕೋದಪ್ಪನ ಇತ್ತೆ ಕೋರ್ದಪ್ಪನ ಕೆಲಸ ಪಂಡ ಐತ ಚಾಕಿರ್ ದಾಕುಲ ಅತ್ತ ದರ್ಶನ ಹೋಗುಂತ ಯಾರು ಚಾಕರಿ ಮಲ್ಪನೇನೆ ಜುಮ್ಮತ್ರ ಚಾಕರಿ ಮಲ್ಪನೇನೆ ಐಕೆ ಅಂತೇನಿ ಅವು ಇತ್ತದಾದ ಗೆಂಡ ಕೋರ್ದಬ್ಬು ಕಲಟ್ ಐತವೇ ಆಯಿನಂಚಿತ್ತಿನ ಇತ್ತ ಮುಂಡಾಲ ಸಮುದಾಯದ ಬಾರಿ ಪೊರ್ಲ ಕಂಠದ ಸಂಘಟನಾತ್ಮಕ ವ್ಯವಸ್ಥೆ ಸತ್ಯ ಅವಳು ನಿಖಲಿಗೆ ವಾರೀತಿ ಅಮಕರತ ಪದ್ಧತಿ ದೀತೆರ ಬಣ್ಣದ ಎಂಕ ಪರಿಪೂರ್ಣ ಅರಿವಿದ್ದಿ ಒಂದು ವೇಳೆ ನಿಖಲ್ನ ಸಮಾಜದ ಮುಖಂಡರು ನಮ್ಮೊಟ್ಟಿಗೆ ಇತ್ತೇರಡ ವಾ ರೀತಿ ಅಮೆಕಾರ ದೀತೆರು ಉಂಡ ಇಜ್ಜ ಪಣ್ಪನವೇನು 14 ದಿನ ಬಂತೇರು 14 ದಿನ ಉಂಡತ್ತೆ ನಂಗೆ 14 ಉಂಡ ಅಂದೆ ನಮ್ಮ ಅಲಿಯ ಕಟ್ಟದಕಲು ನಮ್ಮ 14 ಅಲಿಯ ಕಟ್ಟದಕ್ಲಿಗೆ ನಂಗೆ 14 ದಿನ ಅಮೆಕಾರ ನಮಕ್ ಅನ್ವಯಿಸ
ಅಂಡ್ ಈ ಕೋರ್ದಪ್ಪನ ಒಂಜಿ ಕಟ್ಟುಪಾಡ್ಲೇಡೆ ನಿಕುಲು ವಾರೀತಿದ ಕಟ್ಟುಪಾಡ್ಲಿನ ಆಚರಣೆ ಮಲ್ತದಾರೆ ಪನ್ಪುಂಚುತ್ತನ ಹಿರಿಯರ ಮಲ್ದೇರೆ ಪನ್ಪಿನ ವಿಚಾರ ಗೊತ್ತುಜ್ಜಿ ಇದ್ಯಾಕ ಪಂಡ ಯಾನ್ ಇದ್ಯಾಕ ಮಲ್ತೆ ಉಗುದಿ ಅಂತ ಕೇನ್ನಿದ ಇದ್ಯಾಕ ಮಲ್ತ ಏರು ದೆಪ್ಪನ್ ಗುತ್ತದ ಒಂಜಿ ಎಡ್ಡೆ ಒಂಜಿ ಅನ್ನೆ ಬಂದು ಕೇನ್ಯಾನ್ ಅಂಚ ಕೋದಪ್ಪನ ಚಾಕಿರಿ ಮಲ್ಪನಾಕುಲು ಅತ್ರ ಜುಮ್ಮತ್ತಿನ ಚಾಕಿರಿ ಮಲ್ಪನಾಕುಲು ಅಮೆಕರತ್ತನ ಉಲಾಯ್ ಪುಗ್ಗೊಲ್ಲಿ ಅಂಗಂದಲೆ ಸ್ಪಷ್ಟವಾದ ಬಂಡೇರಿ ಎನ್ನ ಲೆಕ್ಕುಡು ಪೊಗ್ಗರೆ ಬಲ್ಲಿದೆ ಪಂಡ ನಮ್ಮ ಮಾತ ಅಲಿಯ ಕಟ್ಟ ಆಚರಣೆ ಮಲ್ಪನಾಕುಲು ಮಕ್ಕಳ ಕಟ್ಟ ಆಚರಣೆ ಮಲ್ಪುಣ ಅಂಡ ಏನ್ ಪಂತೆ ಅಲಿಯ ಕಟ್ಟ ಆಚರಣೆ ಮಲ್ಪುಣ ಹಿಡ್ದ ಅವರ ಎನ್ನ ಲೆಕ್ಕುಡು ಪೊಗ್ಗರೆ ಬಲ್ಲಿ ಅಂಡ್ ಆ ಊರ್ದ ಆ ಗ್ರಾಮದ ಆ ಕರೆತ್ತ ಕಟ್ಟುಪಾಡ್ಲೆ ಇಂಚೊಂಡು ಪನ್ಪಿನ ವಿಚಾರದ ಬಗ್ಗೆ ನಮಕ್ ಗೊತ್ತುಜ್ಜಿ ಕೆಲವು ಕಡೆ ಟೀನ ಮಲ್ಪೇರು ಪಣ್ಣಗ ಐಕ್ ಎಣ್ಣೆ ಕೊಡ್ತಿನ ಕಲೆಗೆ ಆಮೇಕಾರ ಬಾದಿ ಸಾವುಜಿಂದ ಪನ್ಪೇರು ಐತ ಮುಗ ಪತ್ತು ನಕುಲಾವಡು ಐತ ದರ್ಶನ ಗುಂತು ನಕುಲಾವಡು ಐತ ಗುರ್ಕಾರೆ ಐನ ಉಂಡು ಆ ಕಲೆಗೆ ಎಣ್ಣೆ ಅದಪ್ಪುಂಡು ಎಣ್ಣೆ ಐನ ಕಲೆಗೆ ಆಮೇಕಾರ ಬಾದಿ ಸಾವುಜಿ ಪನ್ಪಂಚತ್ತನ ಒಂಜಿ ಕ್ರಮ ಉಂಡು ಆಯ್ನ ಹಿಡ್ದ ಅವ್ರ ಅವಳು ಇಂಚ ಆಚಾರ ಮಲ್ತದೇರು ಪನ್ಪಿನ ಸ್ಪಷ್ಟತೆ ಹಿಂಗೆ ಗೊತ್ತುಜ್ಜಿ ಗೊತ್ತಂತೆ ನಮ್ಮವೇನು ಪನ್ಪಿನ ಸರಿ ಹತ್ತ ಪನ್ಪಂಚತ್ತೆ ನನ್ನ ಭಾವನೆ ಅಂದ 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 ಕೃಷ್ಣನಿಗೆ ಉತ್ತರ ತಿಕಂಡು ಬನ್ನಿ ನೀರ್ನಿವೆ ಅಂದೆ ಬೊಕ್ಕೊಂದಾದ ಕೆಂಡ ದುಂಬು ಈ ಅಮೆಕರ ಪಣ್ಪುನವು ಕೋರ್ದಬ್ಬನ ಕಲತ್ತಕ್ಲೆಗ ಅದು ಪೂ ಬೇತೆ ಮಾತ ಕಲಟ್ಲ ಅಮೆಕರತ ಪದ್ಧತಿ ತೆಂಕಲ್ನೆಟ್ಟೆ ಬನ್ಪನೆ ನಮ್ಮ ಬಡಕೈ ಬಂಬದೆರೆಗೆ ಅವ ಅಮಕರ ಆಚರಣೆ ಮಲ್ತೊಂದಿತ್ತೆ ಒಂಜಿ ಸೂತಕ ಬತ್ತಂಡ ಅಕ್ಲು ಬೇತಕ್ಲೆನ ನೇಮ ಕಟ್ಟವನ ಕ್ರಮ ಇತ್ತಂದು ದಾಯಕೆಂಡ ಅಕ್ಲಿಗೆ ಮುದ್ರಾಧಾರಣದ ಕ್ರಮ ಇಚ್ಚ ಈ ಆಚಾರ ಪಟ್ಟಿನಕುಲು ಮುಲ್ಪ ಬರ್ಪಿರತ್ತೆ ಬೆಲ್ಚಪ್ಪಾಡಿನಕಲು ಅಕುಲು ಬೊಕ್ಕ ಗಡಿಪತ್ತಿನಕುಲು ಬೊಕ್ಕ ಇಂಚಿದ ಬೈಲ ಬಂಬದೆರಡು ಒಂಜಿ 14 ಜಿಲ್ಲು ಅವಳು ಮುದ್ರೆ ದೀಪನಕಲಿಗೆ ಕಣಂತೂರು ಚಿಪ್ಪಾರು ಉದ್ಯಾವರ ಇಂಚ ಪೆರ್ರ ಇಂಚಿತ್ತಿನ ಕೆಲವು ಕಡೆ ಮುದ್ರೆ ದೀಪಕ್ಕೆ ಅಕ್ಕಲಿಗೆ ಅಮೆಕರ ಪಣಬನುಜ ಪರಂಪರೆ ಆಯಿನಕ್ಲಿಗೆ ಇಂಚ ಕ್ರಮ ಇಜ್ಜಿ ಅಮೆಕರ ಇಜ್ಜಿ ಬೊಕ್ಕ ಮಾತೆರಿಗೆಲ್ಲ ಅಮೆಕರ ಬಾದಿ ನೋಡಿಕಂಟ ಯಾನು ಹೆಂಗ್ ಹಿರಿಯ ನಲ್ಲಿ ಶೇರ ಲೋಕೇರ್ ನಕಲ್ ಬನ್ಪನ ನಲಿಕೆ ಸಮುದಾಯದ ಕಿಲೆಗಳ ಅಮಕರ ಉಂಡು ನಕಲ್ ಬನ್ಪೇರು ಎಂಕ್ಲೆ ಗುಂಡು ಕುಲ್ಲೆಂಕುಲು ಆಚರಣೆ ಪಂಡ ಆ ಕ್ರಮದ ಅಂತಿ ನಡೆದವರ ಆ ಕೆಲೆಗೆ ಅಮಕರ ಆಚರಣೆ ಮಲ್ಪುವ ಅಂತ ಪಣ್ಪೇರು ಒಂದು ಅಕಲ್ನ ತಿಳುವಳಿಕೆ ನಮಸ್ಕಾರ ಏರ್ ಬಾತಿರಂದಲ್ಲ ಪುದರೆ ಶರತ್ ಎಂಕೊಂಜಿ ಪಂಡಿತ ನಿಕಲ ಅಮ್ಮೆಕರತ ಬಗ್ಗೆ ಒಂಜಿ ವಿಷಯ ಪಾತಿರಂದಲ್ಲ ರತೆ ಎನ್ನೊಂಜಿ ವಿಷಯ ಅದ ಪನ್ನಗ ಯಾನ್ ಅಕಲ್ ಗಡಿ ಬತ್ತದ ನಕಲು ಮೊಕಲ್ ಗಡಿ ಬತ್ತದ ನಕಲ ಬಗ್ಗೆ ಪಾತಿರಂದಿಚ್ಚಿ ಇತ್ತೆ ನಮ್ಮ ಕಾರ್ಕಳ ಬಾಗಡಿ ಎಣ್ಣೆ ಬರ್ಪೇರು ಒರಿ ದೈವಕ್ಕೆ ಚಾಕ್ರಿಯ ಆಯ್ನಾಯಗ್ ಒಂಜಿತ್ತೆ ಗರಡಿ ಒಡಿ ಎಣ್ಣೆ ಅಂದ್ ಕೊಪ್ಪೇರು ಒಂಜಿ ಪೂಜೆಗೆ ಎಣ್ಣೆ ಕೊರಿಬೇಕ ಆಯ ಅಮ್ಮ ಸೂತಕನ್ನ ಆಚರಣೆ ಮಲ್ಪೆ ಒಂದಿತ್ತ ಆಚರಣೆ ಮಲ್ಪನ ಸಂದರ್ಭಗಳು ದಾದ ಪನ್ನಾಗ ಇತ್ತುಲೆ ಒಂಜಿ ದೈವ ಆಯನ್ ಲೆಪ್ಪುಂಡು ಲೆತ್ತದ ಪನ್ಪುಂಡು ಇನ್ನಿದು ಬೊಕ್ಕ ಈ ಅನ್ನ ಚಾಕ್ರಿ ಮಲ್ಪನ ಈ ಎನ್ನ ನಿಕ್ಕ ಅಮೆ ಸೂತಿಗೆ ಬಂಪನ ಇಚ್ಚಿ ಅಂಡ ಕೆಲವು ಕಡೆ ದಾದ ಪನ್ನಾಗ ಈ ಊರ್ದಕ್ಕೂ ಪನ್ಪೇರು ನಿಕ್ಕಲ ಅಮ್ಮ ಸೂತಿಗೆ ಬತ್ತೋಡಾಪುಂಡು ಇಂಚಿತ್ತು ಕ್ರಮ ಪನ್ಪೇರು ಅಂಡ ದಾದ ಪನ್ಪುಂಡು ಗೊತ್ತಲೆ ಇತ್ತೆ ಒಂಜಿ ದೈವಸ್ಥಾನ ಒರಿಗೆ ಇಪ್ಪುನು ಚಾಕರಿಗೆ ಪೂಜೆ ಮಲ್ಪನ ಹಾಕದ ಒರಿಗೆ ಇಪ್ಪುನು ಅದ ದಾದಾಪನ್ ಗೊತ್ತಿಲ್ಲ ಆಯ ದೀಪನ ಆ ಮಾನಸಿಕವಾದ ಆ ದೈವಗೂ ಏನು ನೀರು ಪುರ ದೀಪೆ ಆಯನ ಮಾನಸಿಕವಾದ ಒಂಜಿ ಪೂಜೆ ಪುರಸ್ಕಾರ ಪುರ ನಡತೊಂದಿಪ್ಪುಂಡು ಇತ್ತೆ ಅಲ್ಪ ಕುಡೋರಿ ಬತ್ತದ ದೀಪನ ಇಟ್ಟು ಆ ಒಂಜಿ ವ್ಯವಸ್ಥಿತವಾಯಿನ ಆರಾಧನೆ ತಪ್ಪುಣತೆ ಬೊಕ್ಕ ಒಂಜಿ ವೇಳೆ ಇತ ದೈವ ಬಂದಿಪ್ಪುಂಡು ಇಕ ಆಮೆ ಸೊತ್ತಿಗೆ ಜಿ ಮಲ್ಪೊಡೆ ಬಂದಿಪ್ಪುಂಡು ಒಂಜಿ ವೇಳೆ ಆಯ್ ಅಲ್ಪ ಮಲ್ತು ಜೆಂದಾಂಡ ಆಯ್ ತಪ್ಪುಡು ತೆಗೆದು ಬರುಜೇನೆ ಅವ್ ದಾದ ಪುಣಪನ್ನಾಗ ತಪ್ಪುಡು ತೆಗೆದು ಬೋರ್ನಾಗ ದೈವಾಗ ನುಪ್ಪು ನೀರು ಜಿಂದಾಪುಂಡು ಪಣ್ಣ ಒಂಜಿ ದೀಪನ ಕ್ರಮ ತತ್ತು ಹೋಗ್ಪುಂಡು ಇಂಚ ಇಪ್ಪನಾಗ ನಮ್ಮ ಅಮೆ ಸೂತಕ ಪತ್ತುನ ಸರಿಯಾ ಒಂಜಿ ಪತ್ತುನ ಸರಿಯಾ ಅಂದಲ ಬರ್ಪುಂಡು ಶರತ ನೀರಗೊಂಜಿ ಸ್ಪಷ್ಟ ಪಾತೆರೆ ಪಂಪ ಅಮೆಕರ ಪತ್ತುನ ಸರಿಯಾ ಕೆಂಡ ಸರಿಯೇ ದಾಯಂದ ಪಂಪೆಗಿಲ್ಲ ಈ ರೀತಿ ಬಂಡಾರು ಒಂಜಿ ವ್ಯಕ್ತಿಗೆ ಎಣ್ಣೆ ಕೊಡ್ತುಂಡು ಎಣ್ಣೆ ಕೊಡ್ತನ ಜನ ಅಮೆಕರ ಮಲ್ತಂಡ ಆರು ಮಲ್ಪನ ಚಾಕಿರಿ ಬೊಕ್ಕೊರಿ ಮಲ್ಪೊಡತ್ತ ಅಂದ್ ಇರು ಪಾತೆರೆ ಬಂಡಾರು ಆ ಅಮೆಸೂತಕ ದಾಂತಿನ ಪ್ರಕ್ರಿಯೆ ಎಂದು ಓ ಬಳಸರೆ ಪೊಳಿದಿದ್ದು ಮುದ್ರಾಧಾರಣೆ ಮಲ್ತದು ಆಯ್ಗೆ ಕಲಶ ಕಟ್ಟದು ಆ ಒಂಜಿ ದೀಕ್ಷಾ ವಿಧಿ ಬೋಧನೆ ಮಲ್ತದು ಆಯನ ನೇಮದ ಪಂಡ ನಿಯಮದ ಒಂಜಿ ಪರಿಕಲ್ಪನೆಗೆ ಉಂತವನ ಕ್ರಮ ಬೇತೆ ಖಾಲಿ ಎಣ್ಣೆ ಗುರುಪನ ಕ್ರಮ ಬೇತೆ ಒಂಜಿ ವೇಳೆ ಇತ್ತೆ ಇರ್ಬಂಡ್ ಬರೆ ಆ ಕ್ರಮ ಮಲ್ಪಂದೆ ಖಾಲಿ ಎಣ್ಣೆ ಕೊಡ್ದಾಯ ಚಾಕಿರಿ ಮಲ್ತೊಂದಂತೆ
ನೇರ ದುಂಬುದಕ್ಕುಲ್ಲ ಎಣ್ಣೆ ಕೊಡ್ತಿನಕ್ಕುಲ್ಲ ಅಮೆಕರ ಆಚರಣೆ ಮಲ್ತೊಂತೀರು ಇಂಚ ಅಮೆಕರ ಆಚರಣೆ ಮಲ್ತೊಂಡ ಇಂಬೆ ಕೊರ್ಲೆಕ್ಕ ಬೊಕ್ಕೋರಿ ಕೊರನ ಸರಿ ಆಪುಂಡ ಕೇಂಡ ದೈವಳ್ನ ಕೊಡಿಯಟ್ಟು ಒಂಜಿ ಕಟ್ಟು ಕ್ರಮ ಉಂಡು ಅಮೆ ಸೂತಕ ಗ್ರಹಣ ಆಟಿ ಒಂದು ಕಡಾಖಂಡಿತವಾದ ಉಂಡು ಅಮೆ ಸೂತಕಲ ಗ್ರಹಣಲ ಆಟಿಲ ಕಡಾಖಂಡಿತವಾದ ದೈವಳಿಗೆ ಬಾಧಿಸವು ಅವು ನಂಗೆ ಮಲ್ಪೆರೆ ಬಲ್ಲಿ ಬಣ್ಣ ಮಲ್ಪೆರೆ ಬಲ್ಲಿ ಎಂಜಗೆಂಡ ದೈವಳಿಗೆ ಗೊತ್ತುಂಡತೆ ಇತ್ತೆ ಲಾಕ್ಡೌನ್ ಸಂದರ್ಭ ಅವು ಒಂಜಿ ದೇಶಗೆ ಕಬ್ಬಿನ ಜಗತ್ತೆ ಕಬ್ಬಿನ ಚಿತ್ತನ ಗ್ರಹಣ ಆ ಲೆಕ್ಕಾಚಾರಗುದೇ ತಂದು ಅವು ಇವೇ ವ್ಯಕ್ತಿಗತವಾದ ಯಾನ ದೈವಗು ನೀರು ದೀಪುಜಿ ಪನ್ಪನ ಹಠೋಟ ಮಲ್ಪನ ಶರತನ್ನ ಎನ್ನ ವಿಚಾರ ಏನಪ್ಪನ್ನಾಗ ದೈವದ ಏರು ಆಯುಧಗು ಕೈ ಕೊರ್ಪೆರ ಆಯಗ ನೆತ್ತ ಬಗ್ಗೆ ಪೂರ್ಣವಾಂಚಿತ್ತನ ಮಾಹಿತಿ ಬೋಡು ಒಂದು ದೇಗ ಪನ್ಪೆ ಪನ್ನಾಗ ಈ ಅಮೆಕರ ಸೂತಕ ಬಾದಿಪರೆ ಬಲ್ಲಿಂದಾಂಡ ಆಯ್ ವಾ ಕ್ರಮುಟಾಗಿ ಎಣ್ಣೆ ಆತನ ಬಂದಾಯಿ ತಿರಿಯೋ ನೋಡು ಆ ಕ್ರಮುಟ್ಟು ಎಣ್ಣೆ ಆದಿತ್ತು ಜಿನ್ನಾಂಡ ಅಮೆಕರ ಸೂತಕ ಬಾದಿ ಸಾವಂಡು ಪಂದ ಲೆಕ್ಕ ಇತ್ತೆ ಆ ಕ್ರಮುಟ್ಟು ಎಣ್ಣೆ ಆವಂದೆ ಇಂಕ ದೈವ ಪಂತಂಡು ಯಾನ್ ಕೈಪಾಡೋಲಿಂದ ಪಂತನ ಪಂದ ಕೈಪಾಡಿಯಡ ಆಯಲ ಆಯನಾಗ ಕುಟುಂಬಗ್ಲ ಅವು ದೋಷ ಅಂದೆ ಆಯೊಂಜಿ ದೋಷ ದೆತ್ತೊನ್ನೆಲ್ಕವೇನೆ ಆಯಾ ಕ್ರಮಣು ಮಲ್ತದು ಐತ ಕಟ್ಟುಪಾಡ್ಲೆಡು ಇತ್ತೆನ್ನಾಂಡ ದೈವ ಪಣ್ಯ ಸರಿ ಅವೇನು ಒಪ್ಪೇಳಿ ಇನಿಕೀನಾತನ ಬನ್ನಾಗ ಈ ದೈವದ ಚಾಕಿರ್ ಮಲ್ಪನಕಲ್ ಈಗ ನೆತ್ತ ಪೂರ್ಣವಾಯಿಂಚಿತ್ತನ ಮಾಹಿತಿ ಇಚ್ಚಿ ಆ ಅಮೆಕರ ಬಾದಿ ಸೌಜಿ ಪಣ್ಣನಾಂಡ ವಾ ಕ್ರಮುಟಾಯಿಗೆ ಗಡಿ ಆದುಪ್ಪುಡು ವಾ ಕ್ರಮುಟಾಯಿಗೆ ಎಣ್ಣೆ ಆದುಪ್ಪುಡು ಆ ಇಂಚೆ ಉಪ್ಪುಡು ಪನ್ಪೊಂಚತ್ತನ ಆಚಾರ ವಿಚಾರ ಗೊತ್ತಾಂತೆ ಎಣ್ಣೆ ಎಣ್ಣೆಗೆ ಅಮೆಕರ ಇಜ್ಜಿ ಪಣ್ಣನಾಂಡ ಆಪುಜಿ ಎಣ್ಣೆ ಬೆತೆ ಬೆತೆ ನಮ್ಮನ್ನ ಇಡಾಪುಂಡು ಹೈಕ್ ಪೂರೆಕ್ಲವ್ ಬಾದಿ ಸೌಜಿ ದೈವಾಲಯದ ಕಟ್ಟುಪಾಡ್ಲೆಡಾಗಿ ಎಣ್ಣೆ ಆದಿತ್ತನಂದಾಂಡ ಅವು ಆಂಡ ಅಮೆಕರ ಇಜ್ಜಿ ಪನ್ಪಿನೇನು ಒಪ್ಪಿಳಿ ಪನ್ಪೊಂಚತ್ತನ ಒಂಜಿ ಪಾತೆರ ಸೊಲ್ಮೆಲು ಶರತನ್ನ ನಮ್ಮ ನೇರ ವಿಷಯಕ್ಕೆ ಬರೋದಿಲ್ಲ ಕಿಶೋರಣ್ಣ ಗಡಿ ಅಪ್ಪಟ ಪ್ರಾಚೀನವಾದ ಗಡಿ ಎಂಚೆತ್ತನ ಮೂಲತವಾದ ಇತ್ತೆ ರಾಜ ಮಹಾರಾಜರನ ಕಾಲ ನಮ್ಮ ದುಂಬದ ಪುರಾಪುದಕ್ಕೆ ದೇವಪುಂಜರ್ನ ಆದಿಪ್ಪು ಈ ಕಾಲಘಟ್ಟಡು ನಮ್ಮ ಗಡಿ ಬಂಡದಾದಿತ್ತಂಡು ಈ ಗಡಿತ ಕ್ರಮ ಎಂಚೆತ್ತನು ಕಿಶೋರ ಇದು ಇಂಕ್ ಎನ್ನ ಅನುಭವ ಇಂಕ್ ತೆರೆದಿನ ಮಟ್ಟಿಗೆ ಗಡಿಗೆ ಭಾರಿ ಪ್ರಾಮುಖ್ಯತೆ ಉಂಟು ಇತ್ತೆ ದೈವ ದಾಂತಿನ ಪೊರ್ತುಡ್ಲ ಈ ಗಡಿಪತಿನ ಕುಲ್ಲು ಅಕುಲು ಕೈಯೇರ್ದೊಂಜಿರ ಗಂಧ ಕೊರಿಯಾಡ ಅವು ಜುಮಾದಿ ಕೊರ್ನಿಂದ ಲೆಕ್ಕ ಅಥವಾ ಜಾರಂದಯ ಕೊರ್ನಿಂದ ಲೆಕ್ಕ ಅಥವಾ ಕಾಂತಿರ್ ಜುಮಾದಿ ಕೊರ್ನಿಂದ ಲೆಕ್ಕ ಉಲ್ಲ ಎಂದು ಲೆಕ್ಕ ನಮ್ಮ ಮಾತೆರ್ನಲ್ಲ ನಂಬಿಕೆ ಯಾಕೆಂಡ ದೈವ ವರ್ಷಗೊರ ನೇಮುಡ ದರ್ಶನದ ಬತ್ತುಪೋದು ಶುದ್ಧ ಮುದ್ರಿಕೆಡೆ ಶುದ್ಧ ಮಂಡಲದ ವಾಲಗಾಯಿ ಬೊಕ್ಕ ಗಡಿಪತ್ತಿನಾಯೆ ಮಾಯದ ಮದಿಮಾಯೆ ಸತ್ಯ ಆ ಗಡಿಪತ್ತಿನಾಯೆ ಮಾಯದ ಮದಿಮಾಯೆ ಆಯಗೊರ್ನ ದೈವಗ ಸಮಾಪನ ಅಂಡ ಪ್ರಾಕಟ್ಟಡು ಐಸ್ರಾಲ ಪಟ್ಟ ಮೂಸ್ರಾಲ ಪಟ್ಟ ನೂರ್ದಾಲ ಪಟ್ಟ ಐಂದಾಲ ಪಟ್ಟ ಇಂಚ ಪಟ್ಟದ ಕ್ರಮ ಕುಲಿತ್ತಂಡು ಈತ್ 500 ಆಳುಗು 5 ವಿದ್ಯದ ಕಲ್ಪೈನಾಯೆ ಐತ ಗುರ್ಕಾರೆ ಗಡಿಪತಿ ಮೂಸ್ರಾಲ ಪಟ್ಟ 3000 ಆಳುಗು ಕಲ್ಪೈನಾಯೆ ನೂದಾಲ ಪಟ್ಟ ಆಯ್ 100 ಆಳುಗು ಕಲ್ಪೈನ ಆಯಗ ಆಯ್ನ ಲೆಕ್ಕಾಚಾರ ಏರು ದುಂಬುದ ಕಾಲುಡು ದಂಡುಗ ದಳುಂತೊಂತೆನ ಆಯ್ಕೆ ಗಡಿ ಕೊರ್ಪಿನ ಕ್ರಮ ಇತ್ತು ಆ ಗಡಿ ದುಂಬು ದಾಯ ಆಯ್ತಿನ ಗೊತ್ತುಂಡು ಆ ವ್ಯಕ್ತಿ ಇರ್ದು ಒಂಜಿ ಸಾಮಾನ್ಯ ಸೈನಿಕ ಇರ್ದ ಪ್ರತ್ಯೇಕ ಆಯ ನಾಯಕ ಆಯ್ ಕೊರಡುಂದಂಡ ಆಯಗ ಅವೇ ರೀತಿಯ ಶಿಸ್ತು ಕ್ರಮ ಬೋಡು ಆಹಾರ ಪದ್ಧತಿದ ಶುದ್ಧತೆ ಆಚಾರ ಪದ್ಧತಿದ ಶುದ್ಧತೆ ಒಂದು ಪೂರ ಆಯಗ ಕಡಾಖಂಡಿತವಾದ ಬೋಡಾಯಿ ನಡೆದವರ ಈ ಗಡಿ ಪಣಪುನ ಪ್ರಕಾರ ಇತ್ತೆ ಒಂಜಿ ಪಣಪುನೆ ಒರಿಯೆ ಗಡಿಪತ್ತಿನ ತೂನಗ 6,000 ಜನರು ಸಾಮೂಹಿಕವಾದ ಆಗಿ ಪೋಡಿವೆ ಗೌರವ ಕೊಡ್ತ ದೈವದ ಭಯ ಭಕ್ತಿ ತೂತಿನ ಅಂದು ಈ ಕ್ರಮಕ್ಕೋಸ್ಕರ ಈ ವ್ಯವಸ್ಥೆ ಒಂಜಿ ಕರೆಗಾಪ ನಮಸ್ಕಾರ ಹಲೋ ಪನ್ಲೆ ನಮಸ್ಕಾರ ಸರ್ ಏರ್ ಬಾತ್ ಪರ್ವತ್ ಶೆಟ್ಟಿ ಬಂದು ಮುಂಬೈ ಬನ್ಲೆ ಜೋರ ಬನ್ನಿ ಇದು 1 ಅವರ್ ಮೆಸೇಜ್ ಬಂದಿತ್ತೆ ಒಂದು ಮಹಾಕಾಳಿ ದೈವದ ಬಗ್ಗೆ ಒಂಚೂರು ಕೇಳೋಡಿರ್ತೇನೆ ಎಂಕಲ್ನ ಅವನು ಒಂಜಿ ತುಂಬೂರಿ ಮಹಾಕಾಳಿ ದೈವ ಉಂಡು ಅವೆನ್ 2006 ಬೊಕ್ಕ ದೈವಾರಾಧನೆ ಹಿಡಿದು ದೇವಾರಾಧನೆ ಕನ್ವರ್ಟ್ ಮಾಡ್ತಾರೆ ಐದು ಬೊಕ್ಕ ಅವು ಅವಳು ಇಲ್ಲಡಂತ ಪ್ರಾಬ್ಲಮ್ ಶುರುವಾಗಿ ನಡೆಸ್ತಾರೆ ಇತ್ತು ಪುನಃ ಅವೇನು ದೈವಾರಾಧನೆ ಕನ್ವರ್ಟ್ ಮಾಡ್ಕೊಡು ಒಂದೊಂದು ಪಂಜುರ್ಲಿ ದರ್ಶನಡು ಒತ್ತು ಕನ್ವರ್ಟ್ ಆದಿತ್ತಂಡು ಬ್ರಾಹ್ಮಣರ ಪೂಜೆ ಕನ್ವರ್ಟ್ ಆದಿತ್ತು ಇವಾಗ 2006 ಇಂಕಲು ಅಷ್ಟಮಂಗಲಪುರ ತೀಟ ಅನಾಗ ದೈವ ದೇವೇರ ನಾಗದೇವನಪುರ ಒಂದು ಜೀರ್ಣೋದ್ಧಾರ ಅನಾಗ ದೈವಾರಾಧನೆ ದೇವಾರಾಧನೆ ಅವು ಮಹಾಕಾಳಿ ದೇವಿ
అంటే ಅದು ದೇವರಾಜನದಲ್ಲಿ ಮಲ್ಪಡು ಬಂದು ಬ್ರಾಹ್ಮಣರ ಪೂಜೆ ಶುರುವಾಡೆ ಅದೇ ವರ್ಷ ఆయన ಕೋಲುಡು ಪಂಜುರ್ಲಿ ಸ್ನಾನ ಜಪ್ಪಿಜಿ ಆಲು ಗುರುಪು ಜೊಲ್ಲೆಯನ್ನು ಬಂದಿದೆ ಅದೇ ದೈವದ ಕಟ್ಟದಲ್ಲ అంటే ಅದು ಪನಾಲೆ ಅಲ್ಲಿಗೆ ನೇಮ ಆದ್ರೆ ಇಂಕ చెప్పారు జీవిస్తూ ఉంది ఐదు కౌలు తప్పు నట్టది 5 వక్త 10 ವರ್ಷ ಕೋಲ ಮಲ್ಪು ಅಂದು ಕೋಲ ಇತ್ತ ಇಂಚಾಪುಡು ಅನ್ನಕ ಉಲಾಯ್ಡು ಪ್ರಾಣಿದ ಪೂಜೆ ಪಿದೈಡು ಕೋಲ ಹಾಕಿಲಿಕ್ಕ ಅವಿಡು ಬೊಕ್ಕ ನಡುತ್ತದೆ ಬಟ್ ಇತ್ತ ಪಂಜರ ದರ್ಶನ ಮಲ್ಪನಲ್ಲ ಆ ದೇವರನ್ನ ಬ್ರಾಹ್ಮಣರ ಪೂಜೆಗೆ ತಂದು ಬಂದು ಬರ್ಕೊಂಡು ಐಕೊಂಜಿ ಅವು ಇಂಚ ಮಲ್ಪೋಡು ಬಂದು ಇಂಗಲೇ ಒಂದೊಂಜಿ ಬಾರಿ ಸಂಕೀರ್ಣ ಪ್ರಶ್ನೆ ಇರ್ನ ಇತ್ತೆ ಯಾನ್ಲ ಕಿಶೋರಣ್ಣೆಲನೆಕ್ಕೆ ಉತ್ತರ ಕೊರ್ರೆ ಪೋಯಡ ಕೆಲವು ಜನತ ಬಾಯಿಗೆ ಊರಿನ ಪರಿಸ್ಥಿತಿ ನಿರ್ಮಾಣ ಆಪುಣ ಆಂಡಲ ಸತ್ಯೋಗ ಬೊಳ್ಪು ಪರಡವನ ಅಗತ್ಯತೆ ಉಂಡು ಇತ್ತೆ ಕಿಶೋರಣ್ಣ ದಾದ ಬಂದ್ಪಾರ್ನಿ ಮೇರ್ನ ಒಂಜಿ ವಿಚಾರಡು ಇಂಚಿನ ಕೆಲವು ವಿಚಾರಗಳು ಮಸ್ತುಂಡು ಇನಿ ನಮ್ಮ ಟಿವಿಗೋಲ್ಲ ಫೋನ್ ಕನೆಕ್ಟ್ ಆವಂದ ಕುಲ್ದು ಪರ್ಯಾವು ನಮ್ಮ ಪೋಯಿನೈಟ ಕೇಂದ ಅಂದೆ ಎಂಕಲ್ ನಾಲ್ ಇಂಚಾತನು ಬದಲಾವಣೆ ಆತನು ಇಂಚ ವ್ಯತ್ಯಾಸಲ ಆತನು ಬಂದೆ ಒಂದು ದಾರೆ ಕಾರಣದಾದ ನಮ್ಮ ಉಲ ಇತ್ತಿನ ಆ ಮನೆತನದ ಅಕ್ಕಲ್ನ ಉಲ ಇತ್ತಿನ ಚಿತ್ತನ ಒಂಜಿ ಚಂಚಲತೆ ಬೊಕ ಆ ದೈವದ ಬಗ್ಗೆ ಪರಿಪೂರ್ಣ ಮಾಹಿತಿ ಜ್ಞಾನದ ಅಂತೆ ಏರ ಪಣ್ಯಕ್ಕೆ ಎಂದು ನಮ್ಮ ಹಿರಿಯರ್ ನಕಲು ಮಲ್ತೊಂದು ಬೈದನ ಕಟ್ಟಪಾಡ್ಲೇನ ಬುಡ್ದು ಅವೇನು ಬದಲ್ ಮಲ್ತು ಕೂಡ ಕಟ್ಟಪಾಡ್ಲೇನ ಆಚರಣೆ ಮಲ್ಪನು ನಮ್ಮನೆ ಹಿರಿಯರ್ ನಕಲು ಆ ಕಟ್ಟಪಾಡ್ಲೇಡ ಮಲ್ತೊಂದು ಬನ್ನಾಗ ನಮಕ್ ದಾದ ತೊಂದರೆ ಎತ್ತಂಡಿ ನಮಕ್ ದಾಲ ತೊಂದರೆ ಎತ್ತಜಿ ನಮ್ಮ ಎಡ್ಡೆನೆ ಇತ್ತ ಅವೇನು ಬದಲ್ ಮಲ್ತಿನ ಇರ್ಬೇಕ ನಮ್ಮ ಆಲಾಯಿನಿ ಅವು ಕಾರಣ ಅಗತ್ಯ ಇತ್ತನ ಬದಲ್ ಮಲ್ಪರೆ ಇತ್ತೆ ನಮಕ್ ಆ ಕಟ್ಟಪಾಡ್ಲೇಡ ನಮಕ್ ತೊಂದರೆ ಆಂಡಿ ಅವೇನು ಸರಿ ಅವೇನು ಬದಲ್ ಮಲ್ತಾವ ಆ ಕಟ್ಟಪಡ್ಲೇಟ್ ತೊಂದರೆ ಏನಾತಿನಿ ಎಡ್ಡ ಏರಿ ಮಕ್ಕಳು ಬೋರ್ತಿನಾಥ ಸಂಪತ್ತು ಬತ್ತನೆ ಕಾಸು ಬತ್ತನೆ ಮಕ್ಕಳು ಉನ್ನತ ಸ್ಥಾನಮಾನೋಡು ಕುಲಿಯರು ಹಿರಿಯರ್ ನಕಲ ಆರಾಧನದ ಫಲವರ್ದಾವರ ಆಂಡ ಮಕ್ಕಳು ಉನ್ನತವಾದ ಸ್ಥಾನಮಾನೋಡು ಕುಲ್ದು ಮಕ್ಕಳ 4 ಕಾಸು ಆನಾಗ ಮಕ್ಕಳು ಅವೇನು ಬದಲಾವಣೆಗೆ ಕಣತೀನಿ ದೈವತ್ತಿನ ದೇವತಾ ಆರಾಧನೆ ಇಂಚ ಪೂರಾ ಒಂದು ಪೋಂಡು ಇತ್ತುಲೆ ಐಕೆ ಒಂಜಿ ಒಳ್ಳೆ ಉದಾಹರಣೆ ಕೊರ್ಪುಂಡ ಗಟ್ಟರ್ದದಾಲ ಸೊತ್ತು ಬತ್ತಂಬತ್ತಂಡ ಚೌಡಿ ದೈವ ಚೌಂಡಿಗಳಿಗೆ ಅಂತ ಚೌಡಿ ಬೋದು ಚೌಂಡಿಗಳಿಗೆ ಇತ್ತು ಚಾಮುಂಡೇಶ್ವರಿ ಎರಡು ಬನ್ಪನೆ ವ್ಯತ್ಯಾಸ ಐಕಿತ್ತ ಮಾತಪ್ಪ ಮಾರಣಿಮೆ ಪೂಜೆಲ್ಲ ಹಾಕೊಂಡು ಆ ಪರಿಸ್ಥಿತಿ ಕೆಲವು ಕಡೆ ಗುಲಿಗೇಶ್ವರಿ ಅಂಚಪುರ ಆತಂಡ ಐತೊಟ್ಟಿಗೆ ಇತ್ತೆ ಮುಂದೆ ಬನ್ನ ಯಾನೊಂಜಿ ದಿನ ನೆಟೆ ಕೈತಲ್ದನೆ ಪ್ರದೇಶಡು ಬ್ರಹ್ಮ ಮುಗೇರ ಮಾಕಲ್ದಿ ದೈವಸ್ಥಾನ ಮಹಾಕಾಳಿ ಎತ್ತವು ಮಾಕಲ್ದಿ ಐಕ ಐತವೆ ಆಲ್ನವೇ ಐನ ಚಿತ್ತನ ಬಾರ್ದನುಂಡು ಕಟ್ಟಬಾರ್ದು ಮುಗೇರ ಸಮುದಾಯದ ಒಂಜಿ ಮೂಲ ಅಪ್ಪೆ ಅಲ್ಲ ಅಪ್ಪೆ ಸತ್ಯ ಅವೇನು ನಮ್ಮ ಐತ ಪೂರ ಬ್ಯಾನರ್ ಲೆಡ್ತುಪ್ಪ ರುಂಡಮಾಲೆ ಬಾರ್ದಿನ ಕೈಟ ಕತ್ತಿ ಬತ್ತಿನ ನೆತ್ತಿರ್ದ ಜಪ್ಪುನ ಈ ರೀತಿದ ನಮ್ಮ ತುಪ್ಪ ಅತ್ತೇಂ ಪಂಪುನಿ ವರ್ಣನೆ ತುಪ್ಪ ಬ್ರಹ್ಮ ಮುಗೇರ ಮಾಕಲ್ದಿ ದೈವಸ್ಥಾನ ಎಂಕಲ್ ಬಂದ್ರೆ ಉಂಡು ಇಂಕಲ ಮೂರುಡಿನಿ ಮಾಕಲ್ದಿ ಕೋಲ ಈ ಕ್ರಮ ಇಂಚಿತ್ತಿನ ಕ್ರಮಟಿತ್ತೆ ನಾವು ಈ ರೀತಿ ಪರಿವರ್ತನೆ ಆತಂಡು ಇತ್ತೆ ಆರ್ನ ಪ್ರಶ್ನೆದಾದಂದು ಕೆಂಡ ಇತ್ತೆ ದೈವಲ್ಯಡಿತ್ತಿ ನಾವು ದೇವಲ್ಯಗ ಬದಲಾವಣೆ ಅವು ದೇವಲ್ಯಡಿತ್ತಿನ ದೈವಲ್ಯಗ ಬದಲಾವಣೆ ತೋಜಿದಂಡು ಇತ್ತೆ ಮಾಕಲ್ದಿತ್ತಿನವೇನು ಉಳೈ ಮಹಾಕಾಳಿಂದ ಪೂಜೆ ಮಲ್ತೊಂದುಳ್ಳೇರು ಪಿದೈ ಎಂಕ್ಲು ಕೋಲ ಕೊರೊಂದುಲ್ಲ ದೈವ ಮರಣಿ ಬಣ್ಪುಂಡು ಅವು ಇಜ್ಜಿ ದೈವಲ್ಯದ ಕ್ರಮಟೇ ಆವಡು ಒಂದು ಬಣ್ಪೇರಿ ನಿಕ್ಕದಾದಂದು ಉತ್ತರ ತಿನ್ನಲಿ ಕೂಡ ತಪ್ಪು ದೈವಾಲಯದ ಕ್ರಮಕ್ಕೆ ಆವೋಡು ಬೊಕ್ಕ ರಡ್ಡು ರೀತಿಯ ಕ್ರಮ ಒಂಜಿ ದೇವರೆಗಾಡು ದೈವಾಲಯಗಾಡು ನಡಪುಜಿ ಉಲ್ಲ ಹಿಡ್ದು ದೇವತಾರಾಧನೆ ಪಿದ ಹಿಡ್ದ ದೈವಾರಾಧನೆ ಒಂದು ಪುರ ಕ್ರಮಕ್ಕಲು ಒಂಜಿ ದೈವಾಲಯಗೆ ನಡಪುಜಿ ಒಂದು ದುಂಬಿಂಚೆ ನಡದನೆ ಎನ್ನ ಕಲೆಗೆ ಸ್ಪಷ್ಟವಾಯಿನ ಪಾತ್ರ ನಿಕಲ್ನ ಹಿರಿಯರ್ನಕ್ಕಳು ಆ ರೀತಿ ಮಲ್ತೊಂದು ಬೈದಿರಿ ಅವೇ ರೀತಿ ಮಲ್ಪುಲೆ ಪಂಚುತ್ತಾನೆ ಇನ್ನೊಂದು ಪಾತ್ರ ಕಲೆಗೆ ಅತ್ತ ಬಾರಿ ಕೆಲವು ಸಂದರ್ಭಡು ನಂಗೆ ಜಿಜ್ಞಾಸೆ ಆಪುಡು ದಾಯಕೆಂಡ ದೇವಲ್ಯದ ಕಟ್ಟು ಕ್ರಮಟು ಹತ್ಯೆ ಪಂಡ ಒಂಜಿ ಕೋರಿ ಕೊಯ್ಪುನ ಜಿವಾದಿ ಒಂದು ಭಾರಿ ನಿಷಿದ್ಧ ಅಕ್ಲೆಗ ಪೂರಕ ತೈವ ಆನಗ ಇಪ್ಪೆರೆ ಬಲ್ಲಿ ಯಾನಿತೆ ಮಸ್ತ್ ಕಡಿದುಪ್ಪಿ ಎಂಕ್ಲಿಗೆಲವು ಕೆಲವು ಕರಿಯಾಪುಂಡು ಅಕ್ಕುಲು ಅವೇನು ಅನುಷ್ಠಾನ ಮಲ್ತೊಂದು ಗಾಯತ್ರಿ ಮಂತ್ರೋಪಾಸನೆ ಮಲ್ತೊಂದು ಅಕ್ಕಲ್ನ ತಫಫಲಕ್ಕಲ್ನ ಸಮಾಜ ಕೊರ್ಪೆ ಅಕ್ಕುಲು ಉಳ ಇತ್ತಿನಲ್ಕನ ಬಿದೈ ಕೋರಿ ಕೊಯ್ನಾಗ ಅಕ್ಕುಲಕ್ಕೆ ಸಾಕ್ಷಿಯಾದಿಪ್ಪೇರಂತ ಇತ್ತೆ ಕೋಡದ ದಿನ ತೊಂಜಿನ ಮಾಡ್ಲಂಚಿನ ಘಟನೆ ತುಯ್ಯ ಉಳೈಡ್ ಮಂಟ ಮೇಲೆ ಉಳೈಡ್ ಅಕ್ಕಲು ಉಳ್ಳೇರು ತೂವೊಂದು ಉಳ್ಳೇರು ಅಕ್ಕಲಿನ ಎದುರುಡೆ ಮೂಲು ಊರ್ದ ಬತ್ತಿನ ಜೀವಾದಿನ ಕೊಯ್ದು ಬಲಿಕ ಬಾಡ್ನಂಚಿತ್ತಿನ ಕ್ರಮ ಉಂಡು ಅಪ್ಪಗ ಒಂದು ಏತ ಆಚಾರಗು ಸರಿ ಬರ್ಪುಂಡು ಇಂಚಿತ್ತಿನ ಪೂರ ವ್ಯವಸ್ಥೆ ಇಲ್ಲ ಓಲು ತತ್ತದಂಡು ಅಂಡ ಏನೇ ಗೊತ್ತುಂಡ ದಯಾನಂದನ ಕೆಲವು ಮಲಮಲ್ಲ ತಿರುಣಿಂಚಿತ್ತಿನ
ತಂತಿರ್ದ ಅಕುಲು ಪರ್ಯಾವ ಬಟನ್ ಅಕುಲು ಪರ್ಯಾವ ಅಕುಲು ದೈವನ ಬಾರಿ ನಂಬುವೇರು ಅಕುಲೆ ಪನ್ಪೇರು ಅಕುಲು ಕೋರಿ ಪಂಚಾಮೃತಗ ದೈವ ಅಕುಲ್ನಾಗ ಅಕುಲು ರಾಜ್ಯದ ಕಲನ್ನು ಬುರ್ದು ಪೋಪಿನ ಅಕುಲು ಒಲ್ಲೇರು ಎಂಕಲೆಗ ಆಪುಜಿ ಇಂಕುಲು ಆದ ಬೊಕ್ಕ ಬರ್ಪ ಅವು ಸರಿಲಾತ ಅಕುಲು ಪನ್ಪೇರು ಕೆಲವೆರಡೆ ಬೊಕ್ಕ ಇತೆ ಏನ ಬಪ್ಪನ ಆಡದ ಇಟ ಕೃಷ್ಣರಾಜದ ಅಂತ ಹೇಳುವ ಅಂದುಲ್ಲೇರು ಆದ್ರೆ ನೇರವಾದ ಪನ್ಪೇರು ದೈವ ಮರಣಂಜಿ ನಮ್ಮ ಒಂಜಿ ನಮ್ಮ ನವೀನ ನಾನು ಇಲ್ಲಾಡ ಒಂಜಿ ಪ್ರಶ್ನೆ ನಡಪುನಾಗ ಆರು ಪಂಡೇರು ದೈವದ ಪುದಾರನ ನಮ್ಮ ಬದಲಾವಣೆ ಮಲ್ತೀನಿ ಎಂದು ಪಂಡೇರು ಆರು ಓಪನ್ ಆದ ಪಂಡೇರು ದೈವದ ಪುದಾರನ ಇಂಕುಲು ಬದಲಾವಣೆ ಮಲ್ತೀನಿ ದೈವದ ಪುದಾರಲು ಅಂಚೆನೆ ಇತ್ತಂಡು ಜುಮಾದಿಗೆ ಜುಮಾದಿಂದೇ ಇತ್ತಂಡು ಇಂಕಲು ಧೂಮಾವತಿಂದ ಆಂಡು ಬೇತೆ ಬೇತೆ ಪುದಾರಲೇನು ಉದಾಹರಣೆ ಕೊರಿಯೇರು ಕೆಲವು ಸತ್ಯ ಪಾತಿರ್ನ ಕುಲ್ಲಿರು ಆಂಡ ಸತ್ಯ ಪಾತಿರ್ನ ಆಂಡ ಬೆಲೆ ಕಮ್ಮಿ ಆತನ ಪಂಪಿಚ್ಚುತ್ತನ ಒಂದು ವಿಚಾರಲ ಉಂಡು ಸತ್ಯ ಪಾತಿರ್ನ ಏನು ಲೆಪ್ಪುಜೇರು ಹಾಗೆ ಬೆಲೆ ಕಮ್ಮಿ ಆಪುಂಡು ಆಯ್ಗ ಮೌಲ್ಯ ಅಪರಾಧಿ ಸ್ಥಾನ ಸತ್ಯೋಗ ಬೆಲೆ ನಮಸ್ಕಾರ ಏರು ಪಾತಿರಂದಲ್ಲ ನಮಸ್ತೆ ನೇನಂದಣ್ಣ ಉದಯಾಚಾರ್ ಪಾತಿರಂದ ಉದಯಣ್ಣ ಬಲ್ಲೆ ಕಿಶೋರ್ ನಮಸ್ತೆ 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 ಒಂದು ಬಾರಿ ಎಡ್ಡೆ ಟಾಪಿಕ್ ಅಮೇ ಸೂತಕದ ವಿಚಾರವಾದ ತುಲೆ ನಮ್ಮ ಕೆಲವೊಂಜಿ ಇತ್ತ ತುಳುನಾಡು ಇಡುಪಿನ ಕಟ್ಟುಪಾಡ್ಲೊಂಜಿ ಅಳಿಯ ಕಟ್ಟು ಬೊಕ್ಕ ಮಕ್ಕಳ ಕಟ್ಟು ಇತ್ತಿನ ಪಗ ಆಚರಣೆ ಇಡುಪುರ ಮಸ್ತ್ ವ್ಯತ್ಯಾಸ ಪುರ ಬರ್ಕೊಂಡು ಇತ್ತೆ ಎಂಕಲು ಬ್ರಾಹ್ಮಣ ವರ್ಗದಕ್ಕಲು ಆಯ್ನದಾತ ನಮ್ಮ ಮಕ್ಕಳ ಕಟ್ಟು ಪಾಲನೆ ಒಂದು ಫಾಲೋ ಮಲ್ತನ್ ಪಪ್ಪ ಮಕ್ಕ ಅಳಿಯ ಕಟ್ಟು ಬೇತೆ ಪಂಗಡದಕ್ಕಲು ಪುರ ಮಲ್ತನ್ ಪಪ್ಪ ಅಕಲ್ನಿ ದಾದಾಪನ್ ಪಂಡ ಅಕ್ಲೆ ನಾವು ಒಂಜಿ ಅಮ್ಮೆ ಸೂತಿಕ ಕರೆಯರಿಗೆ ಒಂಜಿ 14 ದಿನ ಅಂದು ಲೆಕ್ಕಾಚಾರ ಉಂಡು ಎಂಕಲ್ ನೆಟ್ ಅಮೆ ಅಂಡ 10 ಸೂತಕ ಅಂಡ 11 ಅಂಚಾನ್ ಪಂಪಿನ ಕೆಲವು ವಿಚಾರಗಳು ಪೂರ ಉಂಡು ಅಂಡ ನಿಜವಾದಿತ್ತ ವಿಷಯ ತೆರೆಯೋಡಿಕ್ಕಿನ ದಾದಂದು ಪಂಡ ಸರಿ ಇತ್ತೆ 11 ದಿನಾನ 10 ದಿನಾನ ಅಥವಾ 14 ದಿನಾನ ಸರಿ ಓಕೆ ಅಂಡ ದಾಯಗೋಸ್ಕರ ಮಲ್ಪೋಡು ಪಂಪಿನ ಒಂಜಿ ಓಕೆ ಇತ್ತೆ ನಮ್ಮ ಒಂಜಿ ಸೈಂಟಿಫಿಕ್ ಆದ ಪನಡುಂದು ಪಂಡ ಒಂಜಿ ವಿಜ್ಞಾನದ ದೃಷ್ಟಿಕೋನಡು ಒಂಜಿ ಪನಡುಂದ ಅಂಡ ಈ ಅಮ್ಮೆ ಸೂತಕ ಪಂಡ ಇಟ್ ಇಸ್ ನಥಿಂಗ್ ಬಟ್ ನಮ್ಮ ಇತ್ತೆ ಕರಿನ ಸರಿ ಒಂಜಿ ತುಯ್ಯ ಕ್ವಾರಂಟೈನ್ ಎಂದು ಪಂಪಿನ ಒಂಜಿ ಪದ ಒಂಜಿ ನಮ್ಮ ಒಂಜಿ ಹೊಸತ ಪರತ್ತು ಪದ ಅಂಡ ಇಂತ ಈ ನಮ್ಮ ಈ ಕೊರೋನಾ ಬತ್ತಿನ ಟೈಮ್ ಇಡು ಒಂಜಿ ಕ್ವಾರಂಟೈನ್ ಪಂಪಿನ ಒಂಜಿ ಪದ ಅನ್ಕೇಂದ ನಮ್ಮ ಅಂಚೆ ಪುನಗ ಈ ಅಮ್ಮೆ ಸೂತಿಕ ಈ ಸೈಂಟಿಫಿಕ್ ಆದ ಪರಡು ನಥಿಂಗ್ ಬಟ್ ಇಟ್ ಈಸ್ ಕ್ವಾರಂಟೈನ್ ಅವು ದಾಯಿಗೆ ಕ್ವಾರಂಟೈನ್ ಮಂತೊಂದು ಇತ್ತೇರ ಪಂಡ ಒಂಜಿ ಎಂಕ್ಲೊಂಜಿ ತೆರೀನ ಒಂಜಿ ವಿಚಾರ ಬಹುಶಃ ಒಂದು ಸರಿ ತಪ್ಪಿಪ್ಪರ್ಲೆ ಸರಿ ಪರ ಹಿಂದೆ ಸಮ ಇಪ್ಪುನೆ ಪಂಪಿನತ್ ದಾದನ್ ಪಂಡ ಇತ್ತೆ ಉದಾಹರಣೆಗೆ ಇತ್ತೆ ಒಂಜಿ ದುಂಬುದ ಕಾಲೋಡು ಒಂಜಿ ಬಾಲೆ ಪುಟ್ಟುಂಡ ಅವು 10 ದಿನ ಮುಟ್ಟ ಅವು ಬದುಕುದು ಒರಿಯುಂಡ ಇಜ್ಜ ಅಂತ ಪಂಪಿನ ಗ್ಯಾರಂಟಿ ಇತ್ತಿದೆ ದಯಪಂಡ ನಮ್ಮಡ ಅಪಗ ಆತೊಂಜಿ ವಿಜ್ಞಾನ ಆತೊಂಜಿ ಸೈನ್ಸ್ ಒಂಜಿ ಇಂಪ್ರೂವ್ ಆದಿತ್ತಿಜಿ ಐಕ್ ಬಡದು ಉದಯನ್ನ ಪೆದ್ದನ ಅಪಗ ಹಿರಿ ಆಕಲ್ ಬಂದು ದೇವರು ಈ ಬಾಲೆನ ದಕ್ಕದು ಬೋಡ ಅವು ಅಂತ ಬಕ್ಕೊಂದು ಪಂಡ ಆ 10 ದಿನ ಮಟ್ಟ ಉಂಡತೆ ಐತ ಆ ಬಾಲೆ ಬಕ ಅಪ್ಪೆ ರಡ್ಡೆತ್ತಲ ಒಂಜಿ ಎಡ್ಡೆ ರೀತಿದ ಇಲ್ಲದಕ್ಕಲು ಒಂಜಿ ಚಾಕಿರಿ ಮಲ್ಪೋಡು ತೂವನೋಡು ಪಂಪಿನ ಉದ್ದೇಶಗ್ ಆ ಒಂಜಿ ದುಂಬುದೊಂಜಿ ಕ್ರಮ ಎಂತ ಪಂಡ ಆ 10 ದಿನ ಮುಟ್ಟ ನಿಕ್ಲೆಗ್ ಮಾತಾ ರೀತಿದ ದೇವತಾರಾಧನೆ ಅವಡು ದೈವಾರಾಧನೆ ಹಿಡಿದು ಒಂಜಿ ನಿಕ್ಲೆಗ್ ಒಂಜಿ ವಿನಾಯಿತಿ ಒಂಜಿ ಎಕ್ಸೆಪ್ಷನ್ ಐಕ್ ಶಾಸ್ತ್ರಲಿಡ್ಲ ಒಂಜಿ ಎಕ್ಸೆಪ್ಷನ್ ಉಂಡು ಸೊ ಒಂಜಿ ವಿಚಾರ ಬಕ ತುಲೆ ಬಕ ಸೈತಿನ ವಿಚಾರಡ್ಲಾತ್ರಿ ಏರಂಡಲ ಇಲ್ಲಡ್ ತೀರ್ಪದಿತ್ತೆರಡ ಅಕಲೆಡ ಒಂಜಿ ಶ್ರದ್ಧಾ ಭಕ್ತಿ ಉಪ್ಪುಜಿ ದೇವೇರ ಅವಡು ದೈವದ ಅವಡು ಬೇಲೆ ಮಲ್ಪುನ ಅವಡು ಅಥವಾ ಅಲ್ಪ ಪೋದು ನಮ್ಮ ಚಾಕರಿ ಮಲ್ಪುನ ಅವಡು ಇದು ನಮ್ಮ ದೇವೇರನ ಎದುರು ಪೋದು ಮಲ್ಪನಾಗ ನಮ್ಗೆ ದಾದಬೋಡು ಶ್ರದ್ಧೆ ಬಕ ಭಕ್ತಿ ಬೋಡು ಇತ್ತೆ ವೈರಿಯನ್ ಇಲ್ಲಡೆ ಏರಂಡಲ ತೀರ್ಪೋದಿತ್ತೆರಡ ಆಯಡ ಶ್ರದ್ಧಾ ಭಕ್ತಿ ಉಪ್ಪುಡು ಆಯ ಪೋದು ದೇವರಿಗೆ ಸಾಪುವೇನೆ ಯಾನ್ ಈತ ನಿಕ್ ಸೇವೆ ಮಲ್ತೆ ಎನ್ನ ಒಂಜಿ ಇಂಚ ಗತಿ ಮಲ್ತತ ಅಂದ್ ಪಂಡ ಅಂಚದಿಪ್ಪನಾಗ ಒಂಜಿ 10 ದಿನ ಮುಟ್ಟ ಅಥವಾ 15 ದಿನ ಮುಟ್ಟ ಆ ಒಂಜಿ ಮೈಂಡ್ ಫ್ರೆಶ್ ಆದ್ ಬೊಕ್ಕ ಬತ್ತದ ಒಂಜಿ ಸೇವೆ ಮುಂದುವರಿಸಡು ಪಂಪಿನ ಒಂಜಿ ಉದ್ದೇಶಡ್ ಅಪಗ ಒಂಜಿ ಎಕ್ಸೆಂಪ್ಷನ್ ಪುರ ದುಂಬುದಕ್ಕೆ ಕೊರೊಂದಿತ್ತೇರ್ ಪಂಪಿನ ಒಂಜಿ ತೆರಿದಿನ ಒಂಜಿ ಪಾತೆರ ಏರ್ನ ಅಭಿಪ್ರಾಯ ಒಂಜಿ ತೆರಿದಿನ ಒಂಜಿ ಪಾತೆರ ಅಭಿಪ್ರಾಯ ಒಂಜಿ ಮಲ್ಪಿನ ಬೊಕ್ಕ ಇಟ್ಟವೆ ವಿಚಾರ ಸುಮಾರು ಬೈದಿದೆ ಕೆಲವು ಪುರ ಕ್ರಮಕುಲ್ ಪುರ ಚೇಂಜ್ ಆತಂಡು ಅನುಕೂಲ ಶಾಸ್ತ್ರ ದಾದ ಮಲ್ಪರಗ್ಲಾ ಪೂಜೆ ಕಾಲು ತಕ್ಕ ಕೋಲ ಬನ್ಲೆಕ್ಕ ನಮ್ಮ ಮಲ್ತೊಂದು ಪೋವಡೆ ಆಪುಂಡು ಅಂಚ ಅಮೆ ಸೂತಕದ ಬಗೆಟ್ ವೈಜ್ಞಾನಿಕದ ಹಿನ್ನೆಲೆನೆ ನಮ್ಮ ಉದಯಣ್ಣ ತೆರಿಪಾಯರಿಗೆ ಸೊಲ್ಮೇಲೆ ಉದಯಣ್ಣ ದಾದಂದು ಕೇಂಡ ಕಿಶೋರಣ್ಣ ಅರ್ಪನ್ನ ಸರಿಯಾದುಂಡು ಸರಿ ನಮಕ್ ಈ ಗಡಿ ಕ್ರಮ ದುಂಬುದ ಕ್ರಮ ಇಂಚ ಪಣ್ಪುನಿ 7 ವರ್ಷ ಪ್ರಾಯದ ಬಾಲ್ಯ ದೇವ ಪೂಜೆ ಪಣ್ಣಗ 15 ವರ್ಷದ ದಂಡಗೆ ದಳುಂತೆರೆ ಜನದಾಂತಿ ಬೊರ್ತುಡು ಕೈತ ಕೋರಬೆಲೆ ಪರಾಬಾರೆ ಆಪುಂಡು ಅಮ್ಮೇರನ ಅಜ್ಜರನ ಪೊತ್ತಾಯನ ಸುಡಲದ ಗಂಡ ಕೊರೆಗೆ ಆಪುಂಡು ಅಂದಾಗ
ಏಳರ ವರ್ಷ ಪ್ರಾಯದ ಬಾಲ್ಯ ದೇವಪುಂಜಗೆಲ್ಲ ಗಡಿ ಕೊಡ್ತೇನೆ ಕ್ರಮ ಗಡಿ ಕೊಡ್ತೀನಿ ಕ್ರಮ ಉಂಟು. ಆಂಡ ಆ ಗಡಿವತ್ತಿನಾಯಿ ಎತೋ ಜನಡ ತಂಕ ತಾಕತ್ರ ತಾಗುನಂಚಿತ್ತನ ತಾಕತ್ತುಂಡು ಅತೆ ಕೈದದ ಇಡಿಪಾಡು ಕಲ್ತ ಅರೆಗಲ ಒಂಜಿ ಗುರು ಅತೆ ಕಾಂತತ್ತಿ ಕರಿವಲ್ಲ ಪಡೆದು ಬತ್ತನಂಚಿತ್ತನ ಕ್ರಮ ಅಂಚಿತ್ತನ ಮಸ್ತ್ ನಂಗೆ ಉದಾಹರಣೆ ತಿಕ್ಕೊಂಡು ಆ ಗಡಿ ಕೊರ್ಪನಂಚಿತ್ತನ ಕ್ರಮ ಮೂಲೋಡು ಅಂಚೆತ್ತ ಹಿಡಿದು ಬೊಕ್ಕೋ ಇಡೀ ದೈವದ ಈ ವ್ಯವಸ್ಥೆಯನ್ನು ನಡಪ ಒಂದು ಬೋಪನ ಆ ಇಡೀ ಒಂಜಿ ರಾಜ್ಯದ ವ್ಯವಸ್ಥೆ ಒಂಜಿ ರಾಜ್ಯದ ಕಡೆಯಿಂದ ಆ ರಾಜ್ಯದ ವ್ಯವಸ್ಥೆ ನಡಪ ಒಂದು ಬೋಪನಂಚಿತ್ತನ ಆ ಪೆರ್ಗಡೆ ಸ್ಥಾನ ಮಧ್ಯಸ್ಥ ಸ್ಥಾನ ಮುಂದಿನ ಬರ ನಡಪ ಒಂದು ಬೋಪನಂಚಿತ್ತನ ತಾಕತ್ತದ ಒಂಜಿ ವ್ಯಕ್ತಿನ ಕುಟುಂಬಡು ದೈವ ಅವಲ ಏರು ಆಯ್ಕೆ ಮನ್ಪಡು ಆಯ್ನ ಕುಟುಂಬದ ದೈವ ಪಂಜುಂಜೇ ಆಯೆ ಬುಡ್ದು ಕೊರಡು ಅಪ್ಪೆಮ್ಮೆ ಬುಡ್ದು ಕೊರಡು ಬಡೆ ಜೋಕುಲು ಬುಡ್ದು ಕೊರಡು ಐಲುಕ ದೈವವು ಕೊರ್ಪನಂಚಿತ ಕ್ರಮ ಈ ಗಡಿ ಕೊರ್ಪನಂಚಿತ್ತನ ಕ್ರಮಟ ಅಪಗಲ ಆಯ್ಗೆ ಸರ್ವಾಂಗ ಸುಂದರ ಆದಿಪ್ಪೋಡು ಸುಂದರ ಮೊನೆ ಬರಲು ಒಂದತ್ತೆ ಆಯ್ಗೆ ಅಂಗಹೀನತೆ ಇಪ್ಪೆರೆ ಬಲ್ಲಿ ಅವು ಮಾತೆಕ್ಕೆಲ ಬರ್ಪುಂಡು ನೇಮ ಕಟ್ಟನೆಕ್ಕೆಲ ಬರ್ಪುಂಡು ದೈವದ ಗಡಿ ಬತ್ತನೆಕ್ಕೆಲ ಬರ್ಪುಂಡು ಆಯಗ್ ಅಂಗ ಛೇದನ ಆದಿಪ್ಪೆರೆ ಬಲ್ಲಿ ಆಪರೇಷನ್ ಆದಿಪ್ಪೆರೆ ಬಲ್ಲಿ ಚಿನ್ನ ಬರ ದಾಯ್ಕೆಂಡ ಆಯ ಆತು ಜನನೊಂಜಿ ಸುಧಾರ್ಪಡ್ಡ ಆತ ತಾಕದ್ದಾಯಿ ಬಿಡುತ್ತೆ ಆ ವ್ಯವಸ್ಥೆ ಬಿಡುತ್ತೆ ಆರೋಗ್ಯಪೂರ್ಣ ವ್ಯಕ್ತಿ ಬಿಡುತ್ತೆ ಇಂಚಿತ್ತಿನಾಯಿ ನಮ್ಮ ಆಯ್ಕೆ ಮಲ್ಪನ ಚಿತ್ತಿನ ಕ್ರಮ ಇತ್ತಿಲ್ಲ ಕಿಶೋರಣ್ಣ ಇಂಚ ಮಲ್ತಿನ ಆಯನದ ಬೊಕ್ಕ ಆಯೆ ಇರ್ಬನ್ ಲೆಕ್ಕನೆ ಬೆತೆ ಬೆತೆ ಕ್ಷೇತ್ರ ಮೀದು ಬರ್ಪನೆ ಐಡೊಕ್ಕ ನಮ್ಮ ಆ ಊರ್ದ ದೇವಲ್ಯ ಅಂಡ ದೇವಲ್ಯ ದೈವಲ್ಯ ಅಂಡ ದೈವಲ್ಯ ಆಯ್ತು ಕೊಡಿ ಮರತ ಮುದೆಲ್ಡು ಪೊಸಮನೆ ಬಾರ್ದು ಕುಲ್ಲಾವನ ಮಡಿವಸ್ತ್ರ ತುತ್ತಾದು ನವಕ ಮಲ್ಪನ ದೇವರಿಗೆ ಬೇಗ ಕಲಶ ಕಟ್ಟುನ ಕಲಶ ಕಟ್ಟದು ಬಲೆ ಸರಪೊಳಿ ದೀಪನೆ ಬಲೆ ಸರಪೊಳಿ ದೀದು ಗ್ರಾಮಸ್ಥರು ತಂತ್ರಿದಾರು ಇಂಚ ಪುರಿತ್ತಿನ ಅಕ್ಲು ಬರ ಸೇರಿದು ಆ ಊರ್ದ ಕಟ್ಟುಬಾಡಿ ಇಂಚನುಂಡು ಸಮಕ್ಷ ಮಡದಿದ್ದು ಆಗ ಪುರಾಪುಲೆಪ್ಪನ ಕ್ರಮ ಅತೆ ಇತ್ತೆ ಒಂಜಿ ಗುತ್ತದ ಗುಟ್ಟಿನಾರೆ ಅಂದ್ರೆ ಕ್ರಮ ಅತ್ತಂಡ ಇಂಚಿತ್ತಿನ ಗುತ್ತಿನಾರೆ ಇಂಚಲೆಪ್ಪನ ಕ್ರಮ ಕೆಲವು ಕಡೆ ಇತ್ತೆ ಎಂಕಲ್ನ ತಾರ ಬರಿಟ್ಟು 5 ಗ್ರಾಮ್ ಒಂಜಿ ಮಾಗಿನ ಗಡಿಯಾಪುಂಡ ಅವು ತಾರ ಬರಿಟ್ಟೆ ಅವಳು ಅವಳು ಪೂರ ವ್ಯವಸ್ಥೆ ಆದ ಪುನಃ ಬಲ ಸರಪಲ್ಲಿ ಪುರ 19 ಪೇರು ಜುಮಾದಿನ ಸಮಕ್ಷ ಮಾಡಿ ಗಡಿಯಾಪನ ಜುಮಾದಿ ಪುರಾಪುಲ ಎತ್ತಡ ಮುಗಿಂಡ ಸರ್ವಸ್ವ ಆಯನ್ ತೋಕೂರ ಗುತ್ತುಗಳ ಗಡಿ ಕೊರ್ಪುನಿ ಆಯನ್ ತಾರ ಬರಿತ ತಿದ್ಯಂಬಲಗ್ಲ ಅವಳು ಏತು ಗುಡ್ ಜಾಗೆ ಉಂಡ ಅಕ್ಲೆ ಕೊರ್ಪನೆ ಆಯನ್ ಆ ಕ್ರಮಟ್ಟು ನೇಮಡು ಕೊರ್ಪನ ಕ್ರಮಕ್ಲೇನು ತುಪ್ಪ ಇತ್ತೆ ಈತ್ ಗಡಿಯಾನಗ ಅಕ್ಲೆಗೆ ಈ ವ್ಯವಸ್ಥೆ ನಮ್ಮ ಮಲ್ಪುನಂಚಿತ್ತನ ಕ್ರಮಲ ಮಲ್ಪೇರು ಅವು ಎಂಚ ಕ್ರಮ ಅಂದುಕೆಂಡ ಅಕ್ಲೆ ಎರು ತಾಡ್ರೆ ಬಲ್ಲಿ ಗೊಬ್ಬರದ ಬಟ್ಟಿ ತುಂಬೆರೆ ಬಲ್ಲಿ ಸೂತಗದಗಳು ಸೋಕೆರೆ ಬಲ್ಲಿ ನಾಯಿ ತುಚ್ಚೆರೆ ಬಲ್ಲಿ ಅಕುಲು ಮರಣ ಮುಟ್ಟರೆ ಬಲ್ಲಿ ಸುಡುಪೆ ಕಂಡು ಜಪ್ಪರೆ ಸುಡಲದ ಕಂಡು ಜಪ್ಪರೆ ಬಲ್ಲಿ ಕರ್ಪಿಲ್ಗೆ ಪೋಯರೆ ಬಲ್ಲಿ ಕರ್ಪಿಲ್ಗೆ ಪೋಯರೆ ಬಲ್ಲಿ ಐದು ಬೊಕ್ಕಲು ಒಂಜಿ ಬಾರಿ ಪ್ರಾಮುಖ್ಯ ಕ್ರಮ ಉಂಡು ಐದು ರಾತ್ರಿ ಹೊಸದೆ ತೊನ್ನ ಕರೆಂಟ್ ತುಡರ್ ತೆಕ್ಕೆರೆ ಬಲ್ಲಿ ಕೆಲವು ದೀಪ ಪತ್ತದ ಆ ಕ್ರಮ ಮನದನೆ ಅವೇ ಪುರ್ತು ಮುಟ್ಟ ಅಭ್ಯಂಗ ಸ್ನಾನ ಮಲ್ಪನ ನೆಟ್ಟು ಮಾತ ಪಾಲನೆ ಮಲ್ಪರ ಆಯ್ಜಿನಲ್ಲ ಕೆಲವೊಂಜಿ ಅಮೆ ಸೂತಕದ ಓಡೆ ಮುಟ್ಟಗೆಂಡ ಸೂತಕದ ಕುಲ್ಲುನ ಕೊಟ್ಟೇನೆ ಬೇತೆ ಗಡಿ ಬತ್ತಿನಕ್ಲೆಲ್ಲ ಸತ್ಯ ಸೂತಕದಾಗ ಜೇಲ್ಡ ಅಡ್ಡಗಡಪನ ಕ್ರಮ ಇಂಚಿತ್ತಿನ ಪದ್ಧತಿ ಆಚರಣೆ ಇಂಚ ಆಯಿನಾಯಗ ಅಮೆ ಸೂತಕ ಬಣಪನವು ಇಜ್ಜೆ ಖಂಡಿತವಾದ ಅಮೆ ಸೂತಕ ಬಣಪನವು ಇಜ್ಜೆ ಸರ್ವಸ್ವಲ ದೈವಗ ಸಮರ್ಪಣೆ ಮಲ್ಪನ ಇತ್ತನ ಆ ಊರ್ದ ಜೀವನೇ ತ್ಯಾಗ ಮಲ್ತೆ ಲೆಕ್ಕ ಆ ಊರ್ದ ಕಟ್ಟುಬಾಡು ತೆಂಕಲ ಊರ್ದ ಬೆರಾರ ಕ್ಷೇತ್ರದ ಎಂಕ್ಲೆಗ್ 2 ಜನ ಅಲ್ತ ನೇಮ ಕಟ್ಟುನಕ್ಲೆಗ್ ಅಲ್ತ ಮುಕ್ಕಲ್ದಿ 3 ಜನ ಮುಕ್ಕಲ್ದಿನಕ್ಲೆಗ್ ಅಲ್ತ ಗಡಿಬತ್ತಿನಕ್ಲೆಗ್ ಅಕ್ಲೆ ಗಮೆ ಸೂತಕ ಇಂಚ ಬಾರಿ ಪರಂಪರೆದ ಕಟ್ಟುಬಾಡು ಇಂಚ ಆನಗ ಒಂಜಿ ವೇಳೆ ಇತ್ತೆ ಕಿಶೋರಣ್ಣ ಕೆಲವೊಂಜಿ ಕ್ರಮಗಳನ್ನು ತೋಪ ಇಜ್ಜಿ ಅವಿತ್ತೆ ನಮ್ಮ ಪೂರ ಇಂಚ ಪೂರ ಮನ್ಪ ಅವನಿಕ್ಲೆಗ ಅಮೆ ಸೂತಕ ಆಚರಣೆ ಮಲ್ಪೊಡೆ ಪನ್ಪನಂಚಿತ್ತನ ಒಂಜಿ ಪಾತೆರೆ ಬರ್ಪನ ಅಪಗ ವಾರಿ ಇತ್ತಿ ನಡಪಲೆ ಕಿಶೋರ ಯಾನ ಪನ್ಪಿನಿ ದೈವದ ನುಡಿಯೇ ಪ್ರಾಮುಖ್ಯತೆ ಐಟ್ ಊರು ಗ್ರಾಮ ರಾಜ್ಯ ತಂತಿರ್ದಾರೆ ಬಟರ್ನ ಹಾಕಲು ಪುದ್ವಾಲ್ರ ಹಾಕಲು ಪ್ರಶ್ನೆ ಹಾಕಲು ಪಂಡಿರ ಪನ್ಪಿನಕ್ಕೆ ಪ್ರಾಮುಖ್ಯತೆ ಇಜ್ಜಿ ಎನ್ನಲೆ ಕೊಡು ದೇಪಂಡ ನಮ್ಮ ದೈವನು ನಮ್ಮನ ಹಾಕಲು ನಮಕ್ಕೆ ಹಿರಿಯರ್ನ ಹಾಕಲು ತೋಪಾದೆ ಕೊಡ್ತೀನಿ ದೈವ ಹೊರತು
ಪ್ರಶ್ನೆ ಚಿಂತನೆಲು నేను ಪೂರ ತೋಪಾದ ಕೊರ್ತುಜೇರು ದೈವದ ನುಡಿ ಇಂಚೊಂಡು ಮಗ ಅಂಚ ನಡಪುಲ ಪಂಚತನ ಪಾತಿರ ನಮ್ಮನೆ ಹಿರಿಯರ್ ನಕುಲು ನಮಕ್ ಪಣ ಕೊಡ್ತೇರೆ ಆ ರೀತಿಯೇ ದೈವಾಲಯದ ಕಟ್ಟುಪಾಡ್ಲೆ ನಡ್ತೊಂದು ಬರ್ತೇನೆ ನಮ್ಮ ಕಟ್ಟುಪಾಡ್ಲೆ ಮಲ್ದಿನತ್ತೆ ಈ 14 ಕಟ್ಲೆನ ನಮ್ಮನೆ ಹಿರಿಯರ್ ನಕುಲು ಮಲ್ತದೀನಿ ಎತ್ತ ಮೂಲ ನಾಟ್ರೆ ಮಸ್ತ್ ಬಂಗ ಉಂಡು ಅದು ಸುಲಭ ಇಜ್ಜಿ ಏರು ಒಂದು ಮಲ್ದೇರು ಪಂದ ನಾಡೊಂದು ಪೋರೆ ಖಂಡಿತವಾದ್ಲ ಸಾಧ್ಯ ಇಜ್ಜಿ ಒಂಜಿ ಶಾಸ್ತ್ರ ಏನ ಅನ್ಪುಂಡು ನದಿ ಮೂಲ ಋಷಿ ಮೂಲ ಸ್ತ್ರೀ ಮೂಲ ನಾಡೊಚ್ಚಿ ಬಂದ ಅಂಚೆ ನೀ ದೈವಾಲಯದ ಕಟ್ಟುಪಾಡ್ಲದ ಮೂಲನ್ನ ನಾಡ್ರೆ ನಮ್ಮಡ ಸಾಧ್ಯತೆ ಇಜ್ಜಿ ಎತ್ತೋ ಹಿರಿಯರ್ ನಕುಲು ಮಲ್ತದೇರಿ ಐಕ್ ಪ್ರಾಮುಖ್ಯತೆ ದಾದನಲ್ಲ ಉಪ್ಪಂದಕುಲು ಮಲ್ತುಪ್ಪ ಯಾನಿನ ಪನ್ಪಿನ ಪನ್ನಾಗ ದೈವಾಲಯದ ಕೊಡಿ ಅಡಿಟ್ಟು ದೈವಾಲಯದ ಕಲೊಟ್ಟು ದೈವದ ನುಡಿನ ಬರ್ಪುಂಡ ಅವೇ ಪ್ರಾಮುಖ್ಯತೆ ದೈವನಿಕ ಅಮೆಕರ ಇಜ್ಜಿ ಈಯನ್ನ ಕಾರ್ಯ ಮಲ್ಪೋಡು ಒಂದು ಪನ್ನಂದ ಐಕೈ ಜಪ್ಪೊಡಿ ಆ ದೈವದ ಕಲಡು 10 ಕೋಡಿ ಕಲಟು ಕೊರ್ಪುನಂಚಿತ್ತ ತೀರ್ಮಾನ ಐಕ್ಯ ದೈವದ ಬೆಲೆ ಉಂಜಿ ವೇಳೆ ಆಯ ತತ್ತದು ಇಂಕ್ ಊರು ಪಣ್ಯ ಗ್ರಾಮ ಪಣ್ಯ ಬಟನಕುಲ್ ಪಣ್ಯ ಪ್ರಶ್ನೆದಕುಲ್ ಪಣ್ಯ ಅತ್ತ ತೆರಿನಕುಲ್ ಪಣ್ಯ ಮದಿಪದ ಮಧ್ಯಸ್ಥೆ ಪಣ್ಯ ಪ್ರಾಮುಖ್ಯತೆ ಎಂದು ಪಣ್ಯ ಎನಿಯನ್ನಾಂಡ ಆಯ ದೈವದ ಪಾತಿರನು ಉಲ್ಲಂಘನೆ ಮಲ್ತೆ ಪನ್ಪೊಚ್ಚುತ್ತನ ಒಂಜಿ ತೀರ್ಮಾನ ಬರ್ಪುಂಡು ಆಯ ದೈವದ ಬಾಯಿಗೆ ಬೂರ ಎಲ್ಲ ಸಾಧ್ಯತೆ ಉಂಡು ಒಂದು ಪನೋಲಿ ನಮಸ್ಕಾರ ಏರು ಪಾತಿರಂದಲ್ಲ ರಲ್ತರು ಪ್ರಸಾದ್ ಬಂದು ಸರ್ ಮುಲ್ಕಿಡ್ ಏರೆ ಪ್ರಸಾದ್ ಬಂದು ಮಲ್ಲ ಅಭಿಮನ್ಯು ಪನ್ಲೆ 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 ಸರ್ ಒಂಜಿ ಎಂಕ್ ಸೆಟ್ರೇಟ್ ಅಕೇಂಡ್ರೆ ಉಂಡು ನಮ್ಮ ದೆಪ್ಪನಿಗಿತ್ತದ ಒಂಜಿ 300 ವರ್ಷದ ಪಿರಾಕದ ಸಾನೋಡು ಜೀರ್ಣದ ರಾಯಿನ ಹಿಡಿದು ಬೊಕ್ಕ ಐಕ್ ಒಂಜಿ ಎಣ್ಣೆ ಕೊರ್ಪಿನ ಎಣ್ಣೆ ಎರೆಗಲ ಪೂಜಾರ್ಲಿಗೆ ಎಣ್ಣೆ ಕೊರ್ಪಿನ ಎತ್ತಂದಾಂಡ ಅವು ಏತ ಗಟ್ಟದಗಲೆ ಬತ್ತಿನಗಲೆ ಕೊರೊಲ್ಲಿ ಅಂಚ ಪುರ ಒಪ್ಕೊಂಡದೆ ಅತ್ತ ಊರ್ದನೆ ಗುರ್ಕಾರ್ನ ಗುಲ್ಪೇರು ಅಂಚ ಹೌದಲ್ಲ ಐತ ಮಿತ್ತದಲ್ಲ ಒಂದಲ್ಲ ಪನುಲಿ ಅಂತ ಹಲೋ ಹಲೋ ಇತ್ತೆ ಎಣ್ಣೆ ಕೊರ್ಪುಣಿಂಚತ್ತನ ಕ್ರಮ ಆ ಊರ್ದ ಇಂಚ ನಿರ್ಣಯ ಉಂಡು ಐಕ್ ಅನುಗುಣವಾದ ನಡಪುಂಡು ಅಣ್ಣ ರೀತಿ ಈರ್ನ ಎಣ್ಣೆ ಕೊರ್ಪುನಿ ಬನ್ಪನೆ ಊರ್ದ ದೈವಗ ಇಲ್ಲದ ದೈವಗ ಅವು ಊರ್ದ ಅವು ವರ್ಮ ಮಗನಿಗೆ ಸೇರ್ದಿನ ಇತ್ತ ವರ್ಮ ಮಗನಿಗೆ ಸೇರ್ದಿಂದಂಡ ವರ್ಮ ಮಗನಿಗೆ ಐಕ್ ತಕ್ಕವಾಯಿನಂಚಿತ್ತಿನ ತಂತ್ರಿದಾರುಳ್ಳಿರು ಗಡಿಪತ್ತಿನ ಕುಳುಳ್ಳಿರು ಅರಸು ಬಟ್ಟ ಪ್ರಾಮುಖ್ಯ ಅರಸು ಬಟ್ಟ ಆ ಪರಂಪರೆದ ಮುಖೇನ ಅರಸನ ಅಪ್ಪನದಿತ್ತೊಂದು ಆ ಊರ್ದ ಕಟ್ಟಕ್ರಮ ಮುಖೇನ ಗಡಿಬತ್ತುನ ಕ್ರಮ ಇಪ್ಪುಂಡು ಎಣ್ಣೆ ಕೊರ್ಪಿನ ಕ್ರಮ ಇಪ್ಪುಂಡು ಎಣ್ಣೆ ಅವ್ಲು ಇಂಚ ಪನ್ನಗ ಎಣ್ಣೆ ಕೊರ್ಪಿನ ಕ್ರಮೊಟ್ಲ ಆ ಕೆಲವು ಈ ಎಣ್ಣೆಡೆ ಆ ಮನೆತನೊಗೆ ಎನ್ನುಂಡು ಪೂಜಾರ್ಲೆನ ಒಂಜಿ ಮನೆತನೊಗೆ ಇಂಚಿನ ಮನೆತನಕ್ಕೆ ಎಣ್ಣೆ ಆವಡು ಬಂದು ಸಾನದಿಲ್ಲಾಗೆ ಆವಡು ಅವು ತತ್ತದ ಪಿದೈ ದಕ್ಕಲ ಪಿದೈ ದಕ್ಕಲ ಚಾಕಿರ್ ಮಾನನ್ ಲೆತ್ತದ ಚಾಕಿರ್ ಮಲ್ಪಾವಳಿ ಹೊರತು ಎಣ್ಣೆ ಕೊರ್ರೆ ಆಪು ಇಂಚಿನಾಗೆ ಆವಡು ಇಂಚಿನ ಬರಿತಾಯಿಗೆ ಆವಡು ಆ ಇಲ್ಲದಾಗೆ ಆವಡು ಆ ಮನೆತನತಕ್ಕೆ ಆವಡು ಇದೇಗೆಲ್ಲ ನಡಿಬಿಟ್ಟು ಸಾನೋಡು ಆ ಸಾನದಿಲ್ಲ ದಕ್ಕಲಿಗೆ ಎಣ್ಣೆ ಆವಡು ಅವೇನು ತತ್ತನಂದಾಂಡ ಪಿದೈ ದಕ್ಕಲಿಗೆ ಎಣ್ಣೆ ಮಲ್ಪರೆ ಆಪು ಜವಳು ಚಾಕಿರಿಗೆ ಲೆತ್ತೊಂಬತ್ತದ ಚಾಕಿರಿ ಮಲ್ಪಲಿ ಹೊರತು ಪಿದೈದಾಗಿ ಎಣ್ಣೆ ಕೊರ್ಪುಣಿಂಚುತ್ತನ ಕ್ರಮ ಇಚ್ಚಿ ಆ ಮನೆತನ ದಕ್ಕಲಿಗೆ ಎಣ್ಣೆ ಆವಡು ಅಂತೆ ಇತ್ತೆ ಮಸ್ತ್ ಕಡಿಟ್ ದೈವಸ್ಥಾನ ಐಕ ಸಂಬಂಧ ಪಡ ನಿಂಚಿತ್ತನ ಮನೆತನ ದಕ್ಕಳುಳ್ಳೇರಿ ಅಕಲೆಗೆ ಎಣ್ಣೆ ಆವಡು ಹೊರತು ಪಿದೈದಾಗಿ ಕಾಣತದ ಅವಳು ಎಣ್ಣೆ ಕೊರ್ಪುಣಿಂಚುತ್ತನ ಕ್ರಮ ಇಜ್ಜಿ ಇನಿಕಿನ ಪನ್ನಾಗ ಒಂಜಿ ಬಾರಿ ಬೇಜಾರದ ವಿಷಯ ಕೆಲ ವಿಚಾರಗಳು ತೋನಾಗ ನಮ್ಮ ಪಾತ್ಯರ್ನ ಮುಖ ಬೇಜಾರಾಪುಣು ಎರಗ ಓಲಾಪೋದು ಎಣ್ಣೆ ಕೊರ್ಪುಣಿಂಚುತ್ತನ ಕ್ರಮ ಐಕ ತಿರಪುರದ ಅಂತ ನಿಂಚಿತ್ತನ ಒಂಜಿ ಸ್ಥಿತಿ ನಿರ್ಮಾಣ ಆತಂಡೆ ಒಂಜಿ ಐಕ್ ಸಂಬಂಧ ಪಡಿನ ಕಲೆಗೆ ಎಣ್ಣೆ ಕೊರಿಯರಂದ ಖುಷಿ ಅವೆ ನಾನು ಒಪ್ಪುವೆ ಅದಕ್ಕೆ ಎಣ್ಣೆಲ್ಕನೆ ಇತ್ತೆ ಐಕ್ ಸಂಬಂಧ ಪಡಿನಕಲು ಐಕ್ ಅಧಿಕಾರ ಎತ್ತಿನಕಲು ಆ ಮನೆತನ ತಕಲು ಆ ಎಣ್ಣೆನ ದೆತೊನಿಯರಿಂದಾಂಡ ನಮ್ಮ ಖುಷಿ ಅವನು ಒಪ್ಪುವ ಅವು ದೈವ ಚಿತ್ತ ಅವನ್ಪೆ ದೈವದ ಚಿತ್ತೋಡು ಅವು ನಡತನ ದುಂಬು ನಡತೊಂದು ಬತ್ತನೆ ಬಂದೆ ಒಂದು ಸಂಬಂಧ ಪಡೆ ಅಂದಿನಿತ್ತೆ ಯಾನಪೋದು ಅಕ್ಕುಲ್ಕೆ ಎಣ್ಣೆ ಜಾಗಡಿ ಎಣ್ಣೆ ಪತಿ ಅಂದಾಂಡ ಐಕ್ ಬೆಲೆ ಉಂಡ ಕ್ರಮನೇ ದೈವಗ ಎಣ್ಣೆ ಬತ್ತೊಡ್ಡ ಆ ದೈವ ಇದೆ ಯಾನ ದೇನನ ಯಾನ ಒಂಜಿ ಮದುತ ಮಧ್ಯಸ್ಥೆ ಬಂದೆ ಯಾನ ಪೋದು ಓಲಾ ಪೋದು ಒಂಜಿ ಎಣ್ಣೆ ದೆತ್ತೊಂಡ್ರೆ ಆಪುಂಡ ಆಪುಜಿ ಎಣ್ಣೆ ಕೊರ್ಪಿನ ಕುರ್ವೇರು ದೇಗ ಪಣ್ಣಾಗ ಮದುತಾರ ಯಾರಿಗೆ ವಿರೋಧ ಪಾತ್ರ ಆಪುಜಿ ಮಾರ ಎಲ್ಲ ಯಾರಿಗೆ ಬೇಜಾರಾಪುಂಡ ಪಂದು ಕೊರುವೇರಿ ಆಂಡ ದೈವಾಲಯದ ಕಟ್ಟುಪಾಡ್ಲೇಡು ಸರಿಯಾ ಒಂಜಿ ಕ್ಷೇತ್ರಡು ಅನಾಚೂನವಾದ ನಡತೊಂದು ಬೈದಿನ ಚಿತ್ತನ ಕಟ್ಟುಪಾಡ್ಲೆ ಉಂಟು ಆ ಕಟ್ಟುಪಾಡ್ಲೆ ಬೊಕ್ಕೊಂಜಿ ವಿಚಾರ ಏನು ಪನ್ನಗ ಇತ್ತೆ ಯಾನ ಒಂಜಿ ಮದಿಪದ ಮಧ್ಯಸ್ಥೆ ಪಂದ ಒಂಜಿ ಕಲಕು ಪೋನಾಗ ಅವಳಿತ್ತೆ ಗಡಿಪತಿನ ಬಾರಾಗೆರೆ ಉಪ್ಪುವೇರೆ ಯಾನ ಅಕ್ಕಲ್ಡ ಕೇನಂದೆ ಮದಿಪುಣಂಚಿತ್ತನ ಎನ್ನ ಶುದ್ಧ ತಪ್ಪು ಅಕುಲಿಂಕ ಬುಡುಕೊರೋಡು ಈ ಮದಿಪುಲ ಪಂದು ಯಾನು ಎನ್ನ ಧರ್ಮ ಆಚರಿಸವಣ ಯಾನ ಪೋದ ಅಕ್ಕಲ್ಡ ಸುರುಕೇನುವೆ ಏನನ್ನ ಮದಿಪರಲ್ಲ ಇದೇರೆ ಗೊತ್ತಿನಾರೆ ಮುಕ್ಕಾಲ್ದೇನ ಬಂಡ್ರೆ ಅಲೆ ಯಾನು ಮದಿಪೊಡಿನ ಕಲ ಒಪ್ಪಿಗೆ ಉಂಡ ಬಂದು
ಅತ್ತು ನಿಕುಲು ರಡ್ಡು ಮದಿತ್ತದ ಐದು ಬೊಕ್ಕ ಇಂಕ ಬುಡು ಕೊರಿ ಎರಡಲಾವು ಇಜಿಂದಾಂಡ ನಿಕಲ ಕೈಟ್ ತಂಚಿತ್ತನ ಪುರ್ಪೋನಿ ಇಂಕ ಪಾಡಿ ಎರಡಲಾವು ನಿಕಲ್ನ ಅಪ್ಪನೆ ದೆತ್ತೊಂದು ನಿಕುಲು ಕೊರ್ನ ನಿಕಲ್ನ ಕೊರ್ನಿಂಚಿತ್ತನ ಪುರ್ಪದ ಬಲನು ಪತ್ತೊಂದು ನಿಕಲ್ನ ಪರವಾದಿಯನ ಮದಿಪುಡು ಹೊರತ್ತು ಇಂಕ ಮದಿಪು ಗೊತ್ತು ನೊಂದು ಯಾನ ಅಂಕರೊಡ್ಬೋದು ಮದಿಪರ ಆಪುಂಡ ಆಪುಜಿ ಅತಿ ಯಾನ ಮದಿಪುದ ಮಧ್ಯಸ್ಥೆ ಬಂದು ಯಾನ ಕೈ ಕರ್ಸಲೆಗೆ ಕೈ ಕೊರ್ರೆ ಆಪುಂಡ ಆಪುಜಿ ಎನ್ನಡ ಊ ಸಾಮರ್ಥ್ಯ ಉಂಡು ಎನ್ನಡ ಊ ಸಾಧ್ಯತೆ ಉಂಡು ಅವೇನೇ ಮಲ್ಪಡು ಹೊರತ್ತು ಅವೇನು ಮೀರ್ದು ಯಾನ ದೈವಾಲಯದ ಕಲಟು ಮಲ್ತೆ ಅನ್ನಾಂಡ ಯಾನ ತಪ್ಪಿಸ್ತೇ ಪನ್ಪೊಚ್ಚೊತ್ತನ ಒಂದು ಸ್ಪಷ್ಟ ಒಂದು ತಮಾಷೆಗೆ ಬಣ್ಪನೆ ಮರಣ ನಿಮ್ಮ ಸಾಮಾಜಿಕ ಜಾಲತಾಣ ಬರ್ತಿತ್ತು ಕಿಶೋರ ನಡ ಒಂಜಿಗೆ ನೋಡು ಬಂದಾಗ ಮಧ್ಯಸ್ಥರು ಅಪ್ಪಣದೆತ್ತೊಂದು ಮದಿಪೇರು ಈ ಮದಿಪನಕುಲು ಅಂಗಿ ಪಾಡೋಲಿಯಾ ಅಂತ ಏನಂತಲ್ಲ ಒಂಜಿ ಪ್ರಶ್ನೆ ಮದಿಪನಕುಲು ಅಂಗಿ ದೈವದ ಕರೆಕ್ಟ್ ಅಂಗಿ ಬಾರ್ದು ಮದಿಪೊಲಿಯಾ ಅಂತ ಕೇಳೊಂದಿಲ್ಲ ಒಂದು ಅಕಲ್ನ ಸಹಜವಾಯಿನ ಚಿತ್ತನ ಪ್ರಶ್ನೆ ಆದಿತ್ತು ಅದೇ ಇದೆ ಯಾನ ಇತ್ತೆ ಐತ ಬಗ್ಗೆ ಪಾತಿರನು ನಂಡ ಸ್ಪಷ್ಟತೆ ಪಾತಿರೋಡಪ್ಪ ಒಂಜಿತ ಇಲ್ಲದ ದೈವಗೂ ನೇಮ ಹಾಪುಂಡು ಅವಳು ಆ ಕುಟುಂಬದ ಜವನೇರು ಅತ್ತ ಒಂದು ಹಿರಿಯರು ಪೂರ ಅಂಗಿದ್ದೆತ್ತದು ಆ ದೈವಾಲಯದ ಕಟ್ಟುಪಾಡ್ಲೆಗೆ ಅನುಗುಣವಾದ ನಡತೊಂದು ಬತ್ತೇರಂದಾಂಡ ಯಾನ ಮದಿಪುದ ಮಧ್ಯಸ್ಥೆ ಅದಲ್ಲ ಅಂಗಿದ್ದೆತ್ತದೇ ಮದಿಪೋಡು ಅಕುಲ ಆ ಆಚರಣೆಯನ್ನು ಮಲ್ತಜೇರಂದಾಂಡ ಯಾನವ್ರೆ ಅಂಗಿದಿತ್ತಂದಾಂಡ ದಾದ ಪ್ರಯೋಜನ ಊರ್ದೆಕ್ಕಲಂಚೆನೆ ಊರ್ದೆಕ್ಕ ಗುತ್ತಿನಾರ್ನಕುಲು ಅಂಗಿದೆತ್ತದ ಅಕುಲು ಮದ್ಮೆ ಐತಡುಪ್ಪೇರು ಸರಿ ಐಕ ಸಂಬಂಧ ಪಡಿನ ಜಾಗದ ಅಕುಲು ಅಂಗಿದೆತ್ತುಕುಲ್ವೇರ ಅಕುಲು ಕುಲ್ಲುಜೇರು ಯಾನೊಂಜಿ ಮದಿಪುದ ಏಪೋದು ಅಂಗಿದೆತ್ತಂದಾಂಡೆಲ್ಲ ಬನ್ಪುಜಾರ ಮೇನೆಂಚಿನ ಸ್ಟೈಲಿಯ ಬನ್ಪೇರು ಮೇಡೆ ಮೀದೆ ಅಂಗಿದೆ ಕೆಲವು ಕಡೆಟ್ ಇತ್ತೆಲ್ಲ ಉಂಡು ದಯಾನಂದನ ಇತ್ತೆಲ್ಲ ಕೆಲವು ಕಡೆಟ್ ಉಂಡು ಇತ್ತೆ ಮಜಲ ಗೊತ್ತದ ಚಾವರ್ದ ಬಾಮ ಗೊಪ್ಪೋದು ಜಹರಂದಾಯಗ ಮದಿಪೊಡುಂದಾಂಡ ಆ ಚಾವರ್ದ ಬಾಮದ ಉಲಾಯ್ಪೋಡ ಅಂಗಿ ದೆಪ್ಪೊಡಿ ಅಂಗಿ ದೆತ್ತದೇ ಯಾನು ಉಲಾಯ್ಪೋದು ಮದಿಪೊಡತ್ತಂದೆ ಅಂಗಿ ಪಾಡ್ದು ಮದಿಪೊಂಡು ಚತ್ತನ ಕ್ರಮಜಿ ಪಿದೆ ಬತ್ತಿ ನಡೆದ ಬೊಕ್ಕ ನಮ್ಮ ಅಂಗಿ ಪಾಡೋಲಿ ಉಲಾಯ್ ಪೋನಾಗ ಯಾನ ಅಂಗಿ ದೆತ್ತು ಪಿದೆ ಇದು ಪೋದು ಉಲಾಯ್ ಅಂತದ್ದು ಮದಿಪೋಡು ಅಂಗಿದೆತ್ತದೇ ಮದಿಪುನು ಅವಳು ಗುತ್ತಿನಾರ್ನ ಒಪ್ಪಿಗೆ ಏನಿದೆತ್ತೊಂದು ಅವ್ರು ರಡ್ಡು ಗ್ರಾಮಗ ಒಂಜಿ ದೈವ ಮಜಲ ಗೊತ್ತದ ಚಾವರ್ದ ಬಾ ಮಾಡುಪ್ಪುನು ಎಲತ್ತೂರುಗ್ಲ ಶಿಮಂತೂರುಗ್ಲ ಸಂಬಂಧ ಪಡನ ಚಿತ್ತನ ದೈವ ಅವಳು ಗುತ್ತಿನಾರಿ ಮದಿಪುಲಂದು ಪಂಡೇಡು ಯಾನ ಅಂಗಿದೆತ್ತದು ಉಲಾಯ್ ಪೋದು ಅವಳು ಮದಿತ್ತದು ಪಿದೆ ಬತ್ತದು ಬೊಕ್ಕ ಅಂಗಿ ಪಾಡ್ನು ಒಂದು ಪೂರ ಅಲಿಖಿತ ಸಂವಿಧಾನ ಉದಾಹರಣೆಗೆ ಕೆಲವು ಕಡೆ ದೈವದ ಕೊಡಿಯಟ್ ನಮ್ಮ ತುಪ್ಪ ಭಂಡಾರ ಪಥವನ್ನು ಅಂಗಿ ಬಾರದೆ ಪಥವನ್ನು ಅವೊಂಜಿ ರೀತಿ ಆಭಾಸ ತೋಜುನು ಒಂಜಾತ ಅಂಗಿ ದೆತ್ತದು ನೀತಿ ನಿರ್ಮಲ ಮುಂಡಾಸ್ ಕಟ್ಟದ ಕಟ್ಟೆರೆ ಇತ್ತಂಡ ಸತ್ಯ ಕೆಲವು ಕಡೆ ಕಟ್ಟೆರೆ ಬಲ್ಲಿ ಮುಂಡಾಸ್ ಕಟ್ಟರೆ ಬಲ್ಲಿ ನೀತಿ ಉದ್ಯಾವರ ಮಾಡದಲ್ಲಿ ಬೇಡ ಬುಳ್ಯದಲ್ಲಿ ಮುಂಡಾಸ್ ಕಟ್ಟರೆ ಅಲ್ಲಿ ಇದೇ ಮಸ್ತ್ ದಯಾನಂದನ ಮಸ್ತ್ ಮಸ್ತ್ ವ್ಯತ್ಯಾಸ ಯಾನ ಮರಣಿಂಜಿ ಕಡೆ ಇಟ್ಪಂಡೆ ಈ ಬಟ್ಟಲ್ದ ಗಂಧ ಯಾನ ಸತ್ಯ ಬಂದ್ಪುಂಡಲ್ಲ ಯಾನ ಕೆಲವು ಕಡೆ ಇಟ್ಟ ಬುರ್ಚಿಂದ ಬಂತಿನೊಂಡು ಯಾನ ದೆತ್ತೊಂದಿಡಲ್ಲ ಬಟ್ಟಲ್ದ ಗಂಧ ನೇರವಾದ ಯಾನ ಮುಂಡೋಗ ಪಾರ್ದ ಜಿನಿ ಮುಟ್ಟಲ್ಲ ಯಾನ ಕೊರನಿಂಚಿತನ ಫಲಕಾನಿಕೆಗೆ ಪಾಡ್ನು ಫಲಕಾನಿಕೆ ಇರ್ದೈತಿ ಅನ್ನ ಮುಂಡೋಗ ಪಾರ್ದಪ್ಪೆ ಬಟ್ಟಲ್ದ ಗಂಧ ಕೈ ಪಾರ್ದು ಯಾನ ಬಟ್ಟಲ್ದ ಗಂಧೋಗ ನೇರವಾದ ಅನ್ನ ಮುಂಡೋ ಪಾರ್ದಜಿ ದ್ಯಾಗ ಪಣ್ಣಾಗ ಒಂಜಿ ಲೈಂಡ್ ಬಟ್ಟಲ್ದ ಗಂಧ ಕೊರೊಂದು ಬತ್ತೀರು ಸೇರ್ದಿನ ಅಕಲೆ ಜನಕಲೆ ಗೊತ್ತು ಜೈತ ದಾದ ಬೆಲೆ ಬಂದು ನಡು ಟೋರಿ ಬೇತೆ ಅನ್ಯತ ಜಾತಿ ದಯವರಿ ಬತ್ತು ಸೇರೊಂಡೆ ఆయన ಸಡನ್ಲಿ ಉಂತಾಯರ್ ಈ ದೆತ್ತೊನೊಚ್ಚಿ ಅವು ಶೆಟ್ರನಕಲೆ ಮಾತ್ರ ಬಂದೆ ಶೆಟ್ರನಕಲೆ ಮಾತ್ರ ದೆತ್ತೊಂಡ್ರೆ ಉಂಡು ಅವು ಗಂಧ ಎನ್ನ ಲೆಕ್ಕೊಡಿಚ್ಚಿ ಯಾನ ಪನ್ಪಿನ ಲೆಕ್ಕೊಡುಂದಾಂಡ ಅವು ಗಡಿಪತಿನ ಮಾತ್ರ ದೆತ್ತೊ ನೋಡು ಬಂದೆ ಅಂಡ ಒಂಜಿ ಸಂಗತಿ ಉಂಡು ಯಾನ ತೇರಿನ ನುಡಿಕಟ್ಟು ನೂಲು ಪಾಲಗೆ ಪುರ್ಪ ಬುಲ್ಯ ಕಾಯಿ ಬಂಡ ಗುತ್ತು ಗುತ್ತು ಮಡತನಗು ಮನೆತನ ಕೊರಾಡು ಆ ಗುತ್ತು ಗುತ್ತು ಜಾಗಗೆ ಸಂಬಂಧ ಪಡಿನಕಲೆ ಕೊರಿ ಎರಡು ತೊಂದರೆ ಇಜ್ಜಿ ಉನ್ನಿತ ಬೇತಕುಲ್ಲ ಬತ್ತ ದೆತ್ತೊಂಡೇರಿ ದೆತ್ತೊಂದು ಕುಡೋರಿ ಬತ್ತ ಇಟ್ಟು ಸೇರೋಂಡೆ ఆయన ಹೊರನೆ ಉಂತಂಡ ಹಾಗೆ ಬೇಜಾರತ್ತೆ ಆ ಕಲ್ಲೊಟ್ಟು ಅಂದಂದ ಅವು ಅಪಮಾನ ಯಾನ ಏಕಿನ ಬನ್ಪಿನ ಮನ್ನಾಗ ಅವೇನು ಆ ವಿಚಾರೋಡೆ ನಡಪಡು ಒಂಜಿ ಈತ ಜಾಗದ ಕುಳುಲ್ಲೆ ಒಂಜಿ ಕ್ಷೇತ್ರಡು ಒಂಜಿ 10 ಜಾಗ 17 ಜಾಗ ಇರುವ ಜಾಗುಲ್ಲೆರೆ ಅಕಲೆ ಆ ಜಾಗದಕ್ಕಲು ಮಾತ್ರ ಐದು ಬಕ್ಕ ಗಡಿಪತ್ತಿನ ಅಕುಲು ಬರ್ತಿರಂದಾಂಡ ಅಕುಲು ದೆತ್ತನಾಡು ಅಕಲೆಗೆ ಅಧಿಕಾರ ಉಂಡು ಅಕುಲು ದೆತ್ತನಾಡು ಬಕ್ಕ ಮದುತಾಯೆ ಅತಂದೆ ಕುಡರಿ ಎನ್ನ ಸಂಬಂಧದೈ ಎನ್ನ ಪೊದ್ದೆ ಎನ್ನ ಬಂಧು ಎನ್ನ ಬಲಗ ಎನ್ನ ಗುರ್ತದೈ ಒಂದು ತಪ್ಪು ನೆಟ್ಟಿ ತತ್ತಿನ ಆಚಾರ ಬಟ್ಟಾಲ್ದಗಂದ ಪತ್ತೊಡುನಲ್ಲ ಇಂಚಿತ್ತಿನ ಆಯ್ನೆ ಪತ್ತೊಡು ಒಂದು ಗಡಿ ನುಡಿತ ನಮಸ್ಕಾರ ನಮಸ್ತೆ ಆ ಈರ್ನ ಟಿವಿದೊಂಜಿ ಸ್ವರ ಎಲ್ಲಿ ಆಲ್ಪ್ಲೆ ಸುರುಕು ಇಲ್ಲೇನೆ ಮಲ್ತಿದೆ ಸರ್ ಯಾನ್ ಕೇನೊಂದುಂಡು ಇಡೆಗೆ ಅಂದೆ ಇತ್ತಕ್ಕೆಂಡೆ ಆ ಪಲ್ಲೆ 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 ದಾಲಜಿ ಎಲ್ಲೆ ಮಲ್ತಿ ಎರಡು ಪದರ ಹಾಕೊಂಡು ಕೂಡ ಕೇನೊಂದುಂಡು ರಡ್ಡಿ ಜನಕ್ಲ ಸೊಲ್ಮೇಲ್ ದಾಲಜಿ ಅಲ್ಪ ಮಧ್ಯೇಶ್ವರಲ್ಲೇರು ಏನ ಪುದಾರೆ ಸಂಜು ಕೋಟೆನ್ ಪನ್ ಪಾಂಡೇಶ್ವರ ಅವ್ರದ್ದು ಪನ್ಲೆ ಸಂಜು ಅಣ್ಣ ದಾಲಜಿ ಯಾನಿತ ಒಂಜಿ ಎಲ್ಲ ವಿಷಯಕ್ಕೆ
ಮದಿಪು ದುಂಬ ದೈವ ದುಂಬ ಅಂದ್ರೆ ನಿಂಜಿಕ್ಕೇನಿಲ್ಲ ಇತ ಮದಿಪು ದುಂಬ ದೈವದ ನುಡಿ ದುಂಬ ಅಂದ್ರೆ ನಿಂಜಿ ಇಲ್ಲ ವಿಷಯಕ್ಕೇನು ಅವು ಸುಲಾಬುಡು ಪನ್ಪುನ ಮದಿಪೇ ದುಂಬು ಬಾರಿ ಬಾರಿ ಒಂಜಿ ಜಿಜ್ಞಾಸದ ಪ್ರಶ್ನೆ ಇರ ಕತ್ತಲ್ ಸರ್ ಪಂಡಿರ ಮದಿಪು ದುಂಬು ಪಂದೆ ನಾನು ಪನ್ಪಿನಿ ದೈವನೇ ದುಂಬು ದೈವದ ನುಡಿಯ ದುಂಬು ಆಂಡ ಹಿರಿಯರ್ನ ಕುಲಿಂಚ ಪಂತಿರ ಪನ್ನಾಗ ಮದಿಪು ಏಲೆಜ್ಜೆ ದುಂಬು ಮಾಯ ಏಲೆಜ್ಜೆ ಪೆರ ಮದಿಪೆ ಮಾಣಿಕ್ಯ ನಿಷೇಧದಕ್ಕೆಂಡ ಮದಿಪು ದುಂಬ ಮಾಯ ದುಂಬನ ಕೆನ್ನೆ ಕ್ಯಾನಿಗೆ ಒಂಜಿ ತಾಂತ್ರಿಕವಾಯಿನ ಉತ್ತರ ಕೊರ್ಪೆ ತೂತ ಬೆಟ್ಟಿಗೆ ದುಂಬ ಅಗ್ನಿ ದುಂಬ ಏನ್ಲ ಕಾಪುಂಡು ತೂತ ಬೆಟ್ಟಿಗೆ ಘರ್ಷಣೆ ಮಲ್ತನತೆ ತೂಬ ಗೀರ್ನ ಮಾತ್ರತೆ ಸಗತಿ ವೈಕಿಗೆ ಎಂಡ ಐಕ್ ತೂಕು ಸಗತಿ ತೂಕು ಮದಿಪು ದುಂಬೆ ಆಯ ಮದಿಪು ಮದಿತೆಂಡ ದೈವ ಬರ್ಪನೆ ಕಲ್ಲು ಕಲ್ಲು ಕಿಟಿರಟ್ಟಿನ ಮಾತ್ರತೆ ಕಾಡ್ಗಿಚ್ಚ ಮದಿತಿಂಡನೆ ಒಂಜಿ ಇಂದೆ ಕೊಂಜಿ ಆಧಾರ ಅಂದು ಪನ್ಪೇರು ಇತ್ತೆ ಮದಿಪು ಪಂಡ ಸರಿ ಐಕಿರೆ ಕುಡೊಂಜಿ ಉದಾಹರಣೆ ಕೊರಪೆ ಇರೆಗೆ ಸುಲಭ ಪಿಲ್ಲ ಕುಂದು ದಾಯಿ ಪಂಡ ಬೋಡು ಒಂಜಿ ಕುದುರೆ ಅಂದುಂಡು ತರಬೇತಾಯಿನ ಕುದುರೆ ಅಂದುಂಡು ಆ ಕುದುರೆಗ್ ಕಡಿವಾಣ ಕಡ್ಯಾಣ ಅವನ್ ಪೇರು ಒಕ್ಕ ಚಬುಕು ಅವನ್ ಪೇರು ಐಕ್ ವಿಧಿ ನಿಷೇಧ ಅಂದ ಮಲ್ಲ ಭಾಷೆ ಅವನ್ ಪೇರು ಐತ ಮುಂಕದ ಬಲ್ಲಲ ಚಬುಕು ಒಂದು ಎಂಚ ಒಂದು ಮದಿಪು ಮೂಂಕದ ಬಲ್ಲಲ ಕಡಿವಾನೆತ್ತಿಲಕ ಈ ಕುದುರೆ ಉಂಡತ್ತೆ ಅವು ಆ ಪೊರ್ತುಡು ನುರ್ಕುಂಡು ಆ ಪೊರ್ತುಡು ಸೊರ್ಕುಂಡು ಆ ಪೊರ್ತುಡು ಒತ್ತೊಂದು ಬೋಪುಣ ಬಂಡ್ರ ಅವೇನೇ ನಿಯಂತ್ರಣಗು ದೀಪು ನಾವು ಈ ಕಡಿವಾಣ ಅಂಚೆನೆ ಮಧು ಮದಿಪು ಪಣಪು ನಾವು ದೈವನು ವಾರೀತಿ ಬಾಮಿ ಪೊಡು ಆ ದೈವ ಸೂತ್ರ ಐಕ್ಯ ಬಣ್ಬಿನಿ ಮಧ್ಯಸ್ಥಗ ಆ ಚಾತುರ್ಪಿಪ್ಪೊಡು ದೈವಡ ವಾರೀತಿ ಮದಿಪೊಡು ಐಕ್ ಈ ಕಡಿವಾನಗುಲ ಮದಿಪುಗುಲ ಪಂಡ ಮದಿಪುಗುಲ ಮಾಯುಗ್ಲಿಪ್ಪನ ಕೆಲವು ಜನ ಮದಿಪು ತುಂಬ ಮಾಯ ಬಿರ ಈ ಮನ್ ಬಂದಿಲ್ಲ ಬಂಡ್ರಜ್ಜಿ ಆಂಡ ಒಂಜಿ ಮಾತ್ರ ಸ್ಪಷ್ಟತೆ ಪನ್ಪೆಕ್ಕೆನ್ಲೆ ಮದಿಪು ದುಂಬು ಪಂದು ದೈವಾಲಯದ ಕಲುಟು ನಮ್ಮ ಮದಿಪುದ ಮಧ್ಯಸ್ಥೆ ಅವಡ ಅತ್ತಂದೆ ಮದಿಪು ನಕ್ಕಲ ಅವಡ ಆಂಕಾರೋಡು ಪೋರೆ ಬಲ್ಲಿ ದೈವಗೆ ಪ್ರಾಮುಖ್ಯತೆ ಅಂಡ ಮದಿಪು ದೇಗ ದುಂಬು ಮಲ್ತೇರ ಪನ್ನಾಗ ಆ ಮದಿಪುಗಾತ ಪ್ರಾಧಾನ್ಯತೆ ಒಂಜಿ ಮದಿಪು ದೇಗ ಒಂಜಿ ಇಲ್ಲನೆ ಅಲ್ಲ ಮಲ್ಪೊಲಿ ಎಡ್ಡೆಲ್ಲ ಮಲ್ಪೊಲಿ ಆಗ ಅವಿನ ತಾದಿ ತಪ್ಪದ್ಲ ಅವಿನ ಬೆತ್ತ ತಾದಿಡ್ಕೊನೊಲಿ ಅವಿನ ಸರಿ ತಾದಿಡ್ಕೊಂಡ್ರೆ ಮಾರ್ಗದರ್ಶನ ಅನ್ಕೊಂಡು ನೆಡ್ದುಂಬೋರಿ ಕೇಂಡಿರಿ ಆ ಮಾಂಕಾಲಿ ದೈವದ ಮದಿಪು ದಯ ಐಟೆ ಸರಿ ಇತ್ತೇಡ ಅವಿನ ಹಾಗೆ ಸರಿ ಮಲ್ದೋಲಿ ಇಂಚಿತ್ತಿನ ಬಾದೋಗುಲಿನ ಬೈದಂತೆ ಮದಿಪುದಕ್ಕಲು ಸರಿದ ಅಂತಿನ ಹಿಡ್ದ ಅವರ ಇಂಚಿತ್ತಿನ ವಿಚಾರಗಳು ನಡಪುಂಡು ಒಂದು ಪಣೋಲಿ ಅಂಡ ಮದಿಪುಗೆ ಏತ್ ಪ್ರಾಮುಖ್ಯತೆ ಉಂಡ ಅದೇ ಜವಾಬ್ದಾರಿಲ ಆ ಮದಿಪುಗೆ ಉಂಡು ಪನ್ಪಂಚಿತ್ತಿನ ಸ್ಪಷ್ಟತೆ ಈರ್ ಪನ್ಲಕನೆ ಮದಿಪು ಪಣಪನೋ ದುಂಬೆ ಮಾಯಾ ಪಣಪನವು ಪಿರ ಮದಿಪು ದುಂಬು ಮಾಯ ಪಿರ ಆಂಡ ಆಂಡ ಸಗತಿಯರಿಗೆಂಡ ಮಾಯೋಗ ಮದಿಪುಗಿಜ್ಜಿ ಖಂಡಿತ ಇಚ್ಚು ಮಾಯೋಗು ಸಗತಿ ಮದಿಪುಗು ಬಗತಿ ಒಂದು ನೆನಪುದಿಯೋ ನಿಂಬೆ ಭಗತಿಗೆ ತಕ್ಕ ಒಂದುನು ಒಂಜಿ ವೇಳೆ ಎತೇ ತಪ್ಪು ಮಲ್ಪಡು ಒಂಜಿ ಬಾಲೆ ಎತೇ ತಪ್ಪು ಮಲ್ಪಡು ಅಪ್ಪೆ ಆಯನ ಮಾಪು ಮಲ್ಪುನು ಖಂಡಿತ ಆ ಬಾಲೆದ ಮೋಕೆ ಭಗತಿಗೆ ಅಪ್ಪಂಡ ಬಾಲೆ ತಪ್ಪು ಮಲ್ತುಜೋ ಮಾಯ ಬಗ್ಗುಂಡ ಮಾಯದ ಇಮ್ಮನ ತಪ್ಪಿತ್ತಿಲ್ಲ ಬಗ್ಗುನುದಾಯೆ ಬಾಲೆದ ಭಗತಿ ಈ ಕ್ರಮಕ್ಕೋಸ್ಕರ ಸಗತಿಯರೇ ಕೆಂಡ ಮಾಯೋಗೆ ಭಗತಿಯರೇ ಕೆಂಡ ಇಮೆಗೆ ದುಂಬು ಏರಿ ಕೆಂಡ ಮದಿಪೆ ಮಾಯ ಪಿರ ಏರಿ ಕೆಂಡ ಮಾಯನೆ ಐಟ್ ರಡ್ಡು ಪಾತೆರ ನೆಜ್ಜಿ ಐಕ್ ಉದಾಹರಣೆ ತೂತ ಗಡ್ಡಿದಲ್ಲ ಅಗ್ನಿದಲ್ಲ ಸುಲಭದ ಉದಾಹರಣೆ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಾರದು ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಅಣ್ಣ ಪುದರ್ ಯಾನ ಅಮಿತ್ ಉಂದು ದುಬೈ ಬಾತಾರ ಅಮಿತ್ ಅಮಿತ್ ಅಣ್ಣ ಒಂಚೂರು ಜೋರು ಬಾತಿರ್ಲೆ ಅವೇ ಬಾರಿ ಎಡ್ಡ ಪ್ರೋಗ್ರಾಮ್ ಖುಷಿ ಆಗ ಪ್ರೋಗ್ರಾಮ್ ತುವಾರ ಎಂಗೆ ಖುಷಿ ಆಪುಂಡು ಈರು ದುಬೈರ್ದು ಎಂಕಲ್ನ ಕಾರ್ಯಕ್ರಮ ತೂದು ಒಂಜಿ ಕರೆ ಮಲ್ತ ಪಾತೆರ್ ಬರ್ತುಲೆ ಐಕ್ ಬೋಡಾದ ಪ್ರೋಗ್ರಾಮ್ ಟೈಮ್ ಟಿಕ್ಕಿನ ಪೂರ ತೂಪ ಐಕ್ ಬೋಡಾದನ್ನೆರೆ ಎಂಕಲ್ನ ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ ದಕ್ಕಲು ನಂಕುದೇನು ಸಂದೈತ ಮಲ್ತೊಂದಲ್ಲಿ ಕಾರ್ಯಕ್ರಮ ನಡಪೋಡು ಬಂಡದು ಅಂಚನೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ದಕ್ಕಲು ಒತ್ತು ಸಹಕಾರ ಕೊಡ್ದು ಮಲ್ತೊಂದುಳ್ಳೇರು ನಿಖಿಲ್ ನಂಚಿನ ಅಭಿಮಾನಿಲು ತೂಪಿನೆಟ್ಟ ಹತ್ರ ಬಾರಿ ಗೊತ್ತಿದ್ದ ವಿಷಯದಲ್ಲಿ ಪೂರ ತಿರುಪ ಬರ್ನಿದ್ರು ಅವು ಬಾರಿ ಖುಷಿ ಆಗ ಖಂಡಿತ ಅಣ್ಣರೆ ಖಂಡಿತ ಎಲ್ಲ ಒಂದು ಗೊತ್ತಿದ್ದೇನೆ ಇಂದ ಬೆಟ್ಟು ಬಿತ್ತು ಉಂಟು ಬೆಳ್ತಂಗಟ್ಟು ಅಂದೆ ಒಂದು ಎಂಜಗೆಂಡ ನಮ್ಮ ದತ್ತೋಂದು ಪೋನಗ ಬಿತ್ತೋ ಒಂದು ಬೈಲಕ
ಅದು ಏನಪ್ಪನ್ನಾಗ ನಮಕ್ ಗೊತ್ತಾಪುಜಿ ಅಂಡ್ ಆರ್ ಪನ್ನೆಲ್ಕನೆ ನಮ್ಮ ಬೆತೆ ಬೆತೆ ಕಲಕು ಪೋನಾಗ ಐಟೆ ಈ ವಿಚಾರ ಬರ್ಪುಂಡು ಎಂಗುಲು ದೈವದ ಕಲಾ ಕಾರ್ಯಕ್ರಮ ತುಯ್ಯ ಎಂಗಲೆ ಬಾರಿ ಗೊತ್ತಾಂಡು ಮಾಹಿತಿ ಗೊತ್ತಾಂಡು ಎಂಗಲೆ ವಿಚಾರ ನಮಲ ಕಲ್ತಿನಾತ್ ಕಲ್ಪರ ಈ ಕಾರ್ಯಕ್ರಮ ವಿದೇಶದ ಮಸ್ತ್ ಜನ ಬಂದ್ಬೇರೆ ಎಂಕ್ಲೆಗ್ ಒಂದೇಟು ಮಸ್ತ್ ಜ್ಞಾನ ಪ್ರಾಪ್ತಿ ಆತಂಡೆ ಪಂಡ ಇನ್ನ ಅನುಭವ ಪಂಡುತ್ತುಂಡು ಎಂಕ್ಲೆ ಪುರಜ ಗೊತ್ತಿ ದೈವದ ಕಲೊಟ್ಟು ಪಾತ್ರರಲ್ಲೇ ಇಲ್ಲದ ಕಲೆ ಅಂತ ಧೈರ್ಯವೇ ಮಸ್ತ್ ತೆರಿಯೊಂಡಿರ ಜನಕ್ಕಲ್ ದೈವ ದಾದ ಸತ್ಯದಾದ ಪನ್ಪನ ವಿಚಾರ ತೆರಿಯೊಂಡ್ಯಾಡ್ದ ಅವರ ಅಂದ್ ಬಾರಿ ಸಂತೋಷ ಅಂಡಣ್ಣರೆ ಇನಿ ಈ ಅಮೆಸೂತಕದ ಬಗೆಟ್ ಗಡಿ ನುಡಿತ ಬಗೆಟ್ ನಮ್ಮ ಮಸ್ತ್ ಪಾತ್ರಗತೆ ಮಲ್ತೊಂದುಳ್ಳೈತೆ ಇರು ಕರೆಗೊರಿಯರಿ ಈಗ ಸೊಲ್ಮೇಲು ಇತ್ತೆ ನಮಕ್ ಈ ಗಡಿಪತ್ತು ನಂಚಿತ್ತನ ಕ್ರಮ ನಮಕ್ ಐತ ಬಗೆಟ್ ಭಾರಿ ಪೊರ್ಲುಡು ನಮ್ಮ ವಿವರಣೆ ಕೊರಿಯ ಕೆಲವು ಪ್ರಾದೇಶಿಕವಾದ ಭಿನ್ನತೆ ಅವೇನು ಬೋರ್ಡ್ ಅಂತೂ ಗಡಿಪತ್ತು ನಾಯನ ನಿಯಮನಿಷ್ಠೆ ದೈವಗೂ ಆಯ ಮಲ್ಪನಂಚಿತ್ತನ ಸೇವೆ ಬೊಕ್ಕ ಆಯನ ಗುಣ ಒಂದು ಎಂಚ ಯಾನ ಪಣ್ಪನೆ ಅನ್ನ ಒಂದು ವೈಯಕ್ತಿಕ ಅಭಿಪ್ರಾಯ ಏರೇ ಗಡಿ ಬತ್ತಾಡ ಏರೇ ದೈವದ ಮುದ್ರೆ ಆವಡ ಆಯಗ್ ಎದುರ್ದಾಯ ಎಂಚಿನ್ನನೇ ಅನ್ಯಾಯ ಮಲ್ಪಡ ಆಯಗ ಹಾಳೆನ್ನರೆ ಬಲ್ಲಿ ಸತ್ಯ ಆಯೆ ದೈವದ ಪ್ರಾರ್ಥನೆ ಆಯಗೊಂದು ಎಡ್ಡೆ ಬುದ್ಧಿ ಕೊರ್ಲ ಆಯಗ ಎಡ್ಡೆ ಬುದ್ಧಿ ಕೊರ್ಲ ಪಂಡದು ಆಯ ಪ್ರಾರ್ಥನೆ ಮಲ್ಪ ಬೊಕ್ಕ ದೈವದ ಕೊಡಿಯಟ್ಟು ಕಿಶೋರಣ್ಣ ಒಂಜಿ ವ್ಯಕ್ತಿ ಪ್ರಸಾದ ತೊಂದ್ರೆ ಬರ್ಪೆ ಆಯನ ಪೋಡಿಗಟ್ಟ ಇರಬೇಕು ಬಲ್ಲಿ ಸತ್ಯ ಆಯನ ಪೋಡಿಗಟ್ಟ ಆಗ ಆತ್ಮಸ್ಥೈರ್ಯ ಈ ದಾಲ ಪೋಡಿ వచ్చి ದಾಲಾಪುಜಿ ದೈವ ಉಂಡು ಸತ್ಯುಳುಲ್ಲೇರು ಕಾಪುನ ಸತ್ಯುಳುಲ್ಲೇರು ಒಂಜಿ ಕಡೆ ಎನ್ನವಲು ಘಟನೆ ನಡತನ ಒಂತೆ ಸಾಮಾಜಿಕ ಜಾಲತಾಣದಲ್ಲಿ ಬರ್ತಂತೆ ಒಂಜಿ ಕಡೆ ಯಾನು ಒಂಜಿ ನೇಮಗು ಪೋಯೆ ಬೋದುಂತನಗ ಆ ದೈವ ಎಂಕ ಬತ್ತ ಪಂಡು ಇರೆಗ್ ಮಸ್ತ್ ದುಶ್ಮಾನಿರುಲ್ಲೇರು ಬಂಡಿರು ಅವು ಸತ್ಯನೇ ಬಣ್ಣ ಹತ್ತು ಬಂದು ದೈವ ಎನ್ನಮಿ ತಪ್ಪೆ ಅದು ಕಾಳಜಿ ಇರೆಗ ಮಸ್ತ್ ದುಶ್ಮಾನಿರು ಯಾನು ಆ ದುಶ್ಮಾನಿರಿಗೆ ಯಾನು ಸರಿಯಾಯಿನ ಶಿಕ್ಷೆ ಕೊರ್ಪೆ ಯಾನು ಅಪ್ಪಗನೆ ಬೇಡ ಅಪ್ಪ ಈ ಅಂಚೊಂಜಿ ಮಲ್ಪಾಡ ಆಕಲ ಮನಸ್ಸು ಪರಿವರ್ತನೆ ಆಕಲ ನೆಡ್ಡೆ ಮಲ್ಪ ಅಕ್ಲೇಡ ಎನ್ನ ಮಿತ್ತ ಪ್ರೀತಿ ಬಿಟ್ಟಾರ ಸತ್ಯ ಅತ್ತಂಡ ಎನ್ನ ತಪ್ಪಿತ್ತನ್ನ ತಿದ್ದಿಲ್ಲ ಪಂಡದ ಬಣ್ಣ ಈ ಕ್ರಮಟ್ಟು ಪೋಂಡ ಮಾತ್ರ ಕಿಶೋರಣ್ಣ ನಮ್ಮ ದೈವಾರಾಧನೆ ಪರಿಶುದ್ಧ ಸಾಧ್ಯ ಗಡಿಪತಿನಕಲ್ಲ ಕ್ರಮದಾದಕೆಂಡ ಆಯ್ ಒಂಜಿ ಕುಟುಂಬ ತಮ್ಮಲೆ ಏನು ಗೊತ್ತುಂಡು ಇತ್ತದ ಗಡಿಪತಿನಕುಲು ಈನ ಒಂಜಿ 50 ಜನ ಪ್ರಮುಖ ಗಡಿಪತಿನಕುಲು ಅಕ್ಕಲು ಮಾತಿರ್ಲ ಇತ್ತೆ ಆಕ್ರಮಟ್ಟು ಉಳ್ಳೇರಿ ಏರ್ಲ ಸ್ವಾತ್ವಿಕೆರೆ ಮಾತಿರ್ಲ ಎಡ್ಡೆ ಜನಕುಲು ದೇಗ ಪನ್ನಾಗ ಅಕ್ಕಲಿಗೆ ನಂಜಿ ಮತ್ಸರ ಉಪುರದ ಆಲೇಜ್ ಖಂಡಿತ ಎಂಕುಲು ಕಲಕು ಪೋನ ತೂಪ ಕೆಲ ಅಕಲೆಗೆ ಮದಿಪೊಡ ಗೊತ್ತಿನಾರೆ ಬಂಡ್ರೆ ಅಲ್ಲೇ ಪನ್ನಾಗ ಆ ಮದಿಪುಲ ಈ ನಮ್ಮ ಬಾಲೆ ಈ ಮದಿಪೊಡಿ ಈ ದುಂಬರೋಡು ಕಲ್ಪೊಡಿ ಆತ್ ಸಾತ್ವಿಕತೆ ಆತ್ ಮೋಕೆ ಉಂಟು ಆ ಮಮತೆ ಉಂಡು ಬೊಕ್ಕ ಈನಲ ಪಾತಿರ್ನ ಈತ್ ಕುಟುಂಬೋಡಿ ಇಂಕುಲು ತೂನಾಗಲ್ಲ ವಾ ಗಡಿಪತಿನ ಅಕ್ಕುಲ್ಲ ಎತ್ತಿನೆಟ್ಟು ಅಕ್ಕುಲು ಕುಟುಂಬದ ಕಲೆ ಸಾಪಿನ ಆವಡು ಅತ್ತ ದೈವದ ಬಗ್ಗೆ ಅಕಲೆ ಕಿಂಜ ಮಲ್ಪನ ಆವಡು ಹೇರ್ಲ ಮಲ್ತೊಂದಿಜ್ಜೇರು ಬಾರಿ ಪೊರ್ಲುಡು ಇತ್ತಿದ ಗಡಿಪತ್ತಂಚತನ ಬಾರೆಗೇರ್ನ ಅಕ್ಕುಲು ಈ ಕುಟುಂಬನು ಅಥವಾ ಒಂದು ಈ ಗ್ರಾಮನು ಒಟ್ಟು ಮಲ್ತೊಂದು ಪೋಂದುಲ್ಲೇರು ಪಂಡ್ರೆ ಖುಷಿ ಆಪನು. ನಮಸ್ಕಾರ ಏರು ಬಾತಿರಂದಲ್ಲ ನಮಸ್ಕಾರ ದಯಾನಂದಣ್ಣ ಕಿಶೋರಣ್ಣ ನಮಸ್ತೆ. ದೈವದ ಕಲಾ ರಾಧಾಕೃಷ್ಣ ಬಿಟ್ಲ ರಾಧಾಕೃಷ್ಣ ಮಲ್ಲೆ ಒಂದು ಇಂಕೊಂಜಿ ಎಲ್ಲಿಯ ಜಿಜ್ಞಾಸ ನಿಕ್ಲೇನ ದುಂಬುದ ಕಾರ್ಯಕ್ರಮ ಪಂಡದುಪ್ಪರ್ ಒಂಜಿ ಎಂಚಿನ ಪಂಡ ಈ ಪದ್ನಾಜಿ ಕಟ್ಲೆಡ್ ದೈವಗ್ ಮದಿಪ ಪಂಡದ ಬುಕ್ಕ ದೈವಗ್ ದರ್ಶನ ಬರ್ಪುನ ವ್ಯವಸ್ಥೆ ಈ ಕ್ರಮಟ್ಟು ನಮ್ಮ ದೈವಗ್ ಕಟ್ಟಿನ ಜನಕ್ಲಿಗೆ ಇಪ್ಪುಡ ಆಯ್ನಂಚಿನ ಒಂಜಿ ಅರ್ಹತೆ ಅಂತ ಪಂಡ ಇಲ್ಲಿಯ ಬಾಲೆಗ್ಲ ಮದಿಪ ಪಂಡಗ ದರ್ಶನ ಬರ್ಪುಡು ಆ ಕಟ್ಲೆಗೆ ಐಕೆ ದುಂಬುದ ಒಂಜಿ ಒಂಜಿ ದೈವಗ್ ಇತ್ತಿನಂಚಿನ ಐತ ಪಾಡ್ದನ ಸಂದಿಲಾದ ಅವು ಮಾತ ವಿಷಯಲು ಆರೆಗೆ ಗೊತ್ತುಂಡ ಇಜ್ಜ ಅವು ಗೊತ್ತಿಜ್ಜಿ ಅಂತೂ ಮದಿಪು ಪಂಡದ ಆಯ್ಬಕ್ಕ ಒಂಜಿ ಕ್ಷಣ ಬಾರಿ ದರ್ಶನ ಬತ್ತದ ಆದಿಪ್ಪುಂಡ ಐದು ಬುಕ್ಕ ಪನ್ಪುನ ನುಡಿಕುಲು ಒಂದು ವ್ಯತ್ಯಾಸ ಬರ್ಪುಂಡ ವ್ಯಕ್ತಿಲಿಡಿದು ವ್ಯಕ್ತಿಲೆಗೆ ವ್ಯತ್ಯಾಸ ಬರ್ಪುಂಡ ಅತ್ತನ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತಿನತೆ ಮಾತೆರೆಗ್ಲಾವು ದೈವದ ಕಾರ್ಣಿಕಡ್ ಬರ್ಪುಂಡ ಅಂತ ಅನ್ಪುಂಡ ಒಂಜಿ ರಡ್ಡೆದ ವಿಷಯ ಇಂಚ ಅಂದ್ಪಂಡ ದರ್ಶನ ಗಗ್ಗರ ಸೇವೆ ಆನಗ ಪ್ರತಿ ಒಂಜಿ ವ್ಯಕ್ತಿಲ್ನ ಎದುರು ಪೋದುಂತದ್ದು ದರ್ಶನ ಬರ್ಪವನಂಚಿನ ಒಂಜಿ ಕ್ರಮಲು
ಕಟ್ಟುಕಟ್ಲೆ ಇತ್ತೆದ ದಿನೊಟ್ಟು ಹೆಚ್ಚಾದ ನಡಪುಂಡು ಒಂದು ಏತ್ ಸರಿ ಬಹುಶಃ ಅಕ್ಲೆಗೆ ಆ ದರ್ಶನ ಬರ್ಪುಣ ಅಕ್ಲೆಗೆ ಒಂಜಿ ಪಂಡ ಬೈ ಫೋರ್ಸ್ ಆದ್ ಬರ್ಪುಣ ತಾವು ಎಂಚ ಇತ್ತ ಬಗ್ಗೆ ಒಂಜಿ ಪನೋಡು ಒಂದು ಏನೊಂಜಿ ಏನಂತ ಎಡ್ಡೆ ಎಡ್ಡೆ ಪ್ರಶ್ನೆ ಕೇಂಡರಿ ಸುರುಕಾದ ರಾಧಾಕೃಷ್ಣಣ್ಣ ಪಲ್ಲೆ ಈರು ದೈವದ ಪ್ರಾರ್ಥನೆ ಮಲ್ಪುನಾಗ ಆ ದೈವ ಬಾಲೆ ಆವಡು ಮಲ್ಲಾಯ ಆವಡು ಆಗ ವ್ಯಕ್ತಿನ ಎಲ್ಲಿಯ ಪ್ರಾಯದ ಆಗ ದೈವ ಬರ್ಪುಂಡು ಐಟದಲ್ಲ ವ್ಯತ್ಯಾಸ ಉಂಡ ಬರಿಯ ಕಮ್ಮಿ ಬರ್ಪನೆ ಹೆಚ್ಚ ಬರ್ಪನೆ ಉಂಡ ಸುರೂಕಾದ ನಮ್ಮ ತೇರಿ ನೋಡು ಕಿಶೋರಣ್ಣ ರಾಧಾಕೃಷ್ಣಣ್ಣ ದೈವ ಬರ್ಪುನವು ವಾಕ್ರಮ ಅಂದಕೇಂಡ ಆ ಪ್ರಾದೇಶಿಕವಾದ ಕೆಲವು ಕ್ರಮಕೊಳ್ಳುಳ್ಳ ಒಂಜಿನೇದಾದ ನಮ್ಮ ಪಣಪುನೆ ಈರ್ ಪಣ್ಲಕ ಸಂಧಿ ಪಣೊಂದಿತ್ತಿಲಕಾನೆ ದೈವ ಬರ್ಪುನ ಕ್ರಮ ಕೆಲವು ಕಡೆ ಉಂಡು ಕೆಲವು ಕಡೆ ದೈವ ಐತ ಆ ಒಂದಿತ್ತಿಲಕನೆ ದೈವ ಬರ್ಪುನ ಈತ ಪಣಂಬರ ಬಂಜುಲ ಐತ ಆ ಒಂದಿತ್ತಿಲಕನೆ ಬರ್ಪುನ ಕ್ರಮ ಬಲವಂಡಿಗೆ ಉಳ್ಳಾಯ ನಮ್ಮ ಪೀರಿಯಡ್ ಬಲವಂಡಿ ಆವೇಶ ಬತ್ತದಂಡ ಬಾರಿ ಅದ್ಭುತ ತೂನಗಣ ನಂಗೆ ರೋಮಾಂಚನ ಹಾಪುಂಡು ಅವೇನು ತುಯ್ಯರೆ ಕಣ್ಣಿಯಾರ ಅಂದಿತ್ತೆ ಬಲಾಂಡಿ ನೇಮದ ಒಂಜಿ ಎಣ್ಣೆ ಬತ್ತನ ಕ್ರಮ ತುಯ್ಯರೆ ಕಣ್ಣಿಯಾರ ಅಂದ ಈ ಕ್ರಮ ಇಪ್ಪುಂಡು ಕೆಲವು ಕಡೆ ಪತ್ತೆ ಸಳು ಪೂ ಪತ್ತದು ಪತಿಪೂರ್ಣ ಪದ್ನಾಜಿಗಾಳೆ ಜಿಂಜಿಲ ಅಂದ ಪಂಡದ ಆಯಿ ಮುಖ ಬರ್ಪುನಂಚಿತ್ತನ ಕ್ರಮ ಉಂಡು ಆಂಡ ಈರು ಪಣಪುನಟ್ಟು ಕೆಲವುದಡೆ ಕಮ್ಮಿಯ ಕೆಲವು ಕಡೆ ಹೆಚ್ಚನ ಕೇಂಡ ದೈವ ಮುಂಜೆಲ್ಲ ಕೆಪ್ಪುನು ಹಿರೇ ಬರ್ಪುನ ನಮ್ಮ ಮುಲ್ತುರ್ದು ಇತ್ತೆ ಕರೆಂಟ್ ಬರ್ಪುನಿ ಹೊಲ್ತು ಜೋಗರ್ದು ಪಣಿ ಬೀರುತ್ತೆ ಪಾತೇರ್ನಾಗ ಅಲ್ತು ಪವರ್ ಉಂಡತೆ ಬರ್ಪುನ ಒಜೇಲೆ ಕೆಪ್ಪುಂಡು ಆಂಡ ಕೆಲವು ವಯರ್ದ ಕೆಪಾಸಿಟಿ ಉಂಡತೆ ಐತ ಸ್ಪಷ್ಟತೆ ಇಂಚಪನೋಡು ಪನ್ನಗ ದೈವದ ಚಾಕಿರಿಯರ ಮಲ್ಪುಯನ ಆಯಡ ನಿಷ್ಠೆ ಏತುಂಡು ಪನ್ಪಂಚತನ ಪ್ರಾಮುಖ್ಯತೆ ಆಯವಾ ನಿಯಮ ನಿಷ್ಠೆಡ ಆಚರಣೆ ಮಲ್ತು ಕುಲ್ದೆ ಆಯ ಇಂಚ ಆಚರಣೆ ಮಲ್ತೊಂದುಲ್ಲೆ ಪನ್ಪಂಚುತ್ತನ ವಿಚಾರದ ಮಿತ್ತದ ಆಯ ಕೊರ್ನಂಚುತ್ತನ ನುಡಿ ನಡಪರ ಸಾಧ್ಯತೆ ಉಂಡು ಆಯನ ನಿಯಮ ನಿಷ್ಠೆ ಅವ್ಯಾನೆ ಅವಯಾರದ ಕೆಪಾಸಿಟಿ 320 ತಾಕತ್ತು ಒಂಜಿನೆ ರಡ್ಡನೆದಾದ ಆಯಗ್ ಬರ್ಪುನಂಚಿತ್ತಿನ ಆ ಶಕ್ತಿನ ಹಸ್ತಾಂತರ ಮಲ್ಪುನ ಒಲ್ತರದ ಬರ್ಪುನೆ ಆಕಾಶ ಹೊಡಿತಿನ ಶತಭಾತ ಮನಮಂಚ ಅವ್ರದ್ದು ನಿಕ್ಕಲ್ನ ಉಡಲ್ಗೆ ಭಕ್ತೇರ್ನ ನಿಕ್ಕಲ್ನ ಉಡಲ್ದ ಆಗಿ ಅವೇನು ಬಿಡ್ಪಾರ ನಿಕ್ಕಲು ಅವಲ್ಲಿ ನಿಕ್ಕಲ್ನ ಉಡಲ್ದ ಶಕ್ತಿನ ಬಿಡ್ಪುನೆ ಅಪ್ಪಂಡ ಆಯನ ಏರ್ ಭಕ್ತೇರ್ನ ಸಾನ್ನಿಧ್ಯದ ಶಕ್ತಿ ಕುಟುಂಬದ ಭಕ್ತಿ ಎತ್ತುಂಡು ಐಕ್ ಬೋಡಾದೆ ನಮ್ಮನೆ ಹಿರಿಯರ್ನಕುಲು ಮದಿಪುನ ನಮಕ್ ಹಿರಿಯರ್ನಕುಲು ಮದಿಪುನಾಗ ಮಾತ್ಯರ್ನ ಕೈಕ ಪುರ್ಪ ಕೊರ್ಪುನಂಚಿತ್ತನ ಕ್ರಮ ಮಲ್ತಿನ ಐಕ್ ಬೋಡಾದೆ ನಿನ್ನಡಿತ್ತಂಚಿತ್ತನ ಭಕ್ತಿಡ್ ಅವೇ ನಾಯನ ಮಿತ್ತ ಪಾರಾಲ ಆಯನ ಭಕ್ತಿ ಕಟ್ಟುನಾಯನ ನಿಯಮನಿಷ್ಠ ಅತೀ ಪ್ರಾಮುಖ್ಯ ಬಾದ್ರನೆ ಅಂಚೆನೆ ಇಂಬೆನ ಭಕ್ತಿಲಾತೆ ಪ್ರಾಮುಖ್ಯ ಸಾನ್ನಿಧ್ಯದ ಶಕ್ತಿಲಾತೆ ಪ್ರಾಮುಖ್ಯ ರಾಧಾಕೃಷ್ಣನ ಸಾನ್ನಿಧ್ಯದಲ್ಲಿ ನಮ್ಮ ಇತ್ತೆ ಕಾಂಕ್ರೀಟ್ ಮಲ್ತದೆ ಇಂಟರ್ಲಾಕ್ ಮಲ್ತದೆ ದೈವದ ಕಟ್ಟೆಗೆ ವ್ಯವಸ್ಥೆ ಮಲ್ತದೆ ಮೌಢ್ಯ ಮಲ್ತಾಡ ಬೊಕ ಒಡೆ ಬರ್ಪನಿ ದೈವ ಮಣ್ಣದ ಕಲೆ ಪ್ರಾಮುಖ್ಯ ಮಣ್ಣದ ಕಲೆ ಒಂದು ಪೂರ ಸೇರುಂಡ ಈರು ಬಂಡನಲ್ಗನ ವ್ಯತ್ಯಾಸನೇ ಬರ್ಬ ಇಂಚ ಐದುಕ ಆರೊಂಜಿ ಕುಡೊಂಜಿ ಪಾತೆರ ಮಂಡರು ಒಂಜಿ ಬರ್ಪುನೆಟ್ಟು ವ್ಯತ್ಯಾಸ ಬೊಕ್ಕೊಂಜಿ ಕುಡೊಂಜಿ ಇಂಚಿನ ಪಂಡೇರು ಅವು ಮದತ್ತಿನೆಕ್ ಸೊಲ್ಮೇಲೆ ಇರಗೆ ರಾಧಾಕೃಷ್ಣನ ಇರು ಫೋನ್ ಮಲ್ತಿನೆಕ್ ಸೊಲ್ಮೇಲು ಅಂದ ನಮಕ್ ಕಾರ್ಯಕ್ರಮದ ಅಕೇರಿಗೆ ಬರೋದಿಲ್ಲ ಜಾನೊಂಜಿ ಸಂಗತಿ ಪನ್ಪನ ಕಿಶೋರಣ್ಣ ಇನಿಕೋಡೆ ಕೆಲವೊಂದು ಸರ್ತಿ ಬೇಜಾರು ಹಾಕೊಂಡು ಕೆಲವೊಂದು ಸರ್ತಿ ಪನುಡ ಪಂಡ್ರೆ ಬಲ್ಲಿಯ ಪಣಪನ ಪರಿಸ್ಥಿತಿನ ಆಂಡ ಈ ಪರಂಪರೆಲು ವ್ಯತ್ಯಾಸ ಒಂದು ಪೋನಾಗ ನಂಗೆ ಬಾರಿ ವ್ಯತ್ಯಾಸ ಹಾಕೊಂಡು ಕಟ್ಟಕ್ರಮಕ್ಕಳು ವ್ಯತ್ಯಾಸ ಆಯ್ಪಟ್ಟಿಗೆ ಪರಂಪರೆನೇ ವ್ಯತ್ಯಾಸ ಹಾಕೊಂಡು ನಂಬಿಕೆಗೆ ಪೆಟ್ಟು ಬೋರುಂಡು ಸಂಶಯಾತ್ಮಕವನಂಚಿತ್ತನೆ ಅವು ಸರಿಯ ಒಂದು ಸರಿಯ ಪಣಪನ ರೀತಿ ಬರ್ಕೊಂಡು ಅನಾಚೂನವಾದ ವಂಶಪಾರಂಪರ್ಯವಾದ ಭತ್ತನಂಚಿತ್ತನ ಕಟ್ಟಕ್ರಮಗಳೇನು ಗಡಿಪತಿನಕಲು ಮಕ್ಕಳು ಆರಾಧನೆ ಮಲ್ತು ಸರಿ ತುಲೆ ಒಂಜಿ ಗಡಿಪತಿನಕಲು ಗಡಿಪತಿಯರಿಂದಂಡ ಆ ದೈವದ ಸರ್ವಸ್ವಲ ಅಕಲು ಮಲ್ಪೇರು ಅಕ್ಕುಲು ದೈವಗೂ ಏನ್ ಅನ್ಪೇರು ದತ್ತಗ ಹಿಡಿದ ಕೇಳಿ ಅಂಚಿತ್ತಿನಡೆ ಕಿಶೋರಣ್ಣ ಇನಿಕೋಡೆ ನಮ್ಮ ಅವೇನ ಪರಂಪರೆ ವ್ಯತ್ಯಾಸ ಮಲ್ತೊಂದು ಪೋಯರೆ ಅವೇನು ಒಂಜಿ ಊರದ ಕಟ್ಟು ವ್ಯತ್ಯಾಸ ಅನಾಗ ಆ ಊರದ ಗಡಿಪತಿನಾಯೆ ಆರು ಅವೇನು ಕಡಾಖಂಡಿತವಾದ ನಿಷ್ಠೂರವಾದ ಸರಿಮಲ್ತು ಜಿನ್ನಂಡ ಊರದ ಕಟ್ಟುಕ್ರಮನ ವ್ಯತ್ಯಾಸ ಅದೇ ಆರು ಆ ಗಡಿಪತ್ತನದಾಯೆ ಊರದ ಗಡಿನಂಡ ಇಡೀ ಊರದ ಕಟ್ಟುಕ್ರಮನು ನಿಯಂತ್ರಣ ಮಾಡ್ತಾನೆ ಆರೇ ಅವನ ಸೂತ್ರ ತತ್ತೇರ ಒಂದು ವಿಚಾರ ಮರಣಿಂಜಿ ಕಡೆ ಟ್ಯಾಂಪ್ ಪಂಡೆ ಅದೇ ಏನದನ್ನ ದರ್ಬನ್ ಪೂಜೆ ಒಂಜಿ ಇಂಚಿನ ಒಂಜಿ ಬಾರಿ ಮಲ್ಲ ಚರ್ಚೆ ಬಂದು ಆ ಪುರ್ತುಡಿಯ ಪಂಡೆ ಗಡಿಪತ್ತನಂಚಿತ್ತನ ಇರೆಗೆ ಕಟ್ಟಪಾಡ್ಲಿನ ಬದಲಾವಣೆ ಮಲ್ಪುಂಚಿತ್ತನ ಒಂಜಿ ಅಧಿಕಾರ ಉಪ್ಪರೆ ಯಾವು ಒಂದು ಪಂಡೆ
ಅವೇನಾರು ವಾರ ರೀತಿ ದೆತ್ತೊಂದಿರಂದು ಹಿಂಗೆ ಗೊತ್ತುಜ್ಜಿ ಇಂಕ ಅಧಿಕಾರ ಇಚ್ಚಿ ದೇಪನ ಯಾನೊಂಜಿ ಮದಿಪದ ಮಧ್ಯಸ್ಥೆ ಇಂಕಾವಡು ಗ್ರಾಮಗಾವಡು ಸೇರಿದಂಚಿತ್ತನ ಸಭೆ ಕಾವಡು ಅಥವಾ ಕುಟುಂಬದ ಕಲೆಗಾವಡು ಇಚ್ಚಿ ಇರೇಗುಂಡು ದೇಪಣ್ಣಗೆ ಇರೆಗೆ ಊರ್ದ ಗಡಿ ಆತೀನಿ ಈರು ಊರ್ದ ಗಡಿತ ಕಟ್ಲೇನೆ ಈರು ಬದಲ ಮಲ್ಪುವಾರೊಂದಾಂಡ ಅವು ಇರೆಗೆ ಸರಿ ತೋಜನೊಂದಾಂಡ ಇರು ಮಲ್ಪೋಲಿ ಎಂದು ಪಂಡೆ ಉಂದಿಯನ್ನದು ಹೇಗೆ ಪಂಡೆ ಪನ್ನಾಗ ಅರೆಗೆ ಆತು ಪ್ರಾಮುಖ್ಯತೆ ಉಂಡು ಪಂದ ಅರಿ ಎನ್ನೋಡು ಗಡಿಪತ್ತಿನ ಕಲೆಗೆ ಏತು ಪ್ರಾಮುಖ್ಯತೆ ಉಂಡು ಒಂಜಿ ಕಟ್ಟುಪಾಡ್ಲೇನ ಒಂಜಿ ಬದಲಾವಣೆ ಮಲ್ಪಂಚತನ ಅಧಿಕಾರ ಇಂಕ ಉಣ್ಣುಂದಾಂಡ ಅವು ಸರಿಕು ಬೋಡಾದ ಮಲ್ಪನ ತಪ್ಪುಗು ಬೋಡಾದ ಮಲ್ಪನ ಪಂದ ಅರಿ ಎನ್ನೋಡು ಇತ್ತೆ ಗಡಿ ಕರ್ತನ ಬೂರ್ಣ ಆರು ಇತ್ತೆ ಆರು ಒಂಜಿ ಕಟ್ಟುಪಾಡ್ಲೇನ ದೈವದ ಸಮಕ್ಷ ಮಾಡ ಅಂಚತ್ ಜಾರಂದಾಯ ಅಂಚತ್ ಜುಮಾದಿ ಅವು ಇಂಚೆನೆ ಆವಡು ಪಂಡ ಜುಮಾದಿ ಹೊರ ಒಪ್ಪಿಗೆ ಕುರುವೆ ಅತ್ತು ಜಾರಂದಾಯಲ ಕುರುವೆ ಯಾರು ಗಡಿಪತ್ತಿನ ಆರು ಪಂದೆ ಅವೇ ಕಟ್ಟಿಗೆ ಮೇರೆ ತಿಕ್ಕೊನಡಾಪುಂಡು ರಡ್ನೆ ಆರು ಎನ್ನೋಡು ಯಾನ ಮಲ್ತಿನ ಸರಿಯಾ ಆರ್ನ ಕೈ ಟುಪ್ಪುಣು ಇಡೀ ಒಂಜಿ ಗ್ರಾಮದ ದೈವಾವಡು ಅತ್ತ ಕುಟುಂಬದ ದೈವಾವಡು ಅವೇನೆ ನಡಪ ಒಂದು ಪೊರ್ಲುಡು ಕೊಣಪುಣ ಚಿತ್ತನಾಗ ಬೇಲೆ ಎರಡು ಪುಣ್ ಪಣ್ಣಾಗ ಗಡಿಪತಿನ ಆಡ ಏನಕ್ಕಡ ಒಂಜಿ ಪಾತರ ಬಂಡೆ ಗಡಿಪತಿನ ಕಲೆ ಒಂಜಿ ಏತ್ ಗೌರವ ಉಂಡು ಪಣ್ಣಾಗ ಇಂಕ್ಲೊಂದು ತೂತಿನ ಎಂಕಲ ದೆಪ್ಪನಿಗುತ್ತುರ್ದು ನಡಿಬೆಟ್ಟದ ದೇವಸ್ಥಾನಕ್ಕೆ ಸಾಧಾರಣ 1.5 ಕಿಲೋಮೀಟರ್ ಉಂಡು ಆ ರಸ್ತೆಡು ಗಡಿಪತಿನಾರ ಐತಾದ ಅತ್ತ ಒಂದು ಇಂಚ ಪೋನಾಗ ಈ ಪೊಂಜೋಲು ಬೆತೆ ಬೇತೆ ಇಲ್ಲದ ಬೆತೆ ಬೇತೆ ಜಾತಿ ಧರ್ಮದ ಅಕ್ಕುಲು ಅರೇನ ದೂರೋಡು ತೂಂಡ ಅಕ್ಕುಲು ಬರಿಟ್ಟು ತೆಲದ ಒಂಜಿ ಮದೆಟ್ಟು ಉಂತುದಿತ್ತೇನೆ ಇಂಕುಲು ತೂತ ಇತ್ತೆಲೆ ಕ್ರಮ ನಡೋತನ ಆತ್ ಭಯ ಭಕ್ತಿ ಪಂಡ ಎಂಕಲ್ನ ನೆರಳರೆಗೆ ಬುರ್ರೆ ಬಲ್ಲಿ ಎಂಕಲ್ದಾರ ಪಾತೆರ ಬಲ್ಲಿ ಪೋನಾಗ ಎಂಕುಲರೆಗೆ ತೋಜರೆ ಬಲ್ಲಿ ಪಂದಿ ಪೊಂಜೋಲು ಅಮೇಕರ ಸೂತಾಗೆತ್ತಿನ ಅಕ್ಕುಲು ಪೂರ ಬರಿಕ ತೆಲದ ಉಂತುಂಚಿತ್ತಿನ ಕ್ರಮಕ್ಕುಲ್ಲ ಇತ್ತೆ ನಡತುಂಡು ಪಂಡ ಆತ್ ಭಯ ಭಕ್ತಿ ಆ ಊರ್ದ ಕಲೆಗ ಗುತ್ತಿನರ ನಮಿತ್ತೆ ಅಂಚಿತ್ತಿನ ಭಕ್ತಿ ಅಂಚಿತ್ತಿನ ಗೌರವನ ಅಕ್ಕಲು ಒರ್ಪುಡ ಅಂಚಿತ್ತಿನ ಕಲ ಕರ್ತವ್ಯ ನಮ್ಮ ಕಾರ್ಯಕ್ರಮದ ಅಖೇರಿಗೆ ಬೈದ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡು ನಮ್ಮನ್ನು ತಗೊಂಡುಳ್ಳೇರೆ ಕಿಶೋರಣ್ಣ ನಮಕ್ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಈ ಕಾರ್ಯಕ್ರಮವನ್ನು ಬಾರಿ ವಿಶೇಷವಾದ ಸಂದೈತ ಮಲ್ತೊಂದುಂಡು ಪ್ರತಿ ದಿನದ ಆರಂಭವು ಶುಭವಾಗಿರಲಿ ಪಣಪನಂಚಿತ್ತಿನ ಒಂಜಿ ತರೆಬರವುದೊಟ್ಟಿಗೆ ಒಂದು ಮಲ್ತೊಂದುಳ್ಳೇರೆ ಅಂಚೆನೆ ನಂಗೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರುದ ಸಂಸ್ಥೆ ನಂಗೆ ಒತ್ತು ಸಹಕಾರ ಕೊರೊಂದುಂಡು ಈ ಕಾರ್ಯಕ್ರಮ ಮಸ್ತ್ ಜನ ವೀಕ್ಷಣೆ ಮಲ್ತಂಡ ಮಾತ್ರ ಅಕಲ್ನ ಕೊಡುಗೆಗೆ ಮೌಲ್ಯ ಸುಬ್ರಹ್ಮಣ್ಯ ಶೆನೆ ಅಂತ ಒಂದುಳ್ಳೇರೆ ಅಂಜನೆ ನಮಕ್ ರಾಜೇಶ್ ಕೋಟೆ ಅಂತ ಒಂದುಳ್ಳೇರೆ ಲೋಕೇಶ್ ಕಶಕೋಡಿ ತೊಂದುಳ್ಳೇರೆ ಅಂಜನೆ ದೀಕ್ಷಿತ್ ಶಾಂತಿಗೋಡು ದೈವದ ಕಲಾಕ್ ಸೊಲ್ಮೆ ಸಂದೈತ ಮಣ್ಣು ತೊಂದುಳ್ಳೇರೆ ಅಂಜನೆ ಮಹಾಬಲ ಅಮೀನ್ ಬೊಕ್ಕ ಶ್ರೇಷ್ಠ ಪೂಜಾರಿ ರಡ್ಡು ಗುರ್ಕಾರ್ಲೆಗಳ ಸೊಲ್ಮೆ ರಾಕೇಶ್ ಸಾಲಿ ಅಂತ ತೊಂದುಳ್ಳೇರೆ ಎಡ್ಡೆ ವಿಷಯ ಅಂದು ಧರಣಪ್ಪ ಪೂಜಾರಿ ತೊಂದುಳ್ಳೇರೆ ಪ್ರಸಾದ್ ಪೂಜಾರಿ ಸ್ವಸ್ತಿಕ್ SH ನಾಯ್ಕ್ ವಾರು ಸುಖ ಕಷ್ಟಕ್ಕೇನೊಂದಿಲ್ಲ ಅಣ್ಣ ಎಂಚೊಲ್ಲರ ಸೌಖ್ಯನ ಇಂಚ ಮಲ್ಪನಗ ಕುಟುಂಬದ ದೈವ ಕುಟುಂಬದ ಇಲ್ಲಿ ಬೋಡೊಂದು ಬೇತೆ ಜಾಗಿಡು ಕುಲ್ಲರೆ ಒಪ್ಪುವೆರ ಅಂದ್ ದೈವಗ್ ಎಂಚ ಕೆಂಡ ಆರು ಪಣಂದುಲ್ಲೇರಿ ಅಣ್ಣ ಕಿನ್ಯ ವಿಷಯ ಕುಟುಂಬದ ದೈವದ ಇಲ್ಲಿ ಬುಡ್ದು ಕುಟುಂಬದ ದೈವದ ನಡನೆ ಬೇತೆ ಒಂಜಿ ಜಾಗೆ ದೆತ್ತೊಂದುಬೋದು ಅಲ್ಪ ಪ್ರತಿಷ್ಠೆ ಮಲ್ಪುನ ಸರಿಯ ದಿನೋಲ ದೀಪದಿ ಒಂದು ಇತ್ತಿನಂಚಿತ್ತನ ದೈವಗೂ ತಿಂಗುಲ್ಗೊರ ದೀಪದೀಪುನ ಸರಿಯ ಇಂಚ ಮಲ್ಪುನಗ ಕುಟುಂಬದ ದೈವ ಕುಟುಂಬದ ಇಲ್ಲು ಬುಡ್ದು ಬೇತೆ ಜಾಗಿಡು ಕುಲ್ಲೆರೆ ಉಪ್ಪುವೆರ ಪಣಪನ ಪ್ರಶ್ನೆ ಕೇಂದ್ರದೆ ಕೊಂಚ ಉತ್ತರ ಕೊರ್ಕನಮ್ಮ ರಾಧಾದಟ ತೊಗೊಂದುಳ್ಳೇರೆ ಈ ಕಾರ್ಯಕ್ರಮ ಇಸ್ರೇಲ್ ಹಿಡಿದು ತೊಗೊಂದುಳ್ಳೆ ರಾಧಾಕೃಷ್ಣ ಎಕ್ಸ್ ಆರ್ಮಿ ಯಾನ ತೊಗೊಂದುಳ್ಳೆ ಬಾರಿ ಎಡ್ಡೆ ಕಾರ್ಯಕ್ರಮದ ಬಂದುಳ್ಳೇರೆ ದೇವದಾಸ್ ಕಾಮತ್ ಎಂಕಲ್ನ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿದ ನಮಕ್ ಬೆಂಗಳೂರದು ಕಾರಣಕರ್ತಿರ ಅರೆಗೆ ಏತ್ ಕೃತಜ್ಞತೆ ಮಂಡಲ ಯಾರಂದು ಅರೆಗಿಲ ಸೊಲ್ಮೇಲು ಯೋಗೀಶ್ ಅನಂತಲಕ್ಷ್ಮಿ ಬೆಂಗಳೂರು ತೊಂದಲಿರ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಗಣೇಶ್ ಶೆಟ್ಟಿ ದೈವದ ಕೊಡಿಯರಿಟ್ಟು ಬಲಿದೀಪಿನ ಹಿನ್ನೆಲೆದಾದಕ್ಕೆ ಅನ್ನೋದಲ್ಲ ಅಶೋಕ್ ಶೆಟ್ಟಿ ತೊಂದಲಿರ ವರುಣ್ ಬೋಳಾರ್ ಆಮೆ ಸೂತಕ ಬಗ್ಗೆ ಅರವಿಂದ್ ಬೆಲ್ಚಾಡ ಮೆರಡಕ್ಕೇನ್ಲೆ ಬಾರಿ ಎಡ್ಡೆ ಪನ್ಪೇರ ಖಂಡಿತ ಕೇನಗಾರಡ ಆರ್ನ ಅನುಭವ ನಂಗೆ ಬಾರಿ ಪ್ರಾಮುಖ್ಯ ಮೂಲ ಕುಲ್ಲದಾರೇನ ಅಶೋಕ್ ಶೆಟ್ಟಿ ರಮೇಶ್ ಶೆಟ್ಟಿ ಚಂದಿರ ಕಿದಿಯೂರು ಪೂಜಾರಿ ಧನು ನಾಗೇಶ್ ಕುಲಾಲ್ ರಾಜೇಶ್ ಕೋಟೆ ಮಕ್ಕಳು ಬರೋ ತೊಗೊಂದುಳ್ಳೇರು ವರುಣ್ ಬೋಲಾರ್ ಸೈಂಟಿಫಿಕ್ ಎಕ್ಸ್ಪ್ಲನೇಷನ್ ಎಂಚ ಪಂಡ ತರ್ಕ ಬೊಕ್ಕ ಆಧ್ಯಾತ್ಮಿಕತೆಗೆ ಓವೇ ಸಂಬಂಧ ಇಜ್ಜಿ ಆಧ್ಯಾತ್ಮಿಕತೆ ತರ್ಕನು ನಾಡೇರ ಪ್ರಯತ್ನ ಮಲ್ಪೊರ್ಚಿ ಕೊರ್ನ ವೈಜ್ಞಾನಿಕ ವಿವರಣೆ ಸ್ವೀಕಾರಾರ್ಹತ್ ಮಸ್ತ್ ಜ್ಞಾನ ಇತ್ತಿನಂಚಿತ್ತನ ವ್ಯಕ್ತಿಲು నేను ವಿವರಿಸವೇರೆ ಕೆಲವು ಸರ್ತಿ ತಾರ್ಕಿಕ ಜ್ಞಾನನೇಕ ಬರಪುಜಿ ಕೆಲವು ತಾರ್ಕಿಕ ಜ್ಞಾನ ಪೂರ ಕಾಪುಡು ಮಾತಲ್ಲ ಒಂದೊಂದು ಬಂಡ್ರೆ ಆಪುಜಿ
ಅಂಚಾದ ವರುಣ್ ಬೊಳಾರ್ ಪಣಪನಂಚಿತ್ತನ ಬಾತೆರೆ ಸ್ವಸ್ತಿಕ್ SH ನಾಯ್ಕ್ ಈ ಕಾಲದ ದೈವದ ಕಟ್ಟುಪಾಡ ಮಾತ ಅಂಚಿಂಚಾವನುಂಡು ನಮ್ಮ ನಂಬುನ ಸತ್ಯ ನಮ್ಮ ಅಪ್ಪೆ ಬೊಕ್ಕ ಜೋಕುಲೆಗೆ ಕಷ್ಟ ಬನ್ನಗ ಮಾತ್ರ ಬೋಡಿ ಇಜ್ಜಿಡ ಬೊರ್ಚಿ ಕರೆಕ್ಟ್ ಬನ್ನದುಳ್ಳೇರ ಅಂಜನೆ ತರ್ಕ ಪ್ರಸಾದ್ ಪೂಜಾರಿ ಶರಣ್ ಶಕ್ತಿನಗರ ಸೂಪರ್ ಕಾರ್ಯಕ್ರಮ ಅಂದು ಪನ್ನದುಳ್ಳೇರು ಪ್ರಶಾಂತ್ ಸಾಲಿಯಾನ್ ಭರತ್ ಸಾಲಿಯಾನ್ ಸುನಿಲ್ ಪೂಜಾರಿ ಸ್ವಸ್ತಿಕ್ SH ನಾಯ್ಕ್ ಅಂಜನೆ ಚಂದ್ರ ಆನೆಕಲ್ ಸದಾಶಿವ ಪೂಜಾರಿ ಶಿಶುಪಾಲ್ ದೇವಾಡಿಗ ಮೇರೆ ಅಬುದಾಬಿರ್ದು ತಗೊಂಡುಳ್ಳೇರೆ ಅಮಿತ್ ಅರಿಗ ದುಬೈರ್ದು ತಗೊಂಡುಳ್ಳೇರೆ ಹರಿಶ್ಚಂದ್ರ ಎಡ್ಡೆ ಕಾರ್ಯಕ್ರಮ ಮಸ್ತ್ ಅನುಭವತಿ ಕೊಂದು ಬಣ್ಣದಲ್ಲಿ ಗೋಪಾಲಕೃಷ್ಣ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಅಂಜನೆ ಇಶಾಂಕ್ ಪೂಜಾರಿ ಮನೋಜ್ ಕುಮಾರ್ ಆಕಾಶ್ ಶಿವಾನಂದ ಕೋಟ್ಯಾನ್ ಮುಕಲ್ಪುರ ಈ ಕಾರ್ಯಕ್ರಮ ತಗೊಂಡಲ್ಲಿ ನನ್ನ ತೋಪಿನಕ್ಲೆ ಮಾತೇರಿಗಲ ನಮ್ಮ ಎಡ್ಡೆ ಪುನಬಯಕೊಂಡಲ್ಲ ರಡ್ಡು ಪ್ರಶ್ನೆ ನಮ್ಮ ಎದುರು ದೀತೇರೆ ಒಂಜನೇದಾದ ಕೆಂಡ ಈ ನಮ್ಮ ಎದುರು ಎಕಡಕ್ಕೆ ನಾವು ದೈವದ ಕೊಡಿಯಟ್ಟು ಬಲಿದೀಪನ ಎನ್ನೆಲೆದಾದ ದೈವದ ಕೊಡಿಯಟ್ಟು ಬಲಿದೀಪನ ಒಂಜಿ ದೈವದ ಸಾನ್ನಿಧ್ಯ ನಿರ್ಮಾಣ ಅಂದುಪಾಡು ಅವು ಮಣ್ಣರ್ದು ಸುರುವಾಯಿನ ಆಕಾಶ ಮುಟ್ಟ ಸರಿತೂಲೆ ಐಟಿಪ್ಪುನಂಚಿತ್ತನ ಬಲಿ ನಮ್ಮ ಎಂಚಿನ ತಿನ್ಪ ಆ ಚರ್ವ ಇಪ್ಪುನ ಬಂಜಿದ ಜಾಗೆ ಅವು ಉಂಡು ಚರ್ವ ಐತ ಮಿತ್ತು ತುಂಡ ಮೂಜಿ ಕಣ್ಣ ತಾರೆ ಐಕ ತರೆ ಕುಜಾಲ ನಮ್ಮ ಎಂಚಿನ ಕೆಂಡ ಐಕ ಬಲ್ಲು ಬಣ್ಪ ಆ ರೀತಿ ಅವು ಒಂಜಿ ದೈವದ ಸಾನೋಗ ಬಲಿ ಬರ್ಪನ ಬಲಿಕ ಬಲಿ ಬರ್ಪನ ಚಿತ್ತನ ಕ್ರಮ ಅವು ದೈವದ ಸಾನ್ನಿಧ್ಯ ಭಾರಿ ಪ್ರಾಮುಖ್ಯ ಶುದ್ಧದ ಹೋಮದ ಮಿತ್ ಮಂಡಲದ ಮಿತ್ ಬಲಿತ್ತ ಮಿತ್ ಬಾಲು ಒಂದೊಂಜಿ ದೈವ ಸಾನ್ನಿಧ್ಯ ವರ್ದಲಾಯರ ಬಲ್ಲಿ ಮೂಲ ಬಲಿ ಅವಳು ಬಾಲುಲಿ ಕಟ್ಟುನ ನೋಡ್ದ ಮಲ್ತಿಲ್ಲ ಕಾಪು ಅಂಚೆ ಐತ ಮಿತ್ತೆ ಕೊಡಿಯಾಡಿ ಬಾರ್ದು ಕಟ್ಟುನಂಚಿತ್ತನ ಕ್ರಮ ಕುಡೊಂಜಿ ಆರಕೆಯನ್ನಂಚಿತ್ತನ ಕುಟುಂಬದ ದೈವಲೇನು ಬೇತ ಕಡಿಟುಕೊನೋದು ಕುಟುಂಬದ ದೈವಳೇನು ಬೇತ ಕಡೆ ಖಂಡಿತ ಆಯ್ತು ರಡ್ಡು ಕಾರಣ ನೆನಪುದಿವಡು ದೈವಳಿಗೆ ಮಲ್ತೊಂಬತ್ತಿನ ಕಟ್ಟುಬಾಡಿ ಇಂಚಕೆಂಡ ಪ್ರತಿದಿನ ದೀಪದೀಪನ ಕ್ರಮ ಕುಟುಂಬದ ದೈವಳಿ ಇಜ್ಜು ಎಂದು ಕೆಲವು ಜನ ಮಲ್ತದೇರು ಮನೆದೇ ಮಲ್ತಿಲಕ ಮಲ್ತ ಅಂಚತ್ ಸಂಕ್ರಾಂತಿ ಪೂನೀರು ದೀಪ ಪಕ್ಕ ಪಂಚಪರ್ವ ಅಂದೆ ಪಂಚಪರ್ವ ತುಡರ್ ದೀಪಿನ ಒಕ್ಕ ಪಂಚಪರ್ವ ಹೊರತ ಅಂಚ ಕ್ರಮಜ್ಜಿ ಅಂಚಂದು ಕುಟುಂಬದವುಲೇ ನಂಬೋಳು ಬೇತ ಕಡೆ ಕೊನದು ನಂಬುನ ಕ್ರಮಜ್ಜಿ ಒಂಜಿ ವೇಳೆ ಇತ್ತೆ ಕಾನೂನುಡು ಮಕ್ಕಳ ಅಳಿಯ ಕಟ್ಟಡ ಬೊಕ್ಕೂರಿನ ಪರಾಬಾರೆ ಆನಗ ಅವು ಸರ್ಕಾರದ ಮಕ್ಕಳ ಕಟ್ಟಡುಂಡು ಪರಾಬಾರೆ ಅನ್ನಗ ನಮ್ಮ ಅವಿನ ಬೇತೆ ಕುಟುಂಬದ ಸ್ವಂತ ಹಕ್ಕು ಅರ್ಹತೆ ಉಂಡು ಒಟ್ಟಾದ ಮಲ್ಪುನ ಮಾತ್ರ ಕುಟುಂಬ ಒಟ್ಟಾದೆ ನಂಬುನಂಚಿತ್ತನ ಕ್ರಮ ಇಂಚಾದ ಕುಟುಂಬದ ದೈವ ಅವುದಾಲ ಸ್ಥಿರ ದೈವತ್ ಒಂಜಿ ಕಡೆ ಒಂಜಿ ಕಡೆ ಆಂಡ ಅವಳು ನಾಗಮೂಲ ಸ್ಥಾನ ದೈವ ಅವೇನು ತೂನಾಗ ಅವೇನು ಬದಲು ಮಲ್ಪನಂಚಿತ್ತನ ಕ್ರಮ ಇಪ್ಪುಜಿ ನಾಗ ಮೂಲಸ್ಥಾನಗೆ ಪೋಪನಂಚಿತ್ತಿನ ಕ್ರಮ ನಮ್ಮ ತೂಪ ಇಂಚಿತ್ತಿನ ಬರು ತುಳುನಾಡದ ಪದ್ಧತಿ ಅಂತೂ ಕಿಶೋರಣ್ಣ ಕಾರ್ಯಕ್ರಮ ಕೇರಿಗೆ ಬೈದ ಕಡೇತ ನಮ್ಮ ಈ ಗಡಿ ನುಡಿ ನೆತ್ತ ಬಗೆಟ್ಟು ಮುಕ್ತವಾದ ಪಾತ್ರ ನಮ್ಗೆ ಪೋಡಿಗೆ ದಯಗೆಂಡ ಎಲ್ಲ ಕೇಂದ್ರ ಪೋಡಿಗೆ ಬಂದ ಕೆಲವು ಅಬದ್ಧ ಪ್ರಶ್ನೆಗಳು ಬರ್ಪುಂಡು ಅಪಗ ನಂಗೆ ಬಾರಿ ಭಂಗ ಆಪುಂಡು ಒಂದು ಅವೇನ ನಿಷ್ಠೂರ ಆಪುನಂಚಿತ್ತನ ಸ್ಥಿತಿ ಆಪುಂಡು ಆಂಡಲ ಜನಕ್ಕಲಿಗೆ ತಿಳುವಳಿಕೆದ ಒಂಜಿ ಪೊಲಬು ಕೊರ್ಪುನಂಚಿತ್ತನ ಅಗತ್ಯತೆ ಇತ್ತಿನಟ್ಟ ಹತ್ರ ಅರ್ಥ ಅಭಿನಯಗಳಿಗೆ ಸೂಚ್ಯವಾದ ಕೆಲವೊಂದು ವಿಚಾರಣೆ ಕೊಡ್ತಾ ಈ ಒಟ್ಟು ಈ ಗಡಿ ನುಡಿ ದೈವದ ಕಟ್ಟುಪಾಡದ ಬಗೆಟ್ ನಮ್ಮ ಎಂಚ ಇಪ್ಪೋಡು ಒಂದು ಜನಕ್ಕೆ ಬಂದ ಯಾನು ಈತೆ ಬಂದ್ಬಿದ್ದೆ ನನ್ನ ದೈವಾಲಯದ ಕಲೊಟ್ಟು ನಮ್ಮ ಪರಿಪೂರ್ಣವಾದ ತೆರೆದ ಪಂಡ್ರ ಖಂಡಿತವಾದ್ಲ ಸಾಧ್ಯ ಇಜ್ಜಿ ನಮ್ಮನೆ ಹಿರಿಯರ್ನ ಕುಲ ಪರಿಪೂರ್ಣವಾದ ತೆರೆದಿರಂದು ಯಾನ ಪನೆ ದೇಗ ಪನಗ ತೆರಿನಾತ ತೆರಿಯರ ಉಂಡು ಕೆಲವರ ಕಿಂಜ ಬಾಲೆಡಲ ನಮ್ಮ ದೈವಾಲಯದ ಕಲೊಟ್ಟು ನಮ್ಮ ಕಲ್ಪರೆ ಉಂಡು ಪಂಚತ್ತನ ಸ್ಪಷ್ಟತೆ ಉಂಡು ಇನಿ ಗಡಿಪತ್ತಂಚತ್ತನ ಬಾರೆಗೆರೆ ವಿಶೇಷವಾಂಚತ್ತನ ಸ್ಥಾನಮಾನ ಗೌರವ ಉಂಡು ಅವು ಕೊರಡಾಯನಲ್ಲ ನಮ್ಮ ಧರ್ಮ ಗಡಿಪತ್ತನಂಚತ್ತನ ಬಾರೆಗೆರಂತ ಎನ್ನೆ ದೆತ್ತೊಂದಂಚತ್ತನ ಒವೇ ಒಂಜಿ ಜಾತಿ ಸಮುದಾಯದ ಕ್ಲಾವಡ್ ಅಕಲಿಗೆ ಗೌರವ ಖಂಡಿತವಾದ್ಲ ಉಂಡು ಅವೇನು ಕೊರಡಾಯಂಚಿತ್ತನ ನಮ್ಮ ಕರ್ತವ್ಯ ಆ ಗೌರವವನ್ನು ದೀವೋಡಾಯನಲ್ಲ ಅಕಲ್ನ ಕರ್ತವ್ಯ ಇದ ಮುಟ್ಟ ಏರು ಗಡಿಪತಿನ ಕುಲ್ಲೆರ ಅಕಲು ಬಾರಿ ಶ್ರದ್ಧೆ ನಿಷ್ಠೆ ಭಕ್ತಿಡ ದೈವಗೂ ಸರಿ ಸಮಾನವಾದ ನಡತೊಂದುಲೇರು ಇತ್ತೆತ್ತೆ ಪೂರ ಇಂಚಿಂಚಿತ್ತನ ಇತ್ತೆ ನನ್ನ ಇತ್ತೆ ಒಂಜಿ 2-3 ತಿಂಗಳು ಹೊರದುಂಚಿ ಅತ್ತ ನನ್ನ ಮಿತ್ತಿಗೆ ನಡಪುನಕುಲ್ಲ ಒಂದಿನ ಆಚರಣೆ ಮಲ್ಪಾಡೆ ಆ ಧರ್ಮಗ ಅನುಗುಣವಾದ ನಡಪಾಡೆ ಆ ಹಿರಿಯರ್ನ ಕಟ್ಟುಪಾಡು ಮಲ್ದಿಂಚಿತ್ತಿನಕ್ಕೆ ಅನುಗುಣವಾದ ನಡತಿರೋಣ ಮಾತ್ರ ಅಕಲೆಗ ಎನ್ನೆ ಫಲಿತ ಬರುವ ಹೊರತು ಇದರಿಂದ ಖಂಡಿತವಾದ್ಲ ಫಲಿತ ಬರೋ ಸಾಧ್ಯತೆ ಇಜ್ಜಿ ಐದು ಬೊಕ್ಕಂಡಲ ಆಯ್ನ ಕುಟುಂಬಗ ಬಾಧಗ ಪನ್ಪೊಚ್ಚತ್ತನ ವಿಚಾರಗಳು ತೋಜಿದ ಬರ್ಪುಂಡು ಖಂಡಿತವಾದ್ಲ ನಿರ್ದುಂಬುಲ ಅಂಚಿತ್ತನ ವಿಚಾರಗಳು ಬೈದಿಡು ಐಕ ಆ ಗಡಿತ ಆಸೆಗೆ ಆ ಇಂಕ ಗೌರವ ತಿಕ್ಕುಣು ಪನ್ಪಿಚ್ಚತ್ತನ ಆಸೆಗೆ ಅಥವಾ ಇಂಕ ಲಾಭ ಉಂಡು ಪನ್ಪೊಚ್ಚತ್ತನ ಉದ್ದೇಶಗೂ ಪೊಡಾದ ಗಡಿದೆತ್ತೊನ್ನ ಆವಾಡು
ಎನ್ನದೆ ತೊನ್ನಾವಡು ಕೆಲಸವನ್ನು ಖಂಡಿತವಾದ್ಲ ಮಲ್ಪೊಚ್ಚಿ ಪನ್ಪೊಚ್ಚು ತನ್ನ ಸ್ಪಷ್ಟ ಸಂದೇಶನು ಯುವ ಜನತೆಗೆ ಅನ್ನು ಕೊರ್ರ ಇಷ್ಟಪಡೆ ಒಂದು ತಪ್ಪು ನಮ್ಮ ಹಿರಿಯರ್ನಕಲು ಮಲ್ತೊಂದು ಬೈದಿಂಚಿತ್ತನ ಗುತ್ತು ಮನೆತನದ ಕಟ್ಟುಪಾಡಿಡ ಆ ಕ್ರಮಕ್ಕಳು ಇತ್ತು ನನ್ನಾಂಡ ಹೈಕ್ ಅನುಗುಣವಾದ ನಮ್ಮ ದೆತ್ತೊನ್ನಾಂಡ ಮಾತ್ರ ಎಡ್ಡೆ ಹೊರತು ನಮ್ಮ ಪೊರ್ಲುಗು ಬೋಡಾದ ಶೋಕಿಗೆ ಬೋಡಾದ ಐಟಿಂಕ ಗೌರವ ತಿಕ್ಕೊಂಡು ಐಟಿಂಕ ಮರ್ಯಾದೆ ತಿಕ್ಕೊಂಡು ಐಟಿಂಕ ಲಾಭೊಂಡು ಪನ್ಪಿನ ಉದ್ದೇಶಕ್ಕೂ ಬೋಡಾದ ನಮ್ಮ ದೆತ್ತೊನ್ನಾಂಡ ಅಂಡ ಒಂದು ಖಂಡಿತವಾದ್ಲ ಇನಿ ಎತ್ತಡ ಎಲ್ಲ ತೊಂದರೆಗೆ ಕಾರಣ ಆವು ಖಂಡಿತ ವಾ ಕಾರಣಗಳ ಆ ರೀತಿ ಮಲ್ಪನಂಚಿತ್ತನ ಕ್ರಮತ್ ಗುತ್ತುದ ಗಡಿತನ ಗುತ್ತುದ ಗಡಿತ ಕಟ್ಟ ಪ್ರಕಾರ ಪತ್ತೊಕ್ಕೆಲ್ದ ಕ್ರಮ ಇತ್ತನ ಪತ್ತೊಕ್ಕೆಲ್ದ ಕ್ರಮಟೆ ನಡಪಡು ನೂದಕ್ಕೆಲ್ದ ಸಾರವಕ್ಕೆಲ್ದ ಆ ಕ್ರಮಟೆ ನಡ್ತಂಬೋಡು ನಮ್ಮ ಅದು ಪೊಸತ್ತಾದು ಅವೇನು ಒರಿಯನ ಗುತ್ತುಡು ನನರಿಬೋದು ಗಡಿ ಬತ್ತನು ಇಂಚಿತ್ತನ ಕ್ರಮ ನನೊಂಜಿ ಪತ್ತಂಜಿ ಆ ಕ್ರಮ ಇಜ್ಜಂದಿನ ನಮ್ಮ ಹೊಸತ ಪರತೆ ನಿಗಿಪೆರೆ ಬಲ್ಲಿ ಹೊಸತೇನ ತೋಡ್ರ ಬಲ್ಲಿ ಪಣಪನಂಚಿತ್ತನ ಕ್ರಮ ಐತೊಟ್ಟಿಗೆ ನಮ್ಮ ದೈವದ ಕಟ್ಟುಪಾಡನ್ನು ಭಾರಿ ಶಿಸ್ತುಬದ್ಧವಾದ ಶ್ರದ್ಧೆಡೆ ಅವನು ಮಲ್ಪಡು ಪಣಪನಂಚಿತ್ತನ ಸೂಚನೆ ಈ ಮುಖೇನ ಕೊರಂದುಳ್ಳರೆ ಭಾರಿ ವಿಶೇಷವಾದ ಈ ಸಂದರ್ಭಡು ನಮ್ಮ ಗಡಿತ ನಿಯಮ ಕಟ್ಟುಪಾಡು ಈ ಪರಂಪರೆದ ಪೂರ ದಾಖಲೆ ಅದು ಅವಿನ ಮಾತ ಗಡಿಪತ್ತಿನಗಲು ಒಟ್ಟಾದು ಇದಮಿತ್ತಂ ಪನ್ಪನಂಚಿತ್ತೇನ ಪಂಡ ಪ್ರಾದೇಶಿಕ ಭಿನ್ನತೆದೊಟ್ಟಿಗೆ ಈ ಪ್ರದೇಶೋಡಿಂಚ ವ್ಯತ್ಯಸ್ತ ಸ್ಥಿತಿಂಚ ಪನ್ಪಿನವೆನ ಒಂಜಿ ದಾಖಲೆ ಮಲ್ಪನಂಚಿತ್ತನ ಅವಶ್ಯಕತೆ ಅನಿವಾರ್ಯತೆ ಅವು ನಂಗೆ ಅಗತ್ಯವಾದ ಒಂಜಿ ಪಾತ್ರ ಲಾಸ್ಟ್ಗೆ ಏನ್ ಮರ ಒಂದಿನ ಎಂಕಲ್ನ ವರ್ಲ್ಡ್ ಬರ್ಡ್ ಸಂಘದ ಅಧ್ಯಕ್ಷರಾಯನ ಐಕಲ್ ಹರೀಶ್ ಶೆಟ್ಟರ್ಡಲ ಉಪಾಧ್ಯಕ್ಷರಾಯನ ಕರ್ನಾಟಕ ವಿಶ್ವನಾಥ್ ಶೆಟ್ಟರ್ಡ ಒಂಜಿ ಕಾರ್ಯಕ್ರಮ ಏನ್ ಪಾತಿರ್ದಿತ್ತೆ ಪ್ರತಿ ಒಂಜಿ ಗಡಿಪತಿನ ಕಲೆನೆ ಲೆತ್ತದ ಈ ಕ್ರಮಕ್ಕೂ ಆವಡ್ ಬಂದ ಈರ್ಲ ಮಸ್ತ್ ಸಮಯ ಹಿಡಿದು ಪನೊಂದಿತ್ತಾರೆ ಇತ್ತೆ ಬೇತೆ ನಮ್ಮ ವಿಶ್ವ ಗುತ್ತಿನಾರು ಅರೆಗ್ಲ ಬಾರಿ ಆಸೆ ಒಂದು ಪೂರ ಕಟ್ಟುಪಾಡ್ಲಿ ನಡಪೋಡು ಬಂದೆ ಒಂದು ಆಯ್ನಾತ್ ಬ್ಯಾಗ್ ಆವೋಡು ಈ ಗಡಿಪತ್ತಿನ ಕಲ್ಡ ಒವೆನ್ನ ಒಂಜಿ ಸರಿ ಮಲ್ಪುಂಚಿತ್ತನ ತಾಕತ್ತುಂಡು ಅಕುಲ್ ಪಣ್ಯ ಕೇನ್ ನುಂಚಿತ್ತಿನ ಕುಲ್ಲ ಉಳ್ಳೇರು ಇಡೀ ಒಂಜಿ ಊರುಕ್ಕೆ ನೋಡು ಅಕುಲ್ ಪಣ್ಯನ್ ಅಂಚದ ಅಕಲೇರ್ದು ಒಂದು ಆವರ ಸಾಧ್ಯತೆ ಉಂಡು ಆಯ್ನಾತ್ ಬ್ಯಾಗ್ ಅಕುಲು ಸೇರ್ದು ಒಂದಕ್ಕೆ ಒಂಜಿ ನಿರ್ಣಯನು ಅಕುಲು ದೆತ್ತು ನೋಡು ಒಂದು ಸರಿಯಾವುಡು ದೈವಾರಾಧನೆ ಇನ್ನ ಅಜೆತತ್ತದನ ಅವೇನು ಸರಿ ಮಲ್ಪುಂಚಿತ್ತನ ಕೆಲಸನ ಅಕುಲು ಮಲ್ಪೋಡು ಪಂದೆ ಅನ್ನೊಂಜಿ ವಿನಂತಿ ಭಾರಿ ಎಡ್ಡೆ ಪಾತ್ರ ಆತ್ಮೀಯ ವೀಕ್ಷಕ ಬಂದಳೆ ಮಾತಿರ್ಲ ಸೀದ ಪ್ರಸಾರದ ಮುಖೇನ ನಮಕ್ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ದಿನದ ಆರಂಭವು ಶುಭವಾಗಿರಲಿ ಪಣಪುನಂಚಿತ್ತಿನ ತರಬರುವುದೊಟ್ಟಿಗೆ ಈ ಒಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮಕ್ಕೆ ಪ್ರಾಯೋಜಕತ್ವ ನಕಲು ಮಲ್ತಿದ್ದೇವೆ ಅಂಚಿತ್ತಿನ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ನಮ್ಮ ನಿತ್ಯದ ಉಪಯೋಗಗೂ ನಮ್ಮ ಮಲ್ತೋನುಗ ಅಕ್ಲೆಗೆ ನಮ್ಮ ವಿಶೇಷವಾದ ಪ್ರೋತ್ಸಾಹ ಕೊರ್ಕ ಐತೊಟ್ಟಿಗೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮೊಕುಲು ಸಹ ಪ್ರಾಯೋಜಕತ್ವ ಕೊರ್ದು ದೈವದಗಳ ಕಾರ್ಯಕ್ರಮ ನಿರಂತರವಾದ ಜನಕುಲಿಗೆತ್ತೊಡು ಒಂದೊಂಜಿ ಬಯಲು ವಿಶ್ವವಿದ್ಯಾನಿಲಯ ಜ್ಞಾನದ ಪರಪಾವುನಂಚೊತ್ತನ ಕಾರ್ಯಕ್ರಮ ಪಂಡದು ನಂಗೆ ಮಸ್ತ್ ಒತ್ತು ಕೊರಂದುಳ್ಳರೆ ಮುಕ್ಕುಲೆಗಳ ಉಡಲದಿಂಜಿನ ಕೃತಜ್ಞತೆದ ಸೊಲ್ಮೆಲಿನ ಸಂದೈತ ಮಲ್ತೊಂದು ಈತನೇಟ ಸೀದ ಪ್ರಸಾರದ ಮುಖೇನ ಅತ್ತಂಡ ಸಾಮಾಜಿಕ ಜಾಲತಾಣದ ಮುಖೇನ ಈ ಕಾರ್ಯಕ್ರಮ ತೂದನಕ್ಕೆ ಎಡ್ಡೆಪ್ಪನು ಬೈಕೊಂದು ಬತ್ತನಂಚುತ್ತೇನ ಮಾತ ನಮ್ಮ ಟಿವಿದ ಅಭಿಮಾನಿ ವೀಕ್ಷಕ ಬಂಧುಳೆಗೆ ನಿಖಿಲ್ನ ಮೋಕೆದ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸಾರ್ ಕೃತಜ್ಞತೆದ ಸೊಲ್ಮೆದೊಟ್ಟಿಗೆ ಎಲ್ಲಂಜಿದ ದೈವದಗಳ ಕಾರ್ಯಕ್ರಮ ಐಟಿ ಏರ್ ಅತಿಥಿಲು ಬರ್ಪೆರೆ ಪಣಪನ ನಿರೀಕ್ಷೆದೊಟ್ಟಿಗೆ ಇನಿತ ದೈವದಗಳ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೇ ಮಾತೆರೆಗಳ ಸೊಲ್ಮೆ ದೈವದ ಕಲಾ ಈ ಲೆಸ್ ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು.